ಅರ್ಥಲ್ಲ ತೆರಿಪಾಯರು ಅರೆಗೆ ನಮ್ಮ ಸುವರ್ಣ ಮಹೋತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರು ಶ್ರೀ KT ಸುವರ್ಣ ಇಮೇರು ಶಾಲು ಪಾಡ್ದು ಅರೆಗೆ ಗೌರವಾರ್ಪಣೆ ಮನ್ಪಡು ಬಣ್ಣದ ವಿನಂತಿ ಮಂತದುಲ್ಲ ಅಂಚನೆ ಯಕ್ಷಗಾನ ಯುವಕ ಮಂಡಲದ ಗೌರವಾಧ್ಯಕ್ಷರು ಹಿರಿಯ ಸದಸ್ಯರು ಶ್ರೀಯುತ T ರಾಮಯ್ಯ ಕಿಲ್ಲೆ ಪಂಜಾಳಗುತ್ತು ಇಮೇರು ಸ್ಮರಣಿಕೆ ಕೊಡದು ಅರೆನು ಗೌರವಿಸುವುದಲ್ಲರು ಶ್ರೀ ಉಮೇಶ್ ಮಿಜಾರ್ ಬಕ ಇಮೇರನ ತಂಡದಕ್ಕೆಲ್ಲ ಈ ಒಂಜಿ ತೆಲಿಪಾಲೆ ಕಾರ್ಯಕ್ರಮ ನನಲಾತ್ ಪುದರ್ ಪಡೆವಡು ಸಂಪ್ರದಾಯದ ಲೆಕ್ಕನೆ ಯಕ್ಷಗಾನ ಶೈಲಿದ ಪ್ರಾರ್ಥನೆ ನಮ್ಮ ಸಂಘದ ಕಲಾವಿದ ಬಂಧುಳು ಸದಸ್ಯ ಬಂಧುಳು ನೇನು ನಡಪದುಕೊಂಡು ಬಣ್ಣದವಳು ವಿನಂತಿ ಮಂದೊಂದುಲ್ಲ ಅಂಬಾಸುತ ದೇವಾ ವಿಶ್ವ ಕುಟುಂಬಕ ಸದ್ಭಾವ ಅಂಬಾಸುತ ದೇವಾ ವಿಶ್ವಕುಟುಂಬಕ ಸದ್ಭಾವ ನಂಬಿದ ಭಕ್ತ ಕದಂಬವ ಪರವತ್ರಿ ಅಂಬಿಕೆ ಸುತರ ಕಾಂಬರ ಭೂಷಿತ ನಂಬಿದ ಭಕ್ತ ಕದಂಬವ ಪರವತ್ರಿ ಅಂಬಿಕೆ ಸುತರ ಕಾಂಬರ ಭೂಷಿತ ಪಾಶಾಂಕುಶಧರನೇ ಪಾಶಾಂಕುಶಧರನೇ ತ್ರೈಜಗದೀಶ ಗಣಾಧಿಪನೇ ತ್ರೈಜಗದೀಶ ಗಣಾಧಿಪನೇ ದೋಷ ದುರಿತ ಸುವಿಲಾಶಿಯೇ ನಿನ್ನಡಿ ದೋಷ ದುರಿತ ಸುವಿಲಾಶಿಯೇ ನಿನ್ನಡಿ ದಾಸನೆಲ್ದು ಪೋಷಿಸು ಕರುಣದಿ ಪಾಶಾಂಕುಶಧರನೇ ಜಗದೀಶ ಗಣಾಧಿಪನೇ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ ಗಜವದನ ಪಾಲಿಸೋ ಇಂದತ 5ನೇ ವಾರ್ಷಿಕೋತ್ಸವ ಸುವರ್ಣ ಮಹೋತ್ಸವದ ಸಂಭ್ರಮ ಬತ್ತಿಂಚಿ ಮಾತಾ ಬಿನ್ನೆರೇನು ಎದ್ಕೊಂಡ್ರವುಲೇರು ಶ್ರೀ ಬಾಬು ಶ್ರೀ ಶಾಸ್ತಾ ಕಿನ್ಯ ಆರಾಧ್ಯ ಮಾತೆ ಶ್ರೀ ದುರ್ಗಾ ಪರಮೇಶ್ವರನ ಮನಸಾರ ಸ್ಮರಣೆ ಮಲ್ತೊಂದು ಗ್ರಾಮದ ಧರ್ಮದೆಯುಗಳು ಒಂದಿಶ ಒಂದು ವೇದಿಕೆ ಉಡುಪಿನ ಚಿತ್ತನ ಗೌರವಾನ್ವಿತ ಅತಿಥಿಲೆ ಅಂಚನೆ ಸೇರಿದಿನ ಚಿತ್ತನ ಸಭಿಕರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘದ 5ನೇ ವರ್ಷದ ಸುವರ್ಣ ಸಂಭ್ರಮಡು ನಮ್ಮ ಮಾತಿರ್ಲೇನಿ ಸೇರಿದುವಲ್ಲ ಅಕೇರಿದ ಸಮಾರೋಪ ಸಮಾರಂಭದ ಈ ಶುಭ ಸಂದರ್ಭಗಳು ಎಣಿತ ಈ ಸಮಾರಂಭದ ಸಭಾ ಕಾರ್ಯಕ್ರಮಗಳು ಎಣಿತ ದೀಪ ಪ್ರಜ್ವಲನೆ ಮಲ್ಪಡಿತ್ತು ಸನ್ಮಾನ್ಯ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅನಿವಾರ್ಯ ಕಾರಣಡು ಇನ್ನೇ ಯಾರು ಡೆಲ್ಲಿಗೆ ಪೂಪನ ಒಂಜಿ ಇತ್ತನೇಡ್ದಾದ ಯಾರು ಇನ್ನೇ ಬರೀ ರಾಪಜಿಂದು ಪನ್ನೆಡ್ದಾದ ಎಣಿತ ದೀಪ ಪ್ರಜ್ವಲನೆಯನ್ನು ಪ್ರೊಫೆಸರ್ ಸುಬ್ರಹ್ಮಣ್ಯ ಎಡಿಬಡಿತಾಯ ಮಾನ್ಯ ಕುಲಪತಿ ಮಂಗಳೂರು ವಿಶ್ವವಿದ್ಯಾಲಯ ಮಂಗಲಾ ಗಂಗೋತ್ರಿ ಬೇರೆ ನಮ್ಮ ಎಣಿತ ಈ ದೀಪ ಪ್ರಜ್ವಲನೆ ಮಲ್ಪಡು ಪಂಡದು ನಿಖಲ್ನ ಸಂಘದ ಪರವಾದ ಅಂಚನೆ ವೈಯಕ್ತಿಕ ಪರವಾದ ಮಾತಿರ್ನ ಪರವಾದ ಯಾನ ಆರಿನ ಆರ್ಥಿಕ
ಸ್ವಾಗತ ಮಲ್ತೊಂದುಳ್ಳೆ. ಸಭೆಯಲ್ಲಿ ಸುದ ತುಡರು ಬೆಳಗಾವನಂಚಿನ ಪ್ರೊಫೆಸರ್ PS ಎಡಪಡಿತಾಯ ವಿಶ್ವವಿದ್ಯಾನಿಲಯದ ಕುಲಪತಿಲು ಅರೇನು ಎದ್ಕೊಂದುಲ್ಲ ಶಾಲೆ ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಅರೆಗೆ ನಮ್ಮ ಗೌರವಾರ್ಪಣೆ ಸೊಲ್ಮೇಲು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಗುರುಕಾರ್ಮೆನ್ ವಯಸ್ಸಿನ ಚಿತ್ತನ ನಮ್ಮಾರೆ ನಂಗೆ ಸ್ಥಿರ ಪರಿಚಿತರು MB ಪುರಾಣಿಕ್ ಅಧ್ಯಕ್ಷರು ಶಾರದಾ ಸಮೂಹ ವಿದ್ಯಾಸಂಸ್ಥೆ ಮಂಗಳೂರು. ನಂಗೆ ಮಾತ್ರೆಗಳು ಗೊತ್ತಿತ್ತು ನಾನೇ ನಮ್ಮ ಈ ಕಿನ್ಯ ಪ್ರಸಾರಡು ಅರೆ ಮಲ್ಲ ಒಂಜಿ ವಿದ್ಯಾಸಂಸ್ಥೆನ ಬೊಲೆಪಾದೆ ಮಾತಾ ಜನಕುಲಿನ ಒಟ್ಟು ಸೇರಿಸವನಂಚಿತ್ತನ ಕೆಲಸ ಮಲ್ತಿನಾರು. ನಂಗೆ ಮಾತ್ರೆಗಳ ಗೊತ್ತಿತ್ತನ ಶ್ರೀಯುತ MB ಪುರಾಣಿಕರಿನ ಸಂಘದ ಪರವಾದ ನಮ್ಮ ಮಾತಿನ ಪರವಾದ ಯಾನ ಆರ್ಥಿಕವಾದ ಅರಿಣ ಸ್ವಾಗತ ಮಲ್ತಂದು. ಸುವರ್ಣ ಮಹೋತ್ಸವದ ಸಂಭ್ರಮದ ಮುಗಿತಲಲೇಸಿ ಎಂದು ವರ್ಷಪೂರ್ತಿ ಆಚರಣೆಯನ್ನು ಮುಗಿತಲದ ಸಭೆಲೇಸಿದ ಗುರುಕಾರ್ಮೆನ್ ವಹಿಸುವಂಚಿನ ಪ್ರೊಫೆಸರ್ MB ಪುರಾಣಿಕರಿಗೆ ನಮ್ಮ ಸಂಘದ ಸುವರ್ಣ ಮಹೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರು ಶ್ರೀ KT ಸುವರ್ಣ ಈ ಮೆರೆದು ಸ್ವಾಗತದ ಗೌರವಾರ್ಪಣೆ ಸೋಲ್ಮೇಲು ಶ್ರೀ KT ಸುವರ್ಣರಿಗೆ. ಮುಖ್ಯವಾದಿನಿ ನಮ್ಮ ಸ್ಮರಣ ಸಂಚಿಕೆದ ಬಿಡುಗಡೆ ಮಲ್ಪನ ಚಿತ್ತನ ಒಂಜಿ ಕೆಲಸನು ಸನ್ಮಾನ್ಯ ಶ್ರೀ ಶ್ಯಾಮ್ ಭಟ್ ನಿವೃತ್ತ IAS ಅಧಿಕಾರಿ ಮೇರೆ ಮಲ್ಪೊಡಿತ್ತಂಡೆ ಅನಿವಾರ್ಯ ಕಾರಣೋಡಾರು ಇತ್ತೆ ಫೋನ್ ಮಲ್ತದ ಬರ್ಪೂಜಿ ಯಾನು ನನ್ನೊಂದು ಸರಿ ಕಾರ್ಯಕ್ರಮ ಬರ್ಪೆ ಅಂಚಾದ ಇನಿ ಒತ್ತಡ ಇತ್ತು ನಡೆದಾದ ಯಾನು ಬೆಂಗಳೂರು ಇತ್ತು ನಡೆದಾದ ಎಂಕೆ ಇನಿ ಬರಿಯರ ಆಪೂಜಿ ಪಣಪನ ಉದ್ದೇಶಡು ಯಾರು ಪನ್ನೆಡ್ದಾದ ಅರೆನ್ನ ಈ ಪುರತುಡು ಸ್ವಾಗತ ಮಲ್ತೊಂದು ಅಂಚನೆ ಇಣಿತ ಸ್ಮರಣ ಸಂಚಿಕೆದ ಬಿಡುಗಡೆನ ನಮ್ಮ ಮಾನ್ಯ ಶಾಸಕರು ಉಳ್ಳಾಲದ ವಿಧಾನಸಭಾ ಕ್ಷೇತ್ರದ ಶ್ರೀಯುತ UT ಖಾದರ್ ಇತ್ತು ಸಾನೆ ಬರ್ರಿ ಉಳ್ಳೇರು ಅರ್ನ ಕೈಟ್ ಬಿಡುಗಡೆ ಮಲ್ಪಡು ಪನ್ಪನ ಉದ್ದೇಶಡು ನಮ್ಮ ಮಾತಿರ್ಲ ಉಳ್ಳ ಅಂಚನೆ ಇನ್ನಿತ ಡಾಕ್ಟರ್ ಮೋಹನ್ ಆಲ್ವರು ಪಡಿತಂಡು ಆರ್ಲ ಇನ್ನಿತ ಅನುಪಸ್ಥಿತಿಡು ಆರ್ಲ ಇತ್ತ ತಾನು ಫೋನ್ ಮಲ್ತದೆ ಕಾರ್ಯನಿಮಿತ್ತ ಬೇತೆ ಒತ್ತಡ ಇತ್ತು ನಡೆದಾದ ಯಾನು ಬರಪೂಜಿ ಪನ್ಪನ ಸಂದೇಶವನ್ನು ಕೊಡ್ತೀರಿ. ಅಂಚನೆ ನನ್ನವರೇ ನಮ್ಮ ಮುಖ್ಯ ಅತಿಥಿಯಾದ ಶ್ರೀಯುತ ನವೀನ್ ಚಂದ್ರ D ಸ್ವರ್ಣ ಅಧ್ಯಕ್ಷರು ಅಖಿಲ ಬಿಲ್ಲೋ ಯೂನಿಯನ್ ರಿಜಿಸ್ಟ್ರ್ ಕುದ್ದೋಳಿ ಮಂಗಳೂರು ಮೇರೆ ಮಧ್ಯಾಹ್ನದ ಪೊರ್ತುಡು ಚಂಡಿಕಾಯಿ ಆಗದ ಬೇತೆ ಕಾರ್ಯಕ್ರಮ ಪೋಯ್ತು ನಡೆದಾದೆ ಮಧ್ಯಾಹ್ನದ ಚಂಡಿಕಾಯಿ ಆಗೋಗಿತ್ತದೆ ಪ್ರಸಾದ ಒಂದೇ ತಂದು ಪೋತಾರೆ ನಿಗಳಿಗೆ ಮತ್ತೆ ಎಡ್ಡೆ ಮಾಡ್ಕೊಂಡು ಬಂದ್ಬಿಟ್ಟು ಉದ್ದೇಶಡು ಆರೆನ್ನ ಈ ಪೊರ್ತುಡು ಯಾನು ಸ್ವಾಗತ ಮಲ್ತವೆ. ಅಂಚನೆ ನಮ್ಮ ನನ್ನವರೇ ಮುಖ್ಯ ಅತಿಥಿಯಾದ ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಯಾರ್ಲೋ ಉಪ್ಪೊಡಿತಂಡೆ ಕಟೀಲದ ಒಂಜಿ ಬ್ರಹ್ಮಕಲಶ ಆಯ್ ನಡೆದಾದ ಇತ್ತೆ ಯಾನು ಬರ್ರೆ ಆಂಡ ಯಾನು ಖಂಡಿತ ಸಭೆಲೇಸಿ ಮುಟ್ವೆ ಅಂಚಾದ ಬೇಜಾರು ಮಲ್ಪೊಡಿಸಿ ಯಾನು ನಿಕಲ್ನಟ್ಟು ಯಾಪಲ್ಲ ಉಳ್ಳೆ ಪನ್ಪುಣ ಒಂಜಿ ಪಾತ್ರೆ ಪಂಡದು ಆರ್ಲ ಇನಿ ಶುಭ ಆಶೀರ್ವಾದ ಮಲ್ತೇರು. ಅಂಚನೆ ನನ್ನವರಿ ಶ್ರೀಯುತ ಪ್ರೊಫೆಸರ್ ಶಿವಪ್ರಸಾದ್ ರೈ ಕಳ್ಳಿಮಾರ್ ಹೊಸ ಮನೆ ಆಡಳಿತ ಮುಕ್ತೇಶ್ವರರು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಬೇರೆ ಇತ್ತೇನೆ ಬರ್ರೆ ಉಳ್ಳೇರಿ. ಅಂಚನೆ ನಂಗೆ ನಮ್ಮ ತುಳು ಚಲನಚಿತ್ರದ ನಟೆ ನಂಗೆ ಮಾತ್ರೆಗಳ ಹಚ್ಚಿರ ಪರಿಚಿತರೇ ಶ್ರೀಯುತ ಅರವಿಂದ್ ಬೋಲಾರ್ ಏನೇ ನಮ್ಮೊಟ್ಟಿಗೆ ಉಳ್ಳೇರು. ನಮ್ಮ ಕಾರ್ಯಕ್ರಮ ಕೊಡ್ತದೆ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಮೆರುಗುನು ಕೊಡ್ತಾರೆ. ಅರಣ್ಯ ಸಂಘದ ಪರವಾದ ಮಾತಿನ ಪರವಾದ ಯಾನ ಆತ್ಮೀಯ ಸ್ವಾಗತ ಮಾಡ್ತಾರೆ. ತುಳು ಚಲನಚಿತ್ರೋಡು ಪೂರ ರಂಜಿಸವನಾರು ಆರು ಇತ್ತಿನ ಬಣ್ಣನೆ ಆ ಸಭೆಲೆ ಸಿಗೊಂಜಿ ಪೊಸಕ್ಕಳೆ ಅರೆಗೆ ಗೌರವಾರ್ಪಣೆ ನಮ್ಮ ಸಂಘದ ಸುವರ್ಣ ಮಹೋತ್ಸವದ ಕಾರ್ಯಕ್ರಮ ಆರು ಪಾಲ್ಪಡೆಯನೇಕು ನಮ್ಮ ಅರೆಗೆ ಆಭಾರಿಯಾದ ಇತ ಸ್ವಾಗತದ ಗೌರವ ಸೊಲ್ಮೇಲು ಕಿನ್ಯ ಉಪಾಧ್ಯಕ್ಷ ಗ್ರಾಮ ಪಂಚಾಯತ್ ಕಿನ್ಯ ಬೆರ್ಲ ನಮ್ಮ ಈ ಸಭೆಲೇಸದ ಉಪಸ್ಥಿತಿ ಉಳ್ಳೇರಿ ಈ ಪೊರ್ತುಡು ಸಂಘದ ಪರವಾದ ಮಾತಿನ ಪರವಾದ ಅವತ್ತಂದೆ ನಮಗೆ ಆ ಪಂಚಾಯತ್ದು ಸನ್ಮಾನ್ಯ ಶ್ರೀಯುತ UT ಖಾದರ್ನ ನೇತೃತ್ವದ ನಂಗೆ ಸುಮಾರು ಅನುದಾನ ದೆತ್ತು ಕೊರ್ನಾರೆ ಶ್ರೀಯುತ ಸಿರೋಜಿದ್ದೀನ್ ಬೇರೆಗಳ ನಮ್ಮ ಸಂಘದ ಪರವಾದ ಮಾತಿನ ಪರವಾದ ಯಾನ ಅರೆನ ಆರ್ಥಿಕವಾದ ಸ್ವಾಗತ. ಉಳ್ಳಾಲ ಬ್ಲಾಕ್ ಯುವ ಕಾಂಗ್ರೆಸ್ದ ಅಧ್ಯಕ್ಷರಾದ ಒಂಜಿ ಅವಧಿಗೆ ಸೇವೆ ಸಂದಾಯಿನಾರು ಈ ಗ್ರಾಮಡು ಮಸ್ತ್ ಸಕ್ರಿಯವಾದ ನಮಕ ಸಹಕಾರ ಕೊರ್ಪಿನಾರು ಶ್ರೀ ಸಿರೋಜಿದ್ದೀನ್ ಕಿನ್ಯ ಅವರಿಗೆ ಸ್ವಾಗತ. ದಿನಕ್ಕೂ ಸುಮಾರು ಒಂಜಿ 10-15 ಜನನು ಸನ್ಮಾನ ಗೌರವ ಮಲ್ಪನ ಉದ್ದೇಶಡು ಇನಿ ನಮ್ಮೊಟ್ಟಿಗೆ ಕೊಡಿದ ಬ್ರಹ್ಮಕಲಶರದು ಕಟೀಲ್ದ ಬ್ರಹ್ಮಕಲಶರದು ಬರಿಯರ ಅವನಿಂದ ನಾಡ್ದು ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಭಾಸ್ಕರ್ ರೈ ಕುಕ್ಕೋಳಿ ಬೇರೆ ನಮ್ಮ ಹಿರಿಯ ಸಂಘದ ಒಂಜಿ ಸದಸ್ಯರು ಏನಪ್ಪಂಡ ಸುಮಾರು ವರ್ಷದ ದುಂಬು ನಮ್ಮ ಈ ಯಕ್ಷಗಾನ ಸಂಘಡು ಅನೇಕ ಸೇವೆ ಮಲ್ತನಕ್ಲಿ ಅವತ್ತಂದೆ ಎನ್ನ ನೆನಪುಡು ಕೋಟಿ ಚೆನ್ನಯ್ಯ ಪನಪನ ಒಂಜಿ
ಪ್ರಸಂಗಡು ಸುರತ್ ಕಲ್ಲಡು ಒಂಜಿ ನಂಗೆ ಪ್ರಥಮ ಒಂಜಿ ಕೋಟಿ ಚೆನ್ನಯ್ಯ ಪ್ರಶಸ್ತಿ ನಿತಿಕ್ ನಂಚಿತ್ತಿನ ಆ ಸಂದರ್ಭಡು ಶ್ರೀಯುತ ಸನ್ಮಾನ್ಯ ಭಾಸ್ಕರ್ ರೈ ಅವರು ವೇಷ ಮಲ್ತದೆ ನಂಗೆ ಮಸ್ತ್ ನಮ್ಮ ಸಂಘದ ಮಿತ್ತೆ ಸಾಧನೆ ಮಲ್ತಿನಾರು ಅರೇನು ಇನಿ ಈ ಸಮಾರೋಪ ಸಮಾರಂಭಡು ನಮ್ಮ ಸನ್ಮಾನ ಮಲ್ಪಲ್ಲ ಅರೆನ್ನ ಈ ಪೊರ್ತುಡಿಯಾನ ಸಂಘದ ಪರವಾದ ಮಾತೆರ್ನ ಪರವಾದ ಅನ್ನೋ ಒಂದು ಆರ್ಥಿಕವಾದ ಅರೆನ ಸ್ವಾಗತ ಮಲ್ತು ಶ್ರೀ ಪಾರ್ಥ ಸಾರಥಿ ಕಿನ್ಯ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಯರು ಸಂಘದ ಆ ಒಂಜಿ ಮಧ್ಯಂತರದ ಕಾಲಘಟ್ಟೋಡು ಈ ಸಂಘಗೂ ಬತ್ತದ ಸೇವೆ ಸಂದಾಯಿನಾರ ಅವ್ರ ಕುಡ್ಲಗು ಬತ್ತಿನ ಸುರುತ ಸಂದರ್ಭ ಅವು ಆ ಸಂದರ್ಭಡು ಅವ್ರು ನಮ್ಮ ಸಂಘದ ಮುಖಾಂತರನೇ ವೇಷಧಾರಿಯಾದ ಈ ಜಿಲ್ಲೆಗೆ ಪರಿಚಯ ಏನಾರು ಅವರಿಗೆ ಸ್ವಾಗತ ಗೌರವ ಮಟ್ಟಿಗೆ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮಾಜಿ ಅಧ್ಯಕ್ಷರು BJP ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಇತ್ತೆ ತಾನೇ ನಮ್ಮ ಕೋಡಿದಾತಿ ನೌಕರು ಹೊರಡ್ತೀನಿ ಇನಿ ಅವರ ಪ್ರೀತಿದಿದ್ದು ನಮ್ಮೊಟ್ಟಿಗೆ ಬೈದರೆ ಅರಣ್ಯ ಸಂಘದ ಪರವಾದ ಮಾತಾ ನಮ್ಮ ಆತ್ಮೀಯ ಮಾತೆರ್ನಲ್ ಪರವಾದಿಯಾನ ಅರೆನ ಆರ್ಥಿಕವಾದ ಸ್ವಾಗತ ಮಲ್ತನು ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಈ ಮೇರೆಗೆ ಆನಂದ ಖಾತೆರಿಗಳ ಬೋಡಿ ತಿನ್ನರಾದ ನಮ್ಮ ಸಂಘಗಳ ಮಸ್ತ್ ಸಹಕಾರ ಕೊರ್ನಾರು ಅರೆಗೆ ನಮ್ಮ ಸುವರ್ಣ ಮಹೋತ್ಸವದ ಈ ಒಂಜಿ ಸಂದರ್ಭಡು ಈ ಲೇಸ್ ಗದ್ದಿಗಡೆ ಅವರಿಗೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಗೌರವಾರ್ಪಣೆ ಮಂತಂದುಲೇರು ನಮ್ಮ ಸಂಘದ ಹಿರಿಯ ಸದಸ್ಯರು ಶ್ರೀಯುತ ಆನಂದ ಕನಕಮುಗೇರ್ ಶಾಲು ಪಾಡ್ದು ಸ್ವಾಣಿಕೆಯನ್ನು ಕೊಡ್ದು ಅರೆ ನಮ್ಮ ಈ ಸಭೆ ಲೇಸ್ಗೆ ಎತ್ಕೊಂಡುಲ್ಲ ಸೊಲ್ಮೇಲು ಶ್ರೀ ಸಭೆ ಲೇಸಿಡೆ ನನ್ನೂರಿ ಸನ್ಮಾನ ಗೌರವ ಪಡೆಯರು ಉಳ್ಳೇರು ನಮ್ಮಾರೆ ನಮ್ಮ ಸಂಘದ ಹಿರಿಯ ಸದಸ್ಯರು ಶ್ರೀಯುತ ನವನ್ ಶೆಟ್ಟಿ ಕದ್ರಿ ಮೇರಿನ ಪರಿಚಯ ಪುದರ್ ಗೊತ್ತಿಜನಕ್ಲಿ ಏರ್ಲು ಇಪ್ಪಂದು ದಯಪಂಡು ಆತು ಒಂಜಿ ಸಮಾಜೋಡು ಆತು ಒಂಜಿ ಕೆಲಸ ಮಲ್ತನಾರು ಹಿರಿಯ ಸದಸ್ಯರಾದ ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಇನಿ ನಮ್ಮ ಈ ಒಂಜಿ ಎಲ್ಲೇ ಒಂಜಿ ಸನ್ಮಾನ ಸಾಧನರು ಸ್ವೀಕಾರ ಮಲ್ಪರೆ ಉಳ್ಳೇರು ಅರಣ್ಣ ಈ ಪೊರ್ತುಡಿಯಾನ ಮಾತನಲ ಪರವಾದ ಆರ್ಥಿಕವಾದ ಅರಣ್ಯ ಸ್ವಾಗತ ಮಲ್ತು ಸದಸ್ಯರಾದ ಎಡ್ಡ ವೇಷಧಾರಿಯಾದ ಸೇವೆ ಸಂದಾಯಿನಾರು ಅರ್ಥಧಾರಿಯಾದ ನಂಗೆ ಸಹಕಾರ ಕೊರ್ನಾರು ಕಾಲೇಜ್ ದಿನಕ್ಲಡೆ ಯಕ್ಷಗಾನ ಕಲಾವಿದರಾದ ಆ ಕಾಲೋಡೆ ನಂಗೆ ಬತ್ತದ ಸಹಕಾರ ಕೊರ್ನಾರು ಶ್ರೀಯುತ ಕದ್ರಿ ನವನೀತಿ ಶೆಟ್ಟಿ ಅರೆಗೆ ನಮ್ಮ ಸಂಘದ ಸುವರ್ಣ ಮಹೋತ್ಸವದ ಸಂದರ್ಭದೊಂಜಿ ಸ್ವಾಗತ ಗೌರವಾರ್ಪಣೆ ಶ್ರೀ ನಾಗೇಶ್ ಕನಕಮುಗೇರ್ ಇವರೆರದು ಸೊಲ್ಮೇಲು ಶ್ರೀ ನಾಗೇಶ್ ಕನಕಮುಗೇರ್ ಸಮಿತಿದ ಗೌರವಾಧ್ಯಕ್ಷರಾದ ಶ್ರೀಯುತ KT ಸುವರ್ಣರುಳ್ಳರು ಹಿರಿಯರಾದ ನಂಗೆ ಮಾರ್ಗದರ್ಶನ ಮಲ್ತಂದು ಕರೆನ ಒಂಜಿ ವರ್ಷದ ಇಂಚ ನಮ್ಮೊಟ್ಟಿಗೆ ಇತ್ತದೆ ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೆ ಭಾಗವಹಿಸದೆ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತಿನ ಕೊರ್ನಂಚಿತನ ನಮ್ಮ ಹಿರಿಯರು ಶ್ರೀಯುತ KT ಸುವರ್ಣರು ಅಣ್ಣೆ ಅರೇನ ಯಾನ ಈ ಪೊರ್ತುಡು ನಮ್ಮ ಮಾತೆರ್ನಲ ಪರವಾದ ಯಾನ ಆರ್ಥಿಕವಾದ ಸ್ವಾಗತ ಮಲ್ತಾನೆ ಅಂಚನೆ ನಮ್ಮ ಸುವರ್ಣ ಮಹೋತ್ಸವದ ಅಧ್ಯಕ್ಷರಾದ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೋಟು ನಂಗೆ ಮಾತ್ರೆಗಳ ಚಿರಪರಿಚಿತರೇ ಕರಿನ ಒಂಜಿ ವರ್ಷದ ಇಂಚ ನಮ್ಮೊಟ್ಟಿಗೆ ಇತ್ತೊಂದು ಪ್ರತಿ ಒಂಜಿ ನಂಗೆ ಮಾರ್ಗದರ್ಶನ ಕೊರದು ಏನಿತ ಈ ಸಭೆಲೇಸಡು ನಮ್ಮೊಟ್ಟಿಗೆ ಇತ್ತಿನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೋಟು ಮೇರೆನ್ನ ಯಾನ ಆರ್ಥಿಕವಾದ ಸ್ವಾಗತ ಮಲ್ತನೆ ಅಂಚನೆ ನಮ್ಮ ಯಕ್ಷಗಾನ ಸಂಘದ ಹಿರಿಯ ಸದಸ್ಯರಾದ ಸಂಘ ಸ್ಥಾಪನೆ ಆಯ್ನ ಹಿಡಿದಿಂಚ ನಮ್ಮೊಟ್ಟಿಗೆ ಇತ್ತೊಂದು ಇನಿ ಸಂಘದ ಗೌರವಾಧ್ಯಕ್ಷರಾದ ಶ್ರೀಯುತ ರಾಮಯ್ಯ ಕಿಲ್ಲೆ ಮೇರೆ ನಮ್ಮೊಟ್ಟಿಗೆ ಉಳ್ಳೇರು ಅರಣ್ಯ ಸಂಘದ ಪರವಾದ ಯಾನ ಆತ್ಮೀಯ ಸ್ವಾಗತ ಮಲ್ತಂದುಲೆ ಬಂದುಲೆ ಇನಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘ ಸುಮಾರು ಹುಟ್ಟುದು ಬೆಳೆದು ಇನಿಕ್ 5 ವರ್ಷ ಕರಿಣ 1970 ವಿಷವಿಡು KK ಎಂಕಪ್ಪ ಮಾಸ್ಟರ್ ಪನ್ಪನಾರು ಕಿನ್ಯ ಮೀನಾದಿ ಶಾಲೆಗೆ ಬತ್ತಿನಾರು ಒಂಜಿ ತಾಳಮದ್ದಲೆಯನ್ನು ಪ್ರಾರಂಭ ಮಲ್ತೀರಿ ಕೋಡಿದಾತಿನ ಕರೆಗಳ ಸನ್ಮಾನ ಇತ್ತಾರೆ ಇತ್ತುಮುಟ್ಟ ಇತ್ತೇರು ಅನಿವಾರ್ಯ ಕಾರಣ ಬೋರ್ಡು ಬಂದದ್ದು ಇತ್ತೆ ತಾನೇ ಯಾರು ಪೋಯರು ಆರು ಬತ್ತಿನಾರು ಮುಲ್ತ ಸಳಿಯೇರೇನ ಪೂರ ಸೇರ್ಸೋದು ಒಂಜಿ ಯಕ್ಷಗಾನ ಕೂಟ ಮಲ್ತಿರು ಕೈ ಕಂಬ ಪನ್ಪನ ಒಂಜಿ ಬಾಡಿಗೆದ ಇಲ್ಲಡು ತಾಳಮದ್ದಲೆ ಕೂಟ ಮಲ್ತದು ಅಲ್ತು ಪ್ರಾರಂಭ ಚಿತ್ತನ ಈ ಯಕ್ಷಗಾನ ಸಂಘ ಬುಳೆದು ಹಿರಿಯಾಕಲ್ನ ಮಾತು ಒಟ್ಟು ಸೇರ್ಸಾದು ಎಂಕಲ್ನ ದಿವಂಗತ ಶ್ರೀಯುತ ಮೈಂದಪ್ಪ ಪೂಜಾರಿ ಎಂಕಲ್ನ ಪುಪ್ಪ ಆರು ನೀನು ಮನಗಂಡದು ಒಲ್ಲ ಅಂಗಡ್ಡ ಒಲ್ಲ ಒಂಜಿ ರೋಡ್ ಸೈಡ್ ಆಪನ ಬೊಡ್ಚಿ ಐತ ಮಧ್ಯೋಡು ಮೀನಾದಿಡು ಒಂಜಿ ಹೋಟೆಲ್ಡ್ ಆನಂದ ಪೂಜಾರಿ ಪನ್ಪುನ ಒಂಜಿ ಹೋಟೆಲ್ಡ್ ತಾಳಮದ್ದಲೆ ಅವು ಅಂತೇನೆ ಐನು ಮನಗಂಡದು ಎಂಕಲ್ನ ಮೈಂದಪ್ಪ ಪೂಜಾರ್ಲು ತೊನ್ನ ಸ್ವಂತ ಇಲ್ಲಡು ಯಕ್ಷಗಾನ ತಾಳಮದ್ದಲೆ ಮಲ್ತದ್ದು ಸುಮಾರು ವರ್ಷದಿಂದ ಇಲ್ಲಡು ತಾಳಮದ್ದಲೆ ಅವ ಇತ್ತಂದು ಅಪ್ಪಗ ನಮ್ಮ ಕಟೀಲ ಮೇಲೊಡಿತೇಳು ಭಾಗವತರಾದ ಪೂಂಜೇರು ಅಂಚನೆ ನವನಿತ್ತನ್ನೇ ಭಾಸ್ಕರ್ ರೈ ಮಕ್ಕಳು ಪೂರ ಆ ಸಮಯಡು ಬರೋಂದಿತ್ತರಿ
ತೂದು ಇಲ್ಲಡು ಬುಡ್ಚಿ ನಮ್ಮನೆ ಒಂಜಿ ಸ್ವಂತ ಜಾಗೆಡು ಒಂಜಿ ಎಲ್ಲಿಯ ಮುಳಿತ ಚಾವಣಿ ಮಲ್ತದೆ ಅಲ್ಪ ಶ್ರೀಯುತ ಹಸೇಗೋಳಿ ವೆಂಕಪ್ಪ ಮಾಸ್ಟ್ರು ಆರು ಬತ್ತದ ಜೋಕುಲೆಗೆ ನಾಟ್ಯ ತರಬೇತಿ ಮಲ್ತದೆ ಸಂಘ ಬುಲೆದೆ ಅವೇ ಜಾಗೆಡು ಒಂಜಿ ಮಾಡಿದ ಹಂಚು ಬಾರ್ದ ಒಂಜಿ ಎಲ್ಲೇ ಒಂಜಿ ಕಟ್ಟಡ ನಿರ್ಮಾಣ ಅದು ಐದಕ್ಕ ಬುಲೆದು 1920 ಸ್ವಂತ ಒಂಜಿ RCC ಕಟ್ಟಡನು ಮಲ್ಪಡು ಪನ್ಪುನ ಊರ್ದ ಮಾತೆರ್ಲ ಜವನೆರು ಹಿರಿಯಾಕಲು ಪುರ ಒಟ್ಟು ಸೇರಿದು ಒಂಜಿ ಆ ಪೊರ್ತುಡು ಸುಬ್ರಹ್ಮಣ್ಯ ಸ್ವಾಮೀಜಿ ನಮ್ಮ ಸುಬ್ರಹ್ಮಣ್ಯದ ವಿದ್ಯಾಭೂಷಣರು ಮೆರ್ನ ಒಂಜಿ ಕಾರ್ಯಕ್ರಮ ವಿದ್ಯಾ ಸಂಗೀತನ ಒಂಜಿ ದೀದು ಐಟ್ ಆಯ್ನಂಚಿನ ಸಂಗ್ರಹಡು ದುಡ್ಡು ಆ ಒಂಜಿ ಕಟ್ಟಡ ಪೂರ್ಣ ಆದ ಅವನು ನಮ್ಮ ಕೊಳ್ಳ್ಯದ ರಮಾನಂದ ಸ್ವಾಮೀಜಿ ಅಂಚನೆ ಸುಬ್ರಹ್ಮಣ್ಯ ಸ್ವಾಮಿಲು ಮೆಕ್ರು ಮಾತು ಇತ್ತದು ಆ ಪೊರ್ತುಡು ಆಯ್ನ ಉದ್ಘಾಟನೆ ಮಲ್ತದೆ ಇನಿ ಹಂತ ಬೆಳೆದು ಊರಿಗೂ ಸಮಾಜಗೂ ಎಡ್ಡೆ ಒಂಜಿ ಕೆಲಸ ಮಲ್ತದೆ ಇನಿ 5ನೇ ವರ್ಷದ ಸಂದರ್ಭ ನಮ್ಮ ಉಲ್ಲ ಕರಿಣ 2013 ನಂಗೆ ಮಾತ್ರೆಗಳು ಗೊತ್ತಿತ್ತು ಲೆಕ್ಕನೆ ಭಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಾತೆರ್ನ ಒಟ್ಟು ಸೇರಿಸಾದ ಮಲ್ಪ ನಂಚಿತನ ಶ್ರೀನಿವಾಸ ಕಲ್ಯಾಣೋತ್ಸವನು ಮಾತೆರ್ಲ ಒಟ್ಟು ಸೇರಿದು ಮಲ್ತದ ಸುಮಾರು ಒಂಜಿ 25,000 ಜನ ಈ ಪ್ರದೇಶಡು ಸೇರಿದ ನಪಗ ಮೂಲ ದಾಲ ಕಟ್ಟಡ ಇಜ್ಜಂಡೆ ಸುಮಾರು ಈ ಜಾಗೆಡು ಭಾರಿ ಮಲ್ಲ ಕಾರ್ಯಕ್ರಮ ಐದು ಪಕ್ಕ ಮಸ್ತ್ ಕಡೆಟು ಶ್ರೀನಿವಾಸ ಕಲ್ಯಾಣೋತ್ಸವ ಪ್ರಥಮ ಆಯ್ನ ಕಲ್ಯಾಣೋತ್ಸವನ ನಮ್ಮ ಈ ಜಾಗೆಡು ಭಾರಿ ಮಲ್ಲ ಕಾರ್ಯಕ್ರಮ ಆದ ಎಟ್ಟು ಊರಿನ ಚಿತ್ತನ ಒಂಜಿ ಆಯ್ತು ಜೊತೆಡೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಜೊತೆಡೆ ಸೇರಿದೆ ಕಲ್ಯಾಣೋತ್ಸವ ಮಲ್ತದೆ ಒಂಜಿ ಕಲ್ಯಾಣ ಮಂಟಪ ಆವಡು ಪನ್ಪನ ಉದ್ದೇಶೋಡು ತಿರ್ತು ಆ ಊರಿನ ದುಡ್ಡು ಸಮಾಜದ ಹಿರಿಯರು ಮಾತೆರ್ಲ ಸಹಾಯದಾನ ಮಲ್ತನಿಟ್ಟು ಒಂಜಿ ತಿರ್ತದ ಅಂತಸ್ತು ಬಿಲ್ಡಿಂಗ್ ಆದ ಇನ್ನು 2ನೇ ಮಿತ್ತದ ಅನ್ಸುತ್ತ ಕೆಲಸ ಆವುದುಂಡು ಉದ್ದೇಶ ಈತೆ ಸಮಾಜದ ಬಡವರಿಗೆ ಈ ಒಂಜಿ ಪ್ರಯೋಜನ ತಿಕ್ಕೋಡು ಈತ ಮುಟ್ಟ 2014 ಉದ್ಘಾಟನೆ ಆಯ್ನ ಚಿತ್ತನ ಈ ಸಭಾಭವನ ಇನಿಮುಟ್ಟ ನಮ್ಮ ಸಂಘದ ಸದಸ್ಯರು ಮಾತೆರ್ಲ ತೀರ್ಮಾನ ಮಲ್ತದೆ ಬಡವರಿಗೆ ಉಚಿತವಾದ ತಿಕ್ಕೊಡು ಪನ್ಪುನ ಉದ್ದೇಶೋಡು ಅನಿರ್ದು ಇನಿಮುಟ್ಟಲ ದಾಲ ಒಂಜಿ ದೆತನಂದೆ ಧರ್ಮಾರ್ಥವಾದ ಯಥೋ ಕಾರ್ಯಕ್ರಮಗಳು ನಡ್ತೊಂದು ಬರ್ತದೆ ಆ ಉದ್ದೇಶೋಡು 5ನೇ ವರ್ಷ ಸುವರ್ಣ ಮಹೋತ್ಸವ ಮಿತ್ತದಾಲ ಒಂಜಿ ಆವಡು ಪನ್ಪುನ ಉದ್ದೇಶೋಡು ಸುಮಾರು ಕೆಲಸ ಆದುಂಡು ಬರ್ಪಿನ ವರ್ಷಗಾಂಡಲ ಏನು ಸಮಾಜಗೂ ಅರ್ಪಣೆ ಮಲ್ಪಡು ಪನ್ಪುನ ಉದ್ದೇಶಡು ಇಲ್ಲ ಮಸ್ತ್ ಕೊಡುಗೈ ದಾನಿಲು ಅಕ್ಲಕ್ಕಲ ಒಂಜಿ ಸಹಕಾರ ಕೊಡ್ದು ಈತು ಮಾತ ಈ ಸಂಘ ಬುಲೇರೆ ಕಾರಣ ಆಯ್ತು ಒಟ್ಟಿಗೆ ಇನಿ 5ನೇ ವರ್ಷದ ಈ ಸಂದರ್ಭಡು ಮುರಣಿ ಕರಿನ 29 ತಾರೀಕಿಗೆ ಬೇತೆ ಕಾರ್ಯಕ್ರಮಲು ದೇವೇರ್ನ ಉಲ ಹಿಡಿದು ದೇವೇರ್ನ ದುರ್ಗಾ ಪರಮೇಶ್ವರಿ ಅಮ್ಮನ ಬೆಳ್ಳಿದ ರಚದ ಬಿಂಬ ಪ್ರತಿಷ್ಠೆ ಆದಿ ಕೋಡಿತಾದ ದಿನಕ್ಕೂ ವಾರ್ಷಿಕ ಕೋಡಿತಾದ ದಿನಕ್ಕೂ ನಮ್ಮ ಕೊಂಡೆ ಊರದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮಿಯಲ್ಲಿ ಉಪಸ್ಥಿತಿ ಇತ್ತಿಡು ಆರು ದೀಪ ಅರ್ಲಾಣೆ ಮಲ್ತದೆ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತಾರೆ ಇನಿ ನಮ್ಮ ಸಮಾರೋಪ ಸಮಾರಂಭ ಬೇತೆ ಗಣ್ಯರು ಬರ್ತದೆ ನಮ್ಮ ಸಭಾ ಸಮಾರಂಭ ಇತ್ತದು ಇನಿತಾತಿನ ಈ ಸಮಾರೋಪ ಸಮಾರಂಭಡು ನಮ್ಮ ಮಾತಾ ಉಲ್ಲ ಮಿತ್ತಿಗಳಾತೆ ಎಂಕಲ್ನ ಉದ್ದೇಶ ಆತಿ ಸಮಾಜಗೂ ಈ ಸಂಸ್ಥೆರ್ದು ದಯಪಂಡ ಜವನೀರು ಭಾರಿ ಸಂತೋಷವನ್ನು ದಯಪಂಡ ಪ್ರತಿ ಒಂಜಿ ಕೆಲಸಲ ಹೆಚ್ಚಿನ ಶ್ರಮದಾನ ಮೂಲಕ ಆಯ್ನ ಈ ಕಟ್ಟಡ ಜವನೀರು ಪ್ರತಿ ಶ್ರಮ ಕೊರ್ದು ಸಂಬಳ ಅಂದು ಹೆಚ್ಚು ಕೊರ್ದು ಪಯಂಕು ಹೆಚ್ಚು ಶ್ರಮದಾನ ಮೂಲಕ ಆಯ್ನ ಚಿತ್ತನ ಈ ಕಟ್ಟಡ ಸಮಾಜಗೂ ಒಂಜಿ ಸಂಸ್ಥೆರ್ದು ಒಂಜಿ ಕೊಡುಗೆ ಆವಡು ಪನ್ಪುನ ಉದ್ದೇಶೋಡು ನಿಖಲು ಮಾತೆರ್ಲ ಸಹಕಾರ ಮಲ್ತಿದ್ದಾರೆ ಅಂಚನೆ ಈ ಪಡ್ತೋಡು ನಿಖಲು ಮಾತೆರನ್ನ ಒಂದೇ ಪಾತ್ರೆಡು ಸ್ವಾಗತ ಮಲ್ತೊಂದು ಧನ್ಯವಾದ ಕೊರೊಂದು ಅಂಚನೆ ಮಾಧ್ಯಮ ವರ್ಗಪ್ಪು ಪತ್ರಿಕಾ ಮಾಧ್ಯಮ ಮಾತೆರೆಗಳ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದು ನನ್ನ ಸ್ವಾಗತ ಭಾಷಣ ಉಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಗೀತಲದ ಸಭೆ ಲೇಸಿಗೆ ಚಾಲನೆ ಕೊರಡು ಸಂಘ ನನಲಾತು ಬಳೆವಡು ನಿರಂತರವಾದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮದೊಟ್ಟಿಗೆ ಸಮಾಜದೊಟ್ಟಿಗೆ ಏಪಲ ಉಟ್ಪಡು ಪನ್ಪನಂಚಿನ ಆಶಯೋಡು ಕಾರ್ಯಕ್ರಮದ ತುಡರು ಬೆಳಗಾದ ದೀಪ ಪ್ರಜ್ವಲನದೊಟ್ಟಿಗೆ ಕಾರ್ಯಕ್ರಮನು ಇನಿ ಸುರುಮಂತಂದುಲ್ಲ ಅತಿಥಿ ಗಣ್ಯರು ಕೈ ಜೋಡಿಸಾದ ತುಡರು ಬೆಳಗಾವನ ಮೂಲಕವಾದ 10 ಜನ ಸೇರಿದು ಒಟ್ಟಾಡ ಬೆಳಗಾಯಿನ ತುಡರು ಅವು ಮಲ್ಲ ಜ್ಯೋತಿಯಾದ ಮಲ್ಲ ಮಂಗಲ ಜ್ಯೋತಿಯಾದ ನಮನು ನಮ್ಮ ಇಲ್ಲನು ನಮ್ಮ ಕಲಾ ಸಂಘನು ಬೆಳಗಾವಡು ಪನ್ಪನಂಚಿನ ಎಡ್ಡೆ ಆಶಯೋಡು ಕಾರ್ಯಕ್ರಮ ಇನಿ ಅವಳು ನಮ್ಮ
ಶುರು ಮಂತಂದುಲ್ಲ ಒವೇ ಕಾರ್ಯಕ್ರಮ ಎಡ್ಡಾವುಡು ಕಾರ್ಯಕ್ರಮ ಶುರುವಾಯಿನವು ನಿರಂತರವಾದ ನಡಪಡು ಪಣದಾಡ ದೇವರನ್ನ ಎದುರು ದೇವರ ಎದುರು ತುಳರ ಬೆಳಗಾದ ನಮ್ಮ ಚಾಲನೆ ಕೊರಪನವು ನಮ್ಮ ಸಂಪ್ರದಾಯ ತುಳುನಾಡದ ಸಂಪ್ರದಾಯ ಲೆಕ್ಕನೆ ತುಳುನಾಡದ ದೀಪ ಪ್ರಜ್ವಲನದೊಟ್ಟಿಗೆ ಕಾರ್ಯಕ್ರಮನು ಶುರು ಮಂತಂದುಲ್ಲ ಮಾನ್ಯ ಕುಲಪತಿಲು ಪ್ರೊಫೆಸರ್ ಸುಬ್ರಹ್ಮಣ್ಯ ಎಡಪಡಿತಾಯ ನಮ್ಮನ್ನು ಉದ್ದೇಶಿಸಾದ ಈ ಒಂಜಿ ದೀಪ ಪ್ರಜ್ವಲನೆ ಮಂತದ್ದು ನಂಗೆ ಒಂಜಿ ಮದಿಪುದ ಪಾತ್ರ ಪನ್ನಡು ಪಣದಕ್ಕೆ ಏನಂದುಲ್ಲ ವೇದಿಕೆ ಇಪ್ಪಣ ಗಣ್ಯ ಅತಿಥಿಗಳೇ, ವೇದಿಕೆದ ಎದುರುಡು ಕುಳ್ಳೊಂದಿಪ್ಪಣ ಮಾಂತ ಯಕ್ಷಗಾನದ ಅಭಿಮಾನಿ ಬಂಧುಗಳೇ, ದುರ್ಗಾ ಪರಮೇಶ್ವರಿನ ಅಪ್ಪೆನ ಒಂಜಿ ಆಶೀರ್ವಾದನು ದೆತ್ತೊಂದು ಈ ಸಂದರ್ಭಡು ಈ ದೀಪ ಪ್ರಜ್ವಲನೆ ಮಲ್ಪನ ಒಂಜಿ ಅವಕಾಶ ಒಂಜಿ ಎಂಕ್ ದೇವಿಯೇ ಕೊರೋನಾ ನಂಬೋಣ್ಪೆ ದಾದೆ ಪಂಡ ಇಂಚಿನ ಅವಕಾಶ ಮಾಂತೆರ್ಲ ತಿಕ್ಕುಜಿ ನಮ್ಮ ಮಾನ್ಯ ಲೋಕಸಭಾ ಸದಸ್ಯರು ಅಂಚನೆ ನಮ್ಮ ರಾಜ್ಯ BJP ಅಧ್ಯಕ್ಷರಾಯನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಅಂಚಿನ ಒಂಜಿ ಪುಣ್ಯದ ಕೆಲಸ ಮಲ್ಪೊಡಿತ್ತಂಡು ಕಾರಣಾಂತರದಾರೆಗೆ ಡೆಲ್ಲಿಗೆ ಪೋಡಿತ್ತನು ಕಾಂಡೆ ಅಂಚ ಈ ಭಾಗ್ಯ ಎಂಕ್ ಒಲಿದು ಬತ್ತಂಡು ಪಂಡ ಖಂಡಿತ ಒಂಜಿ ಪೂರ್ವಜನ್ಮದ ಸೌಭಾಗ್ಯ ಮುನ್ನಡೆ ದಾಲ ಸಂಶಯ ಇಜ್ಜಿ ಇಂಚಿನ ಅವಕಾಶ ತಿಕ್ಕನ್ನ ಎಡಪಡಿತೇರೆಗತ್ತು ಮಂಗಳೂರು ವಿಶ್ವವಿದ್ಯಾಲಯದ ಒರ್ಮನೆ ಕುಲಪತಿಕ್ ಈ ಒಂಜಿ ಭಾಗ್ಯ ಮಂಗಳೂರು ವಿಶ್ವವಿದ್ಯಾಲಯ ತಿಕ್ಕದಿಂಡು ಪಂಡ್ರ ಎಂಗ್ ಬಾರಿ ಖುಷಿ ಅವನುಂಡು ಪಂಡ ಎನ್ನ ವಿಶ್ವವಿದ್ಯಾಲಯಲ್ಲ ಡಾಕ್ಟರ್ ದಯಾನಂದ ಪೈ ಸತೀಶ್ ಪೈ 1 ಕೋಟಿ ರೂಪಾಯಿ ಕೊರ್ನ ನೆಟ್ಟು ಎಂಕಲ್ನ ಯಕ್ಷಗಾನ ಅಧ್ಯಯನ ಕೇಂದ್ರ ಬಾರಿ ಪೊರ್ಲುಡು ನಡತೊಂದುಂಡು ಆ 1 ಕೋಟಿನ ಎಂಕಲ್ ನಿರಕು ಠೇವಣಿ ಪಂಪ ಫಿಕ್ಸೆಡ್ ಡಿಪಾಸಿಟ್ ಬ್ಯಾಂಕ್ಡ್ ದೀದು ಐಟ್ ಬತ್ತನ ಬಡ್ಡಿಟ್ ಈ ಯಕ್ಷಗಾನಗೂ ಸಂಬಂಧಪಟ್ಟ ಕಾರ್ಯಚಟುವಟಿಕೆ ಮಲ್ಪೋಡು ಪಂಪಣ ಒಂಜಿ ಉದ್ದೇಶ ಇಪ್ಪಣ ನಂಗೆ ನಿಕ್ಲೆ ಮಾಂತೆರ್ಲ ಗೊತ್ತಿತ್ತು ಲೆಕ್ಕ ಇನಿ ಲಕ್ಷೋಗಂಚಲ ಬೆಲೆನೇ ಇಜ್ಜಿ ಕೋಟಿಗ್ಲ ಬೆಲೆ ಇಜ್ಜಿಂದ ಆತಂಡು ಅಂಚೆಪ್ಪನಾಗಾಯ್ತ ಬಡ್ಡಿಗೆ ದಾಲ ಲೆಕ್ಕ ಮಲ್ಪರ ಆಪುಜಿ ಐಟ್ ಬರ್ಪಣ ಭಾರಿ ಕಡಿಮೆ ಆಪಣ ಮಣ್ತ ಎಂಕಲ್ ರಾಜ್ಯ ಸರ್ಕಾರಕ್ಕೂ ಮಾನ್ಯ ಕೋಟ ಶ್ರೀನಿವಾಸ ಪೂಜಾರಿ ಮೂಲಕ ನಮ್ಮ ಸನ್ಮಾನ್ಯ CT ರವಿಳೆಗೆ ಎಂಕಳೊಂಜಿ ಮನವಿ ಕೊರ್ತಾ ಒವ್ವೇ ಪೀಠಕ್ಕೂ ಕನಿಷ್ಠ 2 ಕೋಟಿ ಆಣ್ಲ ಇತ್ತಂಡ ಒಂಜಿ ಅರ್ಥಪೂರ್ಣವಾದ ಕೆಲಸ ಮಲ್ಪರ ಆಪುಂಡು ಅಂಚೆ ಇಪ್ಪನಾಗ 2 ಕೋಟಿ ಇಜ್ಜಾಣ್ಲ 1 ಕೋಟಿ ಆಣ್ಲ ದಯಪಾಲಿಸೋಡು ಪಂಡದ ಅರಡ ಕೇಣೊಂತ ಅಂಚೆ ಇಪ್ಪನಾಗ ಎನ್ನ ಒಂಜಿ ಆಸೆ ಹೆಂಚಿನ ಪಂಡ ಯಕ್ಷಗಾನ ಅಧ್ಯಯನ ಕೇಂದ್ರ ಇತ್ತಂಡ ನಿತ್ಯ ನಿರಂತರ ನೆತ್ತ ಚಟುವಟಿಕೆ ಆವಡು ಅತನಾಗ ಮಂಗಳೂರು ವಿಶ್ವವಿದ್ಯಾಲಯದ ಘನತೆ ಗೌರವವು ನಿಜವಾನ ಒಂಜಿ ಅರ್ಥ ಬರ್ಪುಂಡು ಪಂಡದು ನಮ್ಮ ಮಾನ್ಯ ಶಾಸಕರಾಯನ ನಮಗೆ ಮಾಂತೆರಲ್ಲ ಆತ್ಮೀಯರಾಯನ ಶ್ರೀ UT ಖಾದರ್ ಅಂಚ ಎಂಕಲ್ ಯಕ್ಷಗಾನ ಅಧ್ಯಯನ ಕೇಂದ್ರಡು ಕೇವಲ ಕಾರ್ಯಕ್ರಮ ಮಾತ್ರ ಮಲ್ಪನತ್ತು ಇತ್ತದ ಯುವ ಸಮುದಾಯಗೂ ಐತ ಬಗ್ಗೆ ಪ್ರೇರಣೆ ಕೊರಡು ಸ್ಫೂರ್ತಿ ಕೊರಡು ಅಕ್ಕಲ್ಲ ಅರ್ಥಗಾರಿಕೆ ಸಂಭಾಷಣೆ ಎಂಚ ಮಲ್ಪುಣ ಅಂತ ತೆರೆಯೋನೋಡು ನಾಟ್ಯ ಕಲೆ ಕಲ್ಪೋಡು ಅಂಚನೆ ಬಣ್ಣಗಾರಿಕೆದ ಬಗ್ಗೆಲ್ಲ ಕೋಡೆಗೆ ಸಮಾರಂಭ ಅಂಡು ಮೂಜಿನೊತ್ತ ಒಂಜಿ ಕಮ್ಮಟ ಮಲ್ತನಮ್ಮ ಐಟ್ ಬತ್ತನಾಗ್ಲಿ ಮಂತೆರಲ್ಲ ಪಂಡೇರು ಹರಿನಾರಾಯಣರು ಪಂಡೇರು ಈ ಅಕ್ಲನ ದೈಹಿಕಲ ಮಾನಸಿಕಲ ಸಿದ್ಧ ಆತೇರು ಅಕ್ಲಿತ್ತೆ ಪಂಡ ಯಕ್ಷಗಾನದ ಬಗ್ಗೆ ಅಕ್ಲೆಗೆ ಒಂಜಿ ಪ್ರೀತಿ ಪ್ರೇಮ ಉತ್ಸಾಹ ಮೂಡುದು ಬತ್ತದಂಡು ಅಂಚೆಪ್ಪನ ಮಂಗಳೂರು ವಿಶ್ವವಿದ್ಯಾಲಯದ ಯಕ್ಷಗಾನ ಅಧ್ಯಯನ ಕೇಂದ್ರದ ಮೂಲಕ ಇತ್ತೆತ್ತ ಯುವಕರಿಗೆ ಒಂಜಿ ಆಸಕ್ತಿ ಪುಟ್ಟು ಲೆಕ್ಕ ನಮ್ಮ ಎಂಕಲ್ ಮಲ್ತೊಂದುಲ್ಲ ಅವತ್ತವಂತೆ ಒಂಜಿ 2 ತಿಂಗಳು ಎಂಕಲ್ ತರಬೇತಿ ಕೊರೋದು ಅಕ್ಲು ಕಕ್ಕೆ ಪದೋಡು ಪೋತು ಒಂಜಿ ಕಾರ್ಯಕ್ರಮ ಕೊರಿಯರು ಐಕ್ ಮಾಂತೆರ್ಲ ಪ್ರಶಂಸೆ ಕೊರಿಯರು ಭಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮ ಮಲ್ತೆರ ಆ ಜೋಕ್ಲು ಅಂಚ ಪಂಡ ಇತ್ತ ಯುವಕರಿಗೆ ಐತ ಬಗ್ಗೆ ಸರಿಯಾದ ಮಾರ್ಗದರ್ಶನ ತರಬೇತಿ ಕೊರಂಡ ಅಕ್ಲ ವೃತ್ತಿ ನಿರತರ ಲೆಕ್ಕನೆ ಯಕ್ಷಗಾನಡು ಪಾತ್ರ ವಹಿಸೋರ ಆಪುಂಡು ಬಣ್ಣ ನಮ್ಮ ಮೂಳು ಮನಗಾಣೋದಿಲ್ಲ ಅಂಚನೆ ಈ ಒಂಜಿ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ 5 ವರ್ಷದಿಂಚಿ ಭಾರಿ ಪೊರ್ಲುದ ಕೆಲಸ ಮಲ್ತೊಂದುಂಡು ನಾವು ನಂಗೆ ಗೊತ್ತಾತಂಡು ಈ ಕಿನ್ಯ ಊರಿಗೆ ಒಂಜಿ ನಿಜವಾತ್ಲ ಒಂಜಿ ಪಿಲ್ಲರ್ ಇತ್ತು ಲೆಕ್ಕ ಒಂಜಿ ಕಂಬ ಇತ್ತು ಲೆಕ್ಕ ಅದೇ ಪಂಡ
ಕಿನ್ಯ ಅಂತ ಪಂಡಿಕುಳ್ಳೆ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಅಥವಾ ಆಯ್ತ ಮಂಡಲದ ಬಗ್ಗೆ ನಮ್ಮ ಕೇಣ್ಪ ಅಕ್ಲ ಅನೇಕ ಕಾರ್ಯಕ್ರಮ ಕೊಡ್ತಾರೆ. ಎಂಕಳ ಮಂಗಳೂರು ವಿಶ್ವವಿದ್ಯಾಲಯ ಬರ್ತದೆ ಎಂಕಲ್ನ ಜೋಕ್ಲೆಗೆ ಭಾಗವತಿಗೆ ಡೈಟಿದ್ರೆ ಟ್ರೈನಿಂಗ್ ಕೊಡ್ತಾನಕ್ಲ ಮುಳ್ಪದಾಗ್ಲ ಉಳ್ಳೇರವನ್ನ ಏನು ನೆನಪಲ್ಲಿ ತಂದುರ್ಲೆ ಅಂಚೆಪ್ಪನಾಗ ಒಂದು 5 ವರ್ಷ ಮಲ್ತದಂಡಿತ್ತೆ ಸುವರ್ಣ ಮಹೋತ್ಸವ ಸಮಾರಂಭ ಬುಧವಾರ ನಡ್ತೊಂದುಂಡು ಇನ್ನು 5 ಮುಟ್ಟ ಈ ದಿನ ಬೇತೆ ಬೇತೆ ವೈದಿಕ ಕಾರ್ಯಕ್ರಮ ಅಂಡು ಧಾರ್ಮಿಕ ಕಾರ್ಯಕ್ರಮ ಅಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇನ್ನು ಸಮಾರೋಪ ಸಮಾರಂಭ ಮಲ್ತೊಂದುಲ್ಲ ಈ ಪೊರ್ತುಡು ದೀಪ ಪ್ರಜ್ವಲನೆ ಮಲ್ತದು ದೇಕೊಂಜಿ ನಮ್ಮ ಅನು ಮಲ್ತು ಕೊರ್ತಾ ಅಂಚೆಪ್ಪನಾಗ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡಾವಡು ಈ ಊರು ತಕ್ಕಲ್ನ ಸಹಕಾರ ನೆಕ್ ಏಪಲ ಒಪ್ಪುಂಡು 5 ವರ್ಷ ಭಾರಿ ಪೊರ್ಲುಡು ಕೆಲಸ ಅಂಡು ನನ್ನ 100 ವರ್ಷ ಬಾವಾಡು ನಮ್ಮ ಬದುಕುದಿಪ್ಪು ನಮ್ಮ ಸಾಧ್ಯ ಅಜ್ಜಿ ಬದುಕರ ಸಾಧ್ಯನೇ ಇಜ್ಜಿ ಬದುಕುಣಲ್ಲ ಕಷ್ಟ ಬದುಕದು ಇಪ್ಪುಣಲ್ಲ ಕಷ್ಟ ಅಂಚೆ ಇಪ್ಪುನಾಗ ಈ ಯುವಕರೀತೆ ಇಪ್ಪುಣ ಜೋಕ್ಲೆಗೆ ಆ ಒಂಜಿ ಸೌಭಾಗ್ಯ ಖಂಡಿತ ತಿಕ್ಕೊಂಡು ಶತಮಾನೋತ್ಸವಲ ಭಾಳ ಪೊರ್ಲುಡು ಆವಾಡು ಬಂಡದು ಏನು ದೇವಿಡ ನಟ್ಟೊಣ್ಪೆ ಅಂಚ ನೆಕ್ಲೆ ಮಾಂತೆರಲ ಶುಭಾವಾಡು ಬಂಡದು ಎನ್ನ ರಡ್ಡು ಪಾತ್ರ ಮುಗಿತಾಪೆ ಮಾಂತೆರಲ ಎಡ್ಡೆ ಆವಾಡು. ಜೈ ಹಿಂದ್ ಜೈ ಕರ್ನಾಟಕ. ಶಾಸಕರು ಶ್ರೀ UT ಖಾದರ್ ಈ ಒಂಜಿ ಸಭೆಲೇಸಿಗೆ ನಂಗೆ ಬಾರಿ ಹೊರತುಗೂ ಸರಿಯಾದ ಬೈದೇರು ಅರೇನು ಮಾತಿರನಲ್ಲ ಪರವಾದ ಎದ್ಕೊಂಡು ಅರೆಗೆ ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಇಮೇರು ಬತ್ತದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣದಕ್ಕೆ ಅದು ಕೊಡ್ತೀರಿ ಐಕೆ ಬಡದ ಅರೇನು ಈ ಸಂದರ್ಭದ ವಿಶೇಷ ಅಭಿನಂದನೆ ಬಂತಂದು ಎದುರುಗು ಇಂಟರ್ಲಾಕದ ಕೆಲಸ ಅರ್ನ ಅನುದಾನ ಡಾಂಡು ನನ್ನ ಮೇಲಂತಸ್ತುಗಳ ಅರ್ನ ಒಂಜಿ ಅನುದಾನ ತಿಕ್ಕಾಡು ಬಣ್ಣದ ವಿನಂತಿ ಬಂತಂದು ಮಿತ್ತದ ಅಂತ ಸಾವದುಂಡು ಐಕಳ ಇರ ಅನುದಾನ ಒದಗಾದ ಕೊರಡು ಬಣ್ಣದ ವಿನಂತಿ ಬಂತಂದು ಅರೆಗೆ ಸ್ವಾಗತದ ಗೌರವಾರ್ಪಣೆ ನಮ್ಮ ಸುವರ್ಣ ಮಹೋತ್ಸವ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಅಂಚನೆ ಸರಣಿ ಕಾರ್ಯಕ್ರಮದ ಸಂಚಾಲಕಿ ಶ್ರೀ ಕೃಷ್ಣಪ್ಪ ಕಿನ್ಯ ಇಮ್ಮೆರೆಡ್ದು ಸ್ವಾಗತದ ಗೌರವಾರ್ಪಣೆ ಶಾಲೆ ಬಾರ್ದು ಸ್ಮರಣಿಕೆ ಕೊಡ್ದು ಅರೇನು ಮೋಕೆಡೆದುಕೊಂಡಿಲ್ಲ ಅರ್ನ ಸಹಕಾರ ಏಪಲ ನಂಕ ಬೋಡು ಈ ಯಕ್ಷಗಾನ ಸಂಘ ನನಲಾತ್ ಅಭಿವೃದ್ಧಿದ ಬೇಲೆಲೆಗೆ ಅರ್ನ ನಿರಂತರ ಸಹಕಾರ ಉಪ್ಪಡು ಬಣದು ಸೊಲ್ಮೇಲು ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಇಮೆರೆಗೆ ಹೊರ್ಲುದ ಸ್ಮರಣ ಸಂಚಿಕೆ ನಮ್ಮ ಮಲ್ತದ ಐನು ಶ್ರೀ ರಮೇಶ್ ಆಳ್ವ ದೇವಿಪುರ ತಲಪಾಡಿ ಇಮೇರಿನ ಸಂಪಾದಕತೋಡು ಆ ಯಕ್ಷ ದುರ್ಗಾ ಪನ್ಪಿನಂಚಿನ ಸ್ಮರಣ ಸಂಚಿಕೆ 3 ಬೈದನು ಈ ಸ್ಮರಣ ಸಂಚಿಕೆದ ಬಗೆಟ್ ಇತ್ತೆ ನಮ್ಮ ಸಂಪಾದಕರಾದ ಐನು ನಿರ್ವಹಣೆ ಮಂತಿನಂಚಿನ ಶ್ರೀ ರಮೇಶ್ ಆಳ್ವ ಇಮೇರು ವೇದಿಕೆಗೆ ಬರ್ತದೆ ಆ ಒಂದು ಸ್ಮರಣ ಸಂಚಿಕೆದ ಬಗೆಟ್ ಸಂಪಾದಕರನ್ನ ಪಾತೆರನ್ನು ಪನ್ನಡು ಬಣದಕ್ಕೆ ಏನೊಂದಿಲ್ಲ ಹಿಡಿದು ಬಕ್ಕ ಆ ಒಂದು ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆಗೆ ನಮ್ಮ ಶಾಸಕರಿಗೆ ಶ್ರೀ UT ಖಾದರ್ಗೆ ಒಪ್ಪಿಯೋಡು ಆರೈನು ಬಿಡುಗಡೆ ಮನ್ಪಡು ಬಣದಕ್ಕೆ ಏನೊಂದು ಇತ್ತೆ ಸಂಪಾದಕರ ಮಾತು ಶ್ರೀ ರಮೇಶ್ ಆಳ್ವ ಇಮೆರೆಡ್ದು ಕ್ಷೇತ್ರ ಮಾತೆ ಅಪ್ಪೆ ಉಳ್ಳಾಲ್ದಿನ ಮನಸ್ಸ ಸುಗಿತೊಂದು ಊರುದ ಧರ್ಮ ದೈವಳೇನು ಅಡ್ಡಬೂರೊಂದು ನಮ್ಮ ನಂಬುನಂಚಿನ ಸಮಸ್ತ ದೈವ ದೇವರನ್ನು ಸುಗಿತೊಂದು ವೇದಿಕೆದ ಮಿತ್ತರ್ಮದ ಮನೆಟಿ ಸೇರ್ದನಂಚಿನ ಮಾತ ಹಿರಿಯರು ಅಂಚನೆ ತೀರ್ಥ ಮನೆಟ್ಟು ಕುಳ್ಳದನಂಚಿನ ಮಾತ ನಮ್ಮ ಪ್ರತ್ಯಕ್ಷ ಅಪ್ಪೆ ಉಳ್ಳಾಲ್ದಿನ ಪ್ರತಿಬಿಂಬಲೇ ನಿಖಿಲ್ನ ಮಾತೆರ್ನಲ್ಲ ಎಡ್ಡೆಪ್ಪುದ ಬಗೆಟ್ ಬಾರಿ ಮಲ್ಲೊಂಜಿ ಖಜ್ಜೋನು ಮನ್ಪುನ ಕಾರ್ಯೋನು ಅಪ್ಪೆ ಉಳ್ಳಾಲ್ದಿ ಒದಗದಲ್ಲಿ ಅವು ಶ್ರೀ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದ ಪಂಡ ಅಪ್ಪನ ಪುದರಡೆ ಪುಗರ್ತೆ ಪಡೆಯಿನಂಚಿನ ಸಂಸ್ಥೆ ಪಂಡ ಶ್ರೀ ದುರ್ಗಾಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಆಯ್ತ ಒಟ್ಟಿಗೆ ಸುವರ್ಣ ಸಂಭ್ರಮ ಸಮಿತಿ ಬಾರಿ ಪೊರ್ಲುಡೆ ದಯಪಂಡ ಅಂದು ಈ ಸಂಪಾದಕತ್ವಗೂ ಯಾನ್ ನಿಜವಾದಲ ಅರ್ಹತ್ ಒಂದು ಎಂಕುಲು ದಯಪಂಡ ಈ ಸಂಘಟನೆಡಿ ಈ ಸಂಗೋಡು ಎನ್ನ ಪೊಪ್ಪ ಆ ಕಾಲೋಡು ಮೈಕ್ ಇಜ್ಜಂದನ ಪೊರ್ತೋಡು ಭಾಗವತಿಗೆ ಮಂತದು ಆ ಸೇವೆನ ಸಂದಾದೇರು ಅಕಲ್ ಪುಣ್ಯಾತ್ಮರೀನಿ ದೇವೇರಡ ಲೀನಾದು ಪೋತೇರು ಅಕಲ್ ಕೊರ್ನಂಚಿನ ಪುಣ್ಯದ ಫಲ ಇಂಕೊಂಜಿ ಒದಗದನು ಪಣಿಯರೆ ಹೆಮ್ಮೆ ಪಡೋಂದುಂಟೆ ಅಂಚೆನೆ ಇತ್ತೆನ್ನ ಅನ್ನೆಲ್ಲ ಮೆಗ್ಗೆನಕಲ್ಲ ಈ ಸಂಗೋಡು ನಿರಂತರವಾದ ಆ ಯಕ್ಷ ಸೇವೆನ ಮನ್ಪುನ ಭಾಗ್ಯವನ್ನು ಅಪ್ಪೆ ಒದಗಾದಲು ಐಕಿ ಅಂಚೆನೆ ಎಂಕಲ ಪ್ರತಿ ವರ್ಷ ಸುಮಾರಿತೆ ಅನ್ನು ಪುಟ್ಟ ಸಾಧಾರಣ ಬೊಕ್ಕ ಈ ಯಕ್ಷಗಾನದ ಪ್ರತಿ ಒಂಜಿ ವ್ಯವಸ್ಥೆಯನ್ನ ಎಲ್ಲಿರ್ದು ತುವೊಂದು ಬತ್ತನೆಯೇ ಅಂಚೆನೆ ಶ್ರೀಯುತ ಭಾಸ್ಕರ್ ರೈ ಕೊಕ್ಕಲ್ಲಿ ಎನ್ನ ಗುರುಕುಲು ಅಂಚನೆ ನವನೀತ್ ಅನ್ನೆ ಅಂಚನೆ ಜಲಂಧರ್ ರೈಕುಲು ಅಂಚನೆ ಮಾತ ಸಂಘದ ಸದಸ್ಯರು ಹಿರಿಯರ ನಕಲು ಮಾತೇರ್ಲ ಅಪಗ ಯಕ್ಷಗಾನ ಬಾರಿ ಪುಗರ್ತೆಡು ಮೂಲು ಈ ಸಂಘದ ಬುದರಡ ಆವೊಂದಿತ್ತಂಡು ಕ್ಷೇತ್ರದ ಬುದರಡ ಆವೊಂದಿತ್ತಂಡು ಇಂಚಾನೆ ಬತ್ತಿ ಎದುರುಡು ಕೊಲ್ಲುದು ಎಂಕುಲ ಯಕ್ಷಗಾನವನ್ನು ತುವಂದಿತ್ತ ಅತ್ತರ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುವಂದಿತ್ತ ಆ ನಿಟ್ಟಿಡು ಅಪ್ಪೆನೆ ದುರ್ಗೆನೆ ಒಳಿದು ಈ ಒಂಜಿ ಕಾರ್ಯವನ್ನು ಎಲ್ಲಿ ಒಂಜಿ ಕೈಂಕರ್ಯವನ್ನು ಎನ್ನ ಭಾಗ್ಯ ಕೊರಿಯರು ಅಂಡ ಒಂಜಿ ವಿಶೇಷದಾದ ಪಂಡ ಈ ಬಾರಿ ಎಲ್ಲ ಪಂಡ ಒಂಜಿ 3 ತಿಂಗಳದ ಟೈಮ್ ಉಡು
ಈ ಕಾರ್ಯಗೂ ಈ ಜತ್ತದು ಎಂಕುಲು ಅಟೆ ಸೆಸತ್ತಿ ಪಂಡ ಅವು ಅಪ್ಪನ ದಯ ಅಂದು ಸುರುವತ ಪನೋಡು ದಯ ಪಂಡ ಎಂಕಲ ಗೊತ್ತು ಜಾನು ಈ ವರ್ಷ 5ನೇ ವರ್ಷ ಆಪುನು ಸಂಗೋಗು ಪಂಡದು ದಯ ಪಂಡ ಎಂಕಲ 5 ವರ್ಷ ಆತುಚಿ ಅಂಚ ಆಯ್ತಾ ಕಾರ್ಯಕ್ರೂಪ ಆವೊಂದಿತ್ತಂಡು ಯಾಲ್ನ ಬರೋಂದಿತ್ತ ಅಂಡ ಎಂಕಾಯ್ತು ವಿಚಾರ ಗೊತ್ತು ಜಾನು ಒಂಜಿ ದಿನ ಪಂಡೇರು ಎಲ್ಲಂಜಿ ಮೀಟಿಂಗ್ ಉಂಡು ಬರೋಡು ಪಂಡದು ಎಂಕ್ ಆಣಿ ಬರಿಯರೇ ಆಯ್ಜಿ ದಯ ಪಂಡ ಯಾಲ್ನ ಕಾಂಡ 7:30 ಪೋಣದಂಡ ಬರ್ಪುನೆ 10 ಗಂಟೆ ಆಪುನು ರಡ್ಡು ಮೀಟಿಂಗ್ ಬರ್ರಾಯ್ಜಿ ಒಂಜಿ ದಿನ ಕೃಷ್ಣ ಬನ್ನೆ ಫೋನ್ ಅಂತ ಬಂಡೇರಿಜ್ಜಿ ಎಲ್ಲ ಐತಾರ ಬರೋಡೆ ಬಂಡೇರು ಬರೋಡೆ ಬಂಡ ಅಂಡು ಮಲ್ಲಜಿ ಬರ್ಕ ಬಂಡೆ ಬತ್ತು ತೂನಾಗ ಸಂಪಾದಕ ಮಂಡಳಿ ಸುರುತ ಬುದಾರು ರಮೇಶ್ ಆಳ್ವ ಬಿಡ್ದುಂಡು ಎಲ್ಲ ಕಥೆನೆ ದಯ ಪಂಡದಂಡ ಇಂಕ್ಲು ಐತ ಬಗ್ಗೆ ತೆರಿನಕ್ಲತ್ತು ಐತ ಬಗ್ಗೆ ಇಂಚಿನ ಈ ಕಾರ್ಯಕ್ರಮ ಮಂತ್ ನಕ್ಲತ್ತು ಅಂಡ ಆ ಪೊರ್ತಡು ಒಂಜಿ ಬಾರಿ ಎನ್ನ ವಿಶೇಷ ಗುರುನ ನೆನಪಾಂಡು ಒಂದು ವಯಸ್ಸನ್ನ ಸುಲಭತ್ತು ಐನು ಕೋಡಿ ಎತ್ತವನ ಬಾರಿ ಕಷ್ಟದ ಕೆಲಸ ಅಂಡ ಏನಾರ್ದು ಐರನೇ ಒಂದು ದಯಪಂಡ ವ್ಯಾಕರಣ ಶುದ್ಧವಾದ ಪ್ರತಿಯೊಂಜಿಲ ಸರಿ ಅವಡಂದ ಐಕೊಂಜಿ ಪ್ರಶಸ್ತವಾದ ವ್ಯಕ್ತಿ ಇಲ್ಲಿ ದಯಪಂಡ ಎಂಕ್ ದುಂಬುಲ ಮಾರ್ಗದರ್ಶಕರಾದಿತ್ತನಾರು ಭಾಸ್ಕರ್ ರೈ ಕುಕ್ಕುವಲ್ಲಿ ಹೆಮ್ಮೆಡು ಪಣಂದುಳ್ಳೆ ದಯಪಂಡ ಈತೆಯಲ್ಲಿ ನಾನು 15 ವರ್ಷ ಹೊಡೆದು ಬೊಕ್ಕ ಆರ್ನೊಟ್ಟಿಗೆ ಹೋದ ಅವೇತೋ ಕಲ್ತದೆ ಆರೇನು ನೆನಪು ಅಂದ್ರೆ ಅಂಡ ಆ ಪೊರ್ತುಡು ಆರ್ಲ ಬೊಂಬಾಯ್ಡು ಉಳ್ಳೇರು ಒಂಜಿ ತಿಂಗಳದ ಕಾರ್ಯಕ್ರಮ ಹಾಕ್ಲಿಕ್ಕೆ ಯಕ್ಷಗಾನ ತಾಳಮದ್ದೆಲ್ಲ ಬೊಕ್ಕ ವೇಷ ಒಂದು ಆಟದ ಆರು ಬರಿಯರ ಮುಟ್ಟಕಾತೆ ಮೂಲ ಆವು ಬಂತೆ ಐಡ್ದಾಗ ಬತ್ತೆಲೆಗನ ಟೌನ್ ಹಾಲ್ಡ್ ನಮ್ಮ ಕುಡ್ಲದ ಒಂಜಿ ಯಕ್ಷಗಾನ ಆಟತ್ತನ ಅಡಿಗೆ ಯಾನ್ ಬರ್ಪೆ ಇರ್ಬಲ್ಲೆ ಬಂಡೇರಿ ಯಾನ್ ಇಂಚಿನದು ಬಂತು ಜರಡ ಅಂಚ ಅಡಿಗೆ ಆರು ಬತ್ತೇರಿ ಯಾಲ್ ನಡೆ ಪೋಯೆ ಪಂಡೆ ಇಂಚೆಂಚ ಒಂಜಿ ಇಂಚೆಂಚ ಪಂತೇರು ವಯಸ್ಸದೇರು ಈರು ಆವು ಬಂಡಾರಡ ಮುಂದುವರಿಪೇಂದು ಐಕೆ ಅಂಚಿನ ಒಂಜಿ ಯಕ್ಷಗಾನ ನೋಡಿ ಯಾನು ಸೇವೆ ಮಂತನಂಜಿನ ಸಂಗೋಡು ಆಪುಣು ಪಣದಿತ್ತನ ನೇನು ಏಪಲ ಒಳ್ಳೆ ಮುಂದುವರಿಸಲ್ಲ ಬಂಡೇರು ಅಪ್ಪಗ ಒಂಜಿ ಧೈರ್ಯ ಬತ್ತು ನಿಂಗೆ ಸರಿ ಆವಡು ಆ ಅಭಿಮಾನವನ್ನು ಸಂಘದಕ್ಕೆಲ್ಲ ದೀತೇರಿ ಆ ನಮ್ಮ ಸಮಿತಿದಕ್ಕೆಲ್ಲ ದೀತೇರು ಸುವರ್ಣ ಸಂಭ್ರಮದ ಅಂಡ ಬೊಕಂದು ಪೂರ ನಮ ಮನ್ಪುನತ್ತು ಅವು ಅಪ್ಪೆ ಉಳ್ಳಾಲ್ದಿಯ ಮಂತು ಒಂದು ಪೋಪನ ಐಟು ರಡ್ಡು ಪಾತೇರ ಹಚ್ಚಿ ಬೊಕ್ಕ ಐಡ್ದು ಬೊಕ್ಕ ಸತತವಾಯಿನ ಮೀಟಿಂಗ್ ಹಿಡ್ದು ದಯಪಂಡ ಇಂಗ್ಲು ಒಂಜಾರ ತಿಂಗಳದ ಟೈಮ್ ಇತ್ತನೆ ಐತೆ ರೇಟ್ ಐಕೆ ಆ್ಯಡ್ ಬರೋಡು ಬೊಕ್ಕ ಐಕೆ ಕೆಲವಾತು ಸಂದೇಶ ಬರೋಡು ಲೇಖನ ಬರೋಡು ಈ ಪೊರ್ತುಡು ಭಾರಿ ಕಷ್ಟ ಅದು ಬೋಂಡು ಆಂಡಲ ಸಂಘದ ಸದಸ್ಯರ್ಲ ಬೊಕ್ಕ ಐಕ ಕಾರ್ಯಕಾರಿ ಸಮಿತಿ ಮೇಲ್ಗೆ ಬೋರ್ದು ದಿನಂಪ್ರತಿ ವಾರೋಡು 2 ಸರ್ತಿ ಮೀಟಿಂಗ್ ಇಲ್ಲ ಇದನ್ನೆಲ್ಲ ಉಂಡು ಬರಡೆ ಆ್ಯಡ್ ಲೇಖನ ಬರಡು ಅವು ಬರಡು ಬರಡು ಪಂಡದು ಮೇಲ್ಡು ಬೋರ್ದು ಮಾತೇರ್ಲ ದಯ ಪಂಡದಂಡ ಐಟಿ ಪೂರ ಸಂಘದ ಸದಸ್ಯರ್ಲ ಮಹಿಳಾ ಸಮಿತಿ ಅಂಚೆನೆ ಪ್ರತಿ ವರಿಲ ಐಟು ಸೇರ್ದು ಐನು ಎಂಚಲಾವು ಆ ಪೊರ್ತುಗಾನಗನ ಮನ್ಪುಗಾ ಪನ್ಪುನ ಒಂಜಿ ಎಡ್ಡೆಪ್ಪದ ಉಡಲ್ಡು ದಿವೊಂದು ಎಂಕಲ್ನ ಸಂಘ ಪನ್ಪುನ ಅಭಿಮಾನೋಡು ಅಕ್ಕಲು ಮಂತೇರಿಂದು ಅಕ್ಕಲಿಗೆ ಸಂದೋಡಾಯಿ ನಾವು ಮಾತೇರೆಗಳ ಸಂದೋಡಾಯಿ ನಾವು ಅಂಚಾದು ಪುನಂದೇಟಿ ಹೆಚ್ಚಿಗೆ ಪಾತೆರ್ ರೆಜ್ಜಿ ಬಾರಿ ಪೊರ್ಲುಡಿ ಸುಧಾ ಪ್ರಿಂಟರ್ಸ್ ನಮ್ಮ ಸಂಕೊಳಿಕೆ ಅದ ಆರು ರಾತ್ರಿ ಪಗೆಯಲ್ಲಿ ಕುಳ್ಳುದು ಇತ್ತ ಕೋಡೆಡ್ದು ಇನಿ ಕಾಂಡೆಗೆ ಅನಗ ಎಂಚಾಲ್ನ ಮಂತು ಕೊರ್ಪೆ ದಯ ಪಣದನೆ ಎಂಕುಲು ಆರು ಭಾಸ್ಕರಣ್ಣೆಲ್ಲ ಆತು ಸುಲಭ ತಿಕ್ಕುಜೀರು 1000 ಕಾರ್ಯಕ್ರಮ ಇತ್ತನಾರು ಅಂಚಾದು ಪುನಗ ಆರನ ಪೊರ್ತುಗು ಬೋದ ಐನು ಎಂಕುಲದ ಮಂತೊಂದು ಬತ್ತ ಅಂಚೆನೆ ಯಾನ ಹೊರಡಬಹುದು ಪಾತೇರನ ಕೊಂಚ ಪೊರ್ಲುದ ಪುದರ ಹುಡುಗೆಂಡೆ ಈತ ಮಾತ ಮನ್ಪುಂಡೆ ಅಪ್ಪಗ ಎಂಚಿನ ದೀಕ ರಮೇಶ್ ಬಂಡೇರು ಅವಾಗ ಯಾನು ಬಂಡೆ ಒಂಜಿ ಅಪ್ಪೆ ಉಳ್ಳಾಲ್ದಿಗಿಲ್ಲ ನಮ್ಮ ಯಕ್ಷಗಾನಗಳು ಹೊಂದಾಣಿಕೆ ಆಪನ ಅಪ್ಪಗಂಡ ಈ ಕೇರ್ನೇ ಬಿಡ್ಚಿ ಯಕ್ಷ ದುರ್ಗಾ ಬಂಡ ದೀಯರು ತುಲೆ ಏತ್ತು ಶೋಕದ ಪುದರ ದುರ್ಗೆಗಿಲ್ಲ ಯಕ್ಷಗಾನಗಳು ಸಂಬಂಧಪಟ್ಟನಂಚಿನ ಅಂಚಿನ ಯಕ್ಷ ದುರ್ಗ ಇನಿ ಪಿರೊಂಜಿ ಬಾರಿ ವಿಶೇಷ ದೆಕ್ಕು ದುಂಬು ಯಾನು ತಲಪಾಡಿ ಕ್ಷೇತ್ರದ ಒಂಜಿ ಪುಸ್ತಕವನ್ನು ಬರೆದಿತ್ತೆ ಕ್ಷೇತ್ರ ಪರಿಚಯ ಅಂಚೆನೆ ಶ್ರೀಯುತ ಬಂಗಾರಣ್ಣೇರನ ಒಂಜಿ ಪುಸ್ತಕವನ್ನು ಅವಲ ಆರ್ನ ಗುರುತರವಾಯಿನ ಭಾಸ್ಕರಯ್ಯನ ಗುರುತ್ವದ ಅಡಿಟಿಯನ್ನು ಮಂತೊಂದು ಪೋಯಿ ನಾವು ಐನ್ನ ಬಿಡುಗಡೆಗೆ ತಿಕ್ಕದನೆಂಗೆ ಯೂಟಿ ಕಾದಾರ ಎನ್ನ ಸ್ನೇಹಿತರು ಇನಿಲ ಈ ವೇದಿಕೆ ಅವೇ ತಿಕ್ಕೋಡು ನಾನು ಎಂಕ್ಲೆ ಗುಂಜಿರೆ ನಾನು ಬಂದೊಂಡು ಎಂಕುಲು ಕಾಲೇಜ್ ಇಲ್ಲ ಒಟ್ಟಿಗೆ ಎತ್ತ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾನೂನು ಮಹಾವಿದ್ಯಾಲಯದ ಆರ್ಲ ಕಲ್ತೊಂತೇರಿ ಯಾಲ್ನ ಕಲ್ತೊಂದಿತ್ತೆ ತೂಲೆ ಯಾರು ನಾನು ಬಂದೆ ಎಂಕ್ಲೆಗೆ ಬತ್ತಂಡಿ ಅಂಚೆನೆ ಕೂಟೋಡು ಇನಿ ಇತ್ತನ ಮಾತ ಗಣ್ಯಾತಿ ಗಣ್ಯರು ಬೊಕ್ಕ ಅಂಚಾದು ಪುನಗ ಐತ ಒಟ್ಟಿಗೆ ಬಾರಿ ತೆಲಿಕೆದ ಕುಸಾಲ್ದಾರ ಸೇರು ತೆಲ್ತೊಂದೇ ಉಳ್ಳೇರು ತುಲೆ ಆ ಯಕ್ಷ ದುರ್ಗೆಲಕನೆ ತೋಜುವೇರು ಆರು ಬರೋಡು ನನ್ನ ದಯವ ನೀನು ಏತು ಕಾರ್ಯಕ್ರಮ ಎತ್ತನ ದನ್ನ ಅಂಚೆನೆ ಗಣ್ಯಾತಿ ಗಣ್ಯರು ಪೂರೇರ್ಲ ಈ ಇನಿತ ಈ ಸ್ವರ್ಣ ಸಂಭ್ರಮದ ಈ ಕಾರ್ಯಕ್ರಮಗೂ ಬತ್ತದು ಆಯ್ತ ಬಿಡುಗಡೆದ ಒಟ್ಟಿಗೆ ಎತ್ತನ ಮಾತೆರೆಗಿಲ್ಲ ಅಂಚೆನೆ ಸೇರಿದನಂಚಿನ ಮಾತೆರೆಗಿಲ್ಲ ನಾನು ಹೆಚ್ಚಿಗೆ ಪಾತೆರ್ರೆ ಬಾಬುಜಿ ಆ ಯಕ್ಷ ದುರ್ಗ ಪುರ್ಲಾವುಡು ಪನ್ಪುನ ಎಡ್ಡೆಪುನು ಮಾತೆರಡಲಕ್ಕೆ ಏನೊಂದು ಐಕೆ ಏರು ಮಾತ ಅಡ್ವರ್ಟೈಸ್ ಜಾಹೀರಾತು ಕೊಡ್ತೇರ ಅಂಚೆನೆ ಐಕೆ ಏರು ಮಾತ ಸಹಕಾರ ಕೊಡ್ತೇರ ಮಾತೆರೆಗಿಲ್ಲ ಯಾನ್ ಕೊರಿಯರ ದಾಲಜಿ ಅಪ್ಪೆ ಉಳ್ಳಾಲ್ದಿಲ್ಲ ಧರ್ಮದೇವಿ ಒಳ್ಳೆ ಎಡ್ಡೆ ಮನ್ಪಡು ಪಂಡೊಂದು ಈ
ಸಂಘಟನೆ ನನ 5 ವರ್ಷತ್ತು ಸೂರ್ಯ ಚಂದ್ರ ರೀತಿನ ಏಟಲ್ಲ ಎಡ್ಡೆ ರೀತಿ ನಡಪಾಡ ಪನ್ಪಣ ಎಡ್ಡೆಪ್ಪನು ಬೈಕೊಂದು ರಡ್ಡು ಪಾತೆರೆಗೂ ವಿರಾಮ ಕೊರಪೆ ಜಯ ಮಹೇಶ್ವರಿ. ಒಂದು ಮೋಕೆದಲೆ ಪೋಲೆ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ದುರ್ಗಾಪುರ ಕಿಲ್ಯ ತೋಳಿ ಪರ್ಬದ ಸೊಲ್ಮೆಲು ಯಕ್ಷದುರ್ಗ ಸ್ಮರಣೆ ಸಂಚಿಕೆಯನ್ನು ಬಿಡುಗಡೆ ಮಂದಿನ ಶ್ರೀ UT ಖಾದರ್ರಿಗೆ ಈ ಪದ್ಯ ಸಾಹಿತ್ಯ ರಚನೆ ಮಂದಿನಾರ ರಮೇಶ್ ಆಳ್ವ ನೆಕ್ ಭಾಗವತಿಕೆ ಮಂತಿನಾರು ಅರ್ನ ಮೆಗ್ಗಿ ಶ್ರೀ ದೇವಿ ಪ್ರಸಾದ್ ಆಳ್ವ ಅಂಚನೆ ಹಿಮ್ಮೇಳೋಡು ಸಹಕಾರ ಕೊರ್ನಾಟ್ಲು ಸರ್ವಶ್ರೀ ಹರಿಶ್ಚಂದ್ರ ನಾಯ್ಕ ಮಾಡೋರು ಮಯೂರ್ ನಾಯ್ಕ ಮಾಡೋರು ಕೀರ್ತನ್ ನಾಯ್ಕ ಮಾಡೋರು ಇನ್ನೆತ ಧ್ವನಿ ಮುದ್ರಣ ಬೊಕ್ಕ ಸಂಕಲನ ಪೊಸಕುರಲ್ ಸ್ಟುಡಿಯೋಡ ಆತನು ಇತ್ತ ನಮ್ಮ ಲೇಸಿಗೆ ಬತ್ತಿಂಚಿ ಬಿನ್ನೆರು ಶ್ರೀಯುತ ಪ್ರಸಾದ್ ರೈ ಕಲ್ಲಿಮಾರ್ ಅರೆ ನಮ್ಮ ಮೋಕೆಡು ಎದ್ಕೊಂದುಲ್ಲ ಅರೆಗೆ ನಮ್ಮ ಸಂಘದ ಸದಸ್ಯರು ಶ್ರೀಯುತ ಮಾಧವ ತಟ್ಟಾಜೆ ಇಮೇರು ಬತ್ತದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಕಲ್ದ ಕಾರ್ಯಕ್ರಮ ಮುಗಿತದೆ ಇಡೆಗೆ ಬೈದರೆ ಅವರಿಗೆ ನಮ್ಮ ಸ್ವಾಗತ ಮಂದೊಂದು ಸ್ವಾಗತದ ಗೌರವಾರ್ಪಣೆ ಶ್ರೀಯುತ ಮಾಧವ ತಟ್ಟಾಜೆ ಇಮೇರೆದು ಬಿಡುಗಡೆ ಮಂತಿನಂಚಿನ ನಂಗೆ ಮಲ್ಲ ರೀತಿಡು ಮಾತಾ ರೀತಿಡು ಸಹಕಾರ ಕೊರ್ಪಣಂಚಿನ ನಮ್ಮ ಆತ್ಮೀಯ ಸಚಿವರು ಶ್ರೀಯುತ UT ಖಾದರ್ ನಂಗೆ ಮಾತಾ ರೀತಿಡ ಲೆತ್ತಿನ ಬಗ ಬತ್ತದು ನಮ್ಮ ಲೆಪ್ಪುಗು ಹೋಗ್ಕೊರ್ಪಣಂಚಿನ ಆರು ನಮ್ಮ ಮಿತ್ತಂತಸ್ಸುಗಳ ಅನುದಾನವನ್ನು ಕೇಳೋದಿಲ್ಲ ದುಂಬೆ 5 ಲಕ್ಷ ಹೋದಾಗ ಅದು ಕೊಡ್ತೇವೆ ಮಲ್ಲ ರೀತಿಯ ಸಹಕಾರ ಕೊಡ್ತೇವೆ ಆ ರೀತಿ ಸಂದೇಶದ ಪಾತೆರ ಪನ್ನುಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಇತಿಹಾಸ ಪ್ರಸಿದ್ಧ ಹಾಗೂ ಪವಿತ್ರವಾದ ಶ್ರೀ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಸನ್ನಿಧಿ ನಡೆದ ಕಾರ್ಯಕ್ರಮದಲ್ಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಳ ಕಿನ್ಯದ ಸ್ವರ್ಣ ಮಹೋತ್ಸವ ಸಂಭ್ರಮ ಆಚರಣೆಯ ಅರ್ಥಪೂರ್ಣ ಮತ್ತು ಸುಂದರ ಸಮಾರಂಭದ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದು ಇವತ್ತಿನ ಕಾರ್ಯಕ್ರಮದ ಸಭಾ ಅಧ್ಯಕ್ಷ ವಹಿಸಿದಂತಹ ನಮಗೆ ಆತ್ಮೀಯರು, ನಮಗೆ ಗೌರವಿತರು, ಧಾರ್ಮಿಕವಾಗಿ, ಶೈಕ್ಷಣಿಕವಾಗಿ, ಸಾಮಾಜಿಕವಾಗಿ, ಸಾಂಸ್ಕೃತಿಕವಾಗಿ ಸಮಾಜಕ್ಕೆ ತನ್ನ ನೇತೃತ್ವವನ್ನು ಕೊಟ್ಟು ಸರ್ವ ಜನರ ಪ್ರೀತಿಗೆ ಪಾತ್ರರಾಗಿರುವಂತಹ ಶಾರದಾ ಸಮೂಹ ವಿದ್ಯಾಸಂಸ್ಥೆಗಳ ಅಧ್ಯಕ್ಷರು, ನಮಗೆಲ್ಲಿ ಗೌರವಿತರಾಗಿರುವಂತಹ ಶ್ರೀ MB ಪುರಾಣಿಕ್ ಸರ್ ಅವರೇ,
ವೇದಿಕೆ ಮೇಲೆ ಗಣ್ಯ ಅತಿ ಉಪಸ್ಥಿತರಾಗಿದ್ದುಕೊಂಡು ಇವತ್ತಿನ ಕಾರ್ಯಕ್ರಮದ ಗಣ್ಯ ಅತಿ ಉಪಸ್ಥಿತವಂತಹ ನಮಗೆ ಗೌರವಿತರು, ನಮ್ಗೆ ಆದರಣೀಯರು, ಮಂಗಳೂರು ವಿಶ್ವವಿದ್ಯಾಲಯದ ಉಪಕುಲಪತಿಗಳಾಗಿರುವಂತಹ ಎಡಪಡಿತ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತಂಥ ನಮ್ಮ ಗೌರವಿತರು, ನಮ್ಮ ಆತ್ಮೀಯರು, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕರಾವಳಿಯ ತುಳು ಸಾಹಿತ್ಯ ಕ್ಷೇತ್ರದ ಆ ಭಾಷೆಯನ್ನು ಇವತ್ತು ನಮ್ಮ ಜಿಲ್ಲೆ ಮಾತ್ರ ರಾಜ್ಯ ಮಾತ್ರ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೂಡ ಅದಕ್ಕೆ ವಿಶೇಷವಾದ ಗಣನೆ ಮತ್ತು ಗೌರವ ಬರಲಿಕ್ಕೆ ಪಾತ್ರರಾಗಿರುವಂತಹ ನಮಗೆಲ್ಲ ಗೌರವಂಥ ನಮ್ಮ ನಟರಾಗಿರುವಂಥ ಅರವಿಂದ್ ಬೋಲೂರವರೇ, ಗೌರವಂತಹ ನವನೀತ್ ಶೆಟ್ಟಿ ಅವರೇ, ನಮ್ಮ ಆತ್ಮೀಯ ಅಂತ ರವಿಚಂದ್ರ ಉಳ್ಳೆದೊಡ್ಡರವರೇ, ಅದೇ ರೀತಿ ನಮ್ಮ ಗೌರವ ಆಗಿರುವಂತಹ ಸ್ವರ್ಣರವರೇ, ರಾಮಯ್ಯ ಕಿಲ್ಲರವರೇ, ಸಿರಾಜ್ ಅವರೇ, ಪ್ರಸಾದ ಕಲಿಮಾರವರೇ, ಆತ್ಮೀಯರು ಗೌರವಿತರಾಗಿರುವಂತಹ ಭಾಸ್ಕರ ಕೊಕ್ಕೋಲಿರವರೇ, ನನ್ನ ಸನ್ಮಿತ್ರರಾಗಿರುವಂಥ ಸಂತೋಷ್ ಮೈ ಬೊಲಿಯಾರವರೇ, ಎಲ್ಲ ಕಾರ್ಯಕ್ರಮದ ನೇತೃತ್ವ ವಹಿಸಿಕೊಂಡು ಬಹುಶಃ ಈ ಒಂದು ಸಭಾಭವನ ಹಾಗೂ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಳಿಗೆ ತನ್ನ ಬೆನ್ನೆಲುಬಾಗಿ ನಿಂತು ಬಹುಶಃ ಕೃಷ್ಣ ಪೂಜಾರಿ ಅವರ ಆ ಒಂದು ಕನಸೇನಿದೆ ಅದನ್ನು ನನಸು ಮಾಡಲಿಕ್ಕೆ ತನ್ನ ಸಂಪೂರ್ಣವಾದ ಸಹಕಾರ ಕೊಡ್ತಿರುವಂಥ ನಮ್ಮ ಆತ್ಮೀಯವಂಥ ಬಾಬು ಪೂಜಾರವರೇ, ಕೃಷ್ಣ ಪೂಜಾರವರೇ, ಈ ಕಾರ್ಯಕ್ರಮದಲ್ಲಿ ನೇರವಾಗಿ ಪರೋಕ್ಷವಾಗಿ ಸಹಕಾರ ಕೊಟ್ಟಂಥ ಪ್ರತಿಯೊಂದು ಹಿತೈಷಿಗಳೇ, ಈ ಊರಿನ ಹಿರಿಯ ಗಣ್ಯ ವ್ಯಕ್ತಿಗಳೇ, ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದಲ್ಲಿರುವಂಥ ಎಲ್ಲ ನಮ್ಮ ಸಕ್ರಿಯ ಸೋದರರೇ, ಆತ್ಮೀಯ ಮಿತ್ರರೇ ಹಾಗೂ ನಮ್ಮ ಮಾಧ್ಯಮದ ಸೋದರರೇ, ಖಂಡಿತವಾಗಿ ದೀರ್ಘವಾಗಿ ಮಾತಾಡಲಿಕ್ಕೆ ಹೋಗುವುದಿಲ್ಲ. ನಾನು 2 ಬಾರಿ ಕ್ಷಮೆ ಕೇಳಲಿಕ್ಕೆ ಬಯಸ್ತೇನೆ. ಒಂದು, ಬೆಳಗಿಂದಲೂ ಕೂಡ ಬೇರೆ ಬೇರೆ ಕಾರ್ಯಕ್ರಮ ಇದ್ದ ಸಂದರ್ಭದಲ್ಲಿ ಬರುವ ಸ್ವಲ್ಪ ತಲವಾಯಿತು, ಅದಕ್ಕೊಂದು ಕ್ಷಮೆಯನ್ನು ಕೇಳ್ತಾ ಇದ್ದೇನೆ. ಎರಡನೇದು, ನನಗಿನ್ನು ಮತ್ತೆ ಅಗತ್ಯದ ಕಾರ್ಯಕ್ರಮ ಭಾಳಷ್ಟು ಬೇಗವಾಗಿ ಮುಟ್ಟಬೇಕಾದ ಕಾರಣ ಸ್ವಲ್ಪ ಬೇಗ ಲೇಟಾಗಿ ಬಂದು ಮತ್ತೆ ಬೇಗ ಮಾತಾಡೋದಕ್ಕೆ 2ನೇ ಕ್ಷಮೆಯನ್ನು ಕೇಳಿ ಬಹುಶಃ ನನ್ನ ಮಾತನ್ನು ಮುಂದುವರಿಸಲು ಬಯಸ್ತೇನೆ. ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದ ಸ್ಥಾಪಕರನ್ನು, ತದನಂತರ ಕಾರ್ಯನಿರ್ವಹಿಸುವ ಪ್ರತಿಯೊಬ್ಬರನ್ನು ಕೂಡ ನಾವಿವತ್ತು ಅಭಿನಂದಿಸಬೇಕಾಗ್ತದೆ. ಯಾಕೆಂತ ಹೇಳಿದರೆ, ದಕ್ಷಿಣ ಕನ್ನಡ ಮತ್ತು ಕರಾವಳಿ ಮತ್ತು ಗಡಿನಾಡು ಪ್ರದೇಶದ ನಮ್ಮ ಸಂಸ್ಕೃತಿಯ 2 ಕಣ್ಣುಗಳು ಯಾವುದಂತ ಹೇಳಿದರೆ ಅದು ಯಕ್ಷಗಾನ ಮತ್ತು ಭರತನಾಟ್ಯನ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ 2 ಕಣ್ಣುಗಳನ್ನು ಶಾಶ್ವತ ಉಳಿಸಿಕೊಂಡು ಬೆಳೆಸಿಕೊಂಡು ಹೋಗುವಂಥ ಜವಾಬ್ದಾರಿ ಅದು ನಿಮ್ಮೆಲ್ಲರೂ ಇವತ್ತು ಜವಾಬ್ದಾರಿ ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಬಹುಶಃ ಅವತ್ತಿನ ಕಾಲದಲ್ಲಿ ಬೇರೆ ಬೇರೆ ಆರ್ಥಿಕವಾದ ಸಮಸ್ಯೆ, ಸಂಪರ್ಕ ಸಮಸ್ಯೆ, ಯಾಕೆಂತ ಹೇಳಿದರೆ ಇವತ್ತು ಸಂಪರ್ಕ ರಸ್ತೆ ಪೇಟೆಗೆಲ್ಲ ಹೋಗಿ ಬರುವಂಥ ಅವಕಾಶ ಇದೆ. 50 ವರ್ಷ ಪ್ರಾರಂಭ ಮಾಡುವಾಗ ಇದು ಅತ್ಯಂತ ಒಂದು ಕುಗ್ರಾಮ ಮತ್ತು ಹಳ್ಳಿಯಾಗಿತ್ತು. ಅದು ಇಲ್ಲಿಯ ಹಿರಿಯರು ಆ ಒಂದು ನಮ್ಮ ದಕ್ಷಿಣ ಕನ್ನಡ ಕರಾವಳಿಯ ಸಂಸ್ಕೃತಿಯ ಕಲೆ ಮೇಲೆ ವಿಶೇಷ ಪ್ರೀತಿನ ಇಟ್ಟುಕೊಂಡು ಇಲ್ಲಿ ಶಾಶ್ವತವಾಗಿ ಬಹುಶಃ ಮುಂದೆ ಇಷ್ಟೇ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲ ಯಾವ ಹಂತಕ್ಕೂ ಬಂದರೂ ಕೂಡ ಯಕ್ಷಗಾನ ಕಲೆ ಬಹುಶಃ ಇವತ್ತು ಶಾಶ್ವತವಾಗಿ ನಿಲ್ಲಬೇಕೆಂಬ ಉದ್ದೇಶದಿಂದ ಅವತ್ತು ಪ್ರಾರಂಭ ಮಾಡಿ ಸತತವಾಗಿ ಇದನ್ನು ಬಹುಶಃ ಯಾಕೆಂದರೆ ಯಕ್ಷಗಾನ ಇನ್ನಿತರಿಗೆ ಪ್ರೋತ್ಸಾಹ ಕೂಡ ಕೆಲವೊಮ್ಮೆ ಸಿಕ್ಕುವಂಥದ್ದು ಕಡಿಮೆ. ಅದಕ್ಕೊಂದು ವಿಶೇಷ ಆಸಕ್ತಿ ಇದ್ದವರು ಮಾತ್ರ ಅದಕ್ಕೆ ಆ ಭರತನಾಟ್ಯ ಮತ್ತು ಯಕ್ಷಗಾನಕ್ಕೆ ಒಂದು ಪ್ರೋತ್ಸಾಹ ಕೊಡ್ತಾರೆ. ಈಗ ಮಾತ್ರ ಜನರಿಗೆ ಒಂದು ಜನಜಾಗೃತಿಯಾಗಿದೆ. ತಮ್ಮ ಮಕ್ಕಳನ್ನು ಯಕ್ಷಗಾನ ಮತ್ತು ಇವತ್ತು ಭರತನಾಟ್ಯಕ್ಕೆ ಆಗಬೇಕೆಂಬ ಜನಜಾಗೃತಿ ಇವತ್ತಿನ ಕಾಲಘಟ್ಟದಲ್ಲಿ ಇವತ್ತು ಬಂದು ನಿಂತದ್ದು ಒಂದು ಉತ್ತಮವಾದ ಬೆಳವಣಿಗೆ ಅಂತ ಬಯಸ್ತೇನೆ. ಎಲ್ಲ ಬೆಳವಣಿಗೆ ಬರಬೇಕಾದ್ರೆ ಮತ್ತು ಯಕ್ಷಗಾನದಂಥ ಈ ಒಂದು ನಮ್ಮ ಕಲೆ ಇನ್ನೂ ಕೂಡ ಜೀವಂತವಾಗಿ ನಮ್ಮ ಮಣ್ಣಿನ ಸಂಸ್ಕೃತಿ ಶಾಶ್ವತವಾಗಿ ಗಟ್ಟಿ ಉಳಿಬೇಕಾದರೆ ಬಹುಶಃ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲಂತಹ ವಿಧ ಯಕ್ಷಗಾನ ಯುವಕ ಮಂಡಲ ಮತ್ತು ಆ ಒಂದು ಸಂಸ್ಥೆಗಳು ಪ್ರಮುಖವಾದ ಕಾರಣ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಯಾಕೆ ಇವತ್ತಿನ ಕಾಲಘಟ್ಟದಲ್ಲಿ ವಿದ್ಯಾರ್ಥಿಗಳಿಗೆ, ನಮ್ಮ ಮಕ್ಕಳಿಗೆ ಈ ರೀತಿಯ ಒಂದು ಕಲೆ ಅತ್ಯಗತ್ಯ ಅಂತ ಹೇಳಿದರೆ, ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲ, ಎಲ್ಲವೂ ಅರ್ಜೆಂಟ್ ಎಲ್ಲ ಫಾಸ್ಟ್ ಫುಡ್ ಈಟ ಮಾಡಿ ಪುಡ್ಸೋತಿಲ್ಲ, ತಾಳ್ಮೆ ಅಂತ ಭಾಳಷ್ಟು ಕಡಿಮೆ ಇರುವಂಥ ಸಂದರ್ಭ. ಈ ಎಲ್ಲ ನಿಮಗೆ ನಮ್ಮ ಸ್ಕೂಲಲ್ಲಿ ಎಲ್ಲ ಶಿಕ್ಷಣ ಇವತ್ತು ಸಿಗ್ತದೆ. ಈ ತಾಳ್ಮೆಯಲ್ಲಿಂದ ಸಿಗ್ಲಿಕ್ಕೆ ಸಾಧ್ಯ ಆಗ್ತದೆ. ತಾಳ್ಮೆ ನಮ್ಮ ವ್ಯಕ್ತಿತ್ವದ ನಮ್ಮ ಮಕ್ಕಳು ನಾವು ಬೆಳೆಸಿಕೊಂಡು ಬರಬೇಕು. ಆಟೋಮೆಟಿಕ್ ದೇವರು ನಮಗೆ ಕೊಡದೆ, ದೇವರು ಎಲ್ಲ ತಾಳ್ಮೆ ಕೊಟ್ಟಿರ್ತಾರೆ. ಅದನ್ನು ಹೊರತೆಗೆದು ನಮ್ಮ ಮಕ್ಕಳನ್ನು ಅದಕ್ಕೆ ಅನುಗುಣವಾಗಿ ರೂಪಿಸ್ಕೊಳ್ಳೋಂಥ ಜವಾಬ್ದಾರಿ ಅದು ನಮ್ಮ ಹೆತ್ತವರು ಇವತ್ತು ಜವಾಬ್ದಾರಿಯಾಗಿ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅಂಗಡಿಯಲ್ಲಿ ಸಿಕ್ಕಲಿಕ್ಕೆ ಸಾಧ್ಯ ಇಲ್ಲ, ಅಥವಾ ಪರ್ಚೇಸ್ ಮಾಡಲಿಕ್ಕೆ ಕೂಡ ಆಗೋದಿಲ್ಲ, ಅದು ಎಕ್ಸ್ಟ್ರಾ ಫೀಸು ಕೊಟ್ಟು ಸ್ಕೂಲಲ್ಲಿ ಅದನ್ನು ಕಲಿಸಿ ಕೂಡ ಆಗೋದಿಲ್ಲ. ಸೊ ಮಕ್ಕಳಿಗೆ ಇವತ್ತು ತಾಳ್ಮೆ ಇವತ್ತು ಬರಬೇಕಾದರೆ ಇವತ್ತು ಅವರಿಗೆ ಯಕ್ಷಗಾನ, ಭರತನಾಟ್ಯದ, ಜಾನಪದದ ಹಲವು ಕಲೆಗಳನ್ನು ಅವರು ಸೇರಿಸಿಕೊಂಡಾಗ ಅದರಲ್ಲೂ ತರಬೇತಿ ಕೊಂಡ ಸಂದರ್ಭದಲ್ಲಿ ಅದಕ್ಕೆ ಬಹುಶಃ ಕಾನ್ಸಂಟ್ರೇಷನ್ ಮಾಡಿಕೊಂಡು ಈ ತಾಳ್ಮೆ, ಕಾನ್ಸಂಟ್ರೇಷನ್ ಎಲ್ಲವೂ ಕೂಡ ಬರುವಂಥ ವಿಚಾರ ಇವತ್ತು ಆಗ್ತದೆ.
ನಾನು ಇವತ್ತು ಭಾಳ ಸಮಯದಿಂದಲೂ ನೋಡಿದ್ದೇನೆ. ಯಾರೆಲ್ಲ ಇವತ್ತು ಭರತನಾಟ್ಯ ಮತ್ತು ಯಕ್ಷಗಾನದ ಕಲೆಯಲ್ಲಿ ಇದ್ದಿರಿ ಆ ವಿದ್ಯಾರ್ಥಿಗಳು ನೋಡಿ ಅವ್ರು ಭಾಳಷ್ಟು ನೋಡಲಿಕ್ಕೆ ಭಾಳ ಜೋರು, ಅದು ಭಾಳಷ್ಟು ಸಾಫ್ಟ್ ಸ್ಪೋಕನ್ ಮತ್ತು ಭಾಳಷ್ಟು ತಾಳ್ಮೆ, ಭಾಳಷ್ಟು ಸಮಾಧಾನದಿಂದ ಇರುವಂಥ ಒಂದು ಹಲವಾರು ವ್ಯಕ್ತಿತ್ವ ಗುಣಗಳು ಅವರ ಮೈಗೂಟಿಗೆ ಬಂದಿದೆ. ಯಾಕೆ ಬರ್ತಂತ ಹೇಳಿದರೆ ಅಷ್ಟು ಸುಲಭ ಇಲ್ಲ ಯಕ್ಷಗಾನ ಮಾಡಬೇಕಾದ್ರೆ. ಅಷ್ಟು ತಾಳ್ಮೆಯಿಂದ ಅಷ್ಟು ಕಾನ್ಸಂಟ್ರೇಷನ್ ಮಾಡಿದ ಕಾರಣ ಆ ಸ್ಟೆಪ್ಸ್ಗಳಿಂದ ಬರಲಿಕ್ಕೆ ಸಾಧ್ಯವಾಗ್ತದೆ. ಅದು ಅವರಿಗೆ ದೊಡ್ಡೊಂದು ಶಕ್ತಿಯಾಗಿ ಇವತ್ತು ಪರಿವರ್ತನೆ ಆಗುವಂಥದ್ದು. ನನ್ನ ತಂಗಿ ಈಗಲ್ಲ, 1978 ಸೈಂಟ್ ಜೋರೋಸದಲ್ಲಿದ್ದಾಗ ನನ್ನ ತಂದೆ ಶಾಸಕರು. ಆವಾಗ ನನ್ನ ತಂಗಿಯನ್ನು ಆವಾಗಲೇ ವಿಠಲ್ ಮಾಸ್ಟರ್ ಅಂತ 2-3 ಮಾಸ್ಟರ್ ನಾನು ಈಗಲೂ ಇದೆ ಇಷ್ಟು ಕೂದಲಿಟ್ಟು ಇದಾಕಿ ಅಷ್ಟು ದುಬ್ಬು ಹಾಕಿಕೊಂಡು ವಿಠಲ್ ಮಾಸ್ಟರ ಜೂನಿಯರ್ ಆಗಿ ಅವ್ರು ವಿಠಲ್ ಶಿಷ್ಯರಾಗಿ ಯಕ್ಷಗಾನಕ್ಕೆ ಅವತ್ತು ಯಕ್ಷಗಾನ ಭರತನಾಟ್ಯಂಗೆ ಅವತ್ತಾಗಿ ಸೇರಿಸಿದ್ರು. ನನ್ನ ಮಗಳನ್ನು ಕೂಡ ನಾನು ಕದ್ರಿಯಲ್ಲಿ ನಾನು ನೃತ್ಯ ಶಾಲೆಗೆ ನಾನು ಭರತನಾಟ್ಯ ಮತ್ತು ಸಂಗೀತಕ್ಕೆ ಸಂಬಂಧಪಟ್ಟ ಅವತ್ತು ನಾನು ಹಾಕಿದ್ದೆ ಅವ್ರು ಹಾಸ್ಟೆಲ್ಗೆ ಹೋಗುವ ಮುಂಚೆ. ಯಾಕೆ ಸಣ್ಣದಿಂದಲೇ ಈ ವಿದ್ಯಾರ್ಥಿ ಮತ್ತು ನಮ್ಮ ಮಕ್ಕಳಿಗೆ ಈ ರೀತಿಯ ಒಂದು ವ್ಯಕ್ತಿತ್ವ ರೂಪಿಸಿಕೊಳ್ಳೋದು ನಮ್ಮೆಲ್ಲರೂ ಇವತ್ತು ಜವಾಬ್ದಾರಿ ಈಗಿನ ಆಧುನಿಕ ತಂತ್ರಜ್ಞಾನ ಕಾಲದಲ್ಲಿ. ಆದ ಕಾರಣ ನನ್ನ ಕೋರಿಕೆ ಏನಂತ ಹೇಳಿದರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದವರು ಈ ರೀತಿಯ ಒಂದು ಸಂಸ್ಥೆಯನ್ನು ಸ್ಥಾಪಿಸಿಕೊಂಡು ಇಲ್ಲಿಂದ ಎಲ್ಲ ನಮ್ಮ ವಿದ್ಯಾರ್ಥಿ ಮತ್ತು ವಿದ್ಯಾರ್ಥಿನಿಗೆ ತರಬೇತಿ ಕೊಡೋ ಸಂದರ್ಭದಲ್ಲಿ ಹೆತ್ತವರು ತಮ್ಮ ಸಂಪೂರ್ಣವಾದ ಸಹಕಾರ ಕೊಟ್ಟು ತಮ್ಮ ಮಕ್ಕಳನ್ನು ಕನಿಷ್ಠ ಸ್ವಲ್ಪ ಮಟ್ಟಿನಾದರೂ ಕೂಡ ಈ ರೀತಿಯ ಕಲೆಗಳನ್ನು ಕಲಿಸುವಂಥ ಪ್ರೋತ್ಸಾಹ ತಾವು ಹೆತ್ತವರು ಮುಂದೆ ನಿಂತು ಅದಕ್ಕೆ ಪ್ರೋತ್ಸಾಹ ಕೊಡಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಮಕ್ಕಳನ್ನು ದೂರ ಏನು ಸುಕ್ಕಿಲ್ಲ, ಅವ್ರು ಯಾವ ಶಾಲೆ ಕಲಿಸಿದ್ರು ಕೂಡ ಹೋಗ್ತಾರೆ ಪಾಪ. ನೀವು ಯಾವ ನೃತ್ಯ ಶಾಲೆ ಕಲಿಸಿದ್ರು ಕೂಡ ತಗೊಳ್ತಾರೆ. ಯಾವ ಟ್ರೈನಿಂಗ್ ಕೂಡ ಅವ್ರಿಗೆ ತಂದೆ ತಾಯಂದಿರು ಯಾವುದನ್ನು ಹೇಳ್ತಾರೆ ಸಣ್ಣ ಮಕ್ಕಳು ಅದಕ್ಕೆ ಹೋಗ್ಲಿಕ್ಕೆ ಅವರು ತಯಾರಿದ್ದಾರೆ. ಅವ್ರು ಯಾವ ಅನುಕೂಲ ಬೇಡ ಅಂತ ಹೇಳುವಂಥ ವಿಚಾರ ಇತ್ತಿಲ್ಲ. ಅದು ನಾವೇ ಸ್ವಲ್ಪ ಅವರಿಗೆ ಈ ರೀತಿಯ ಬೇರೆ ಬೇರೆ ಚಟುವಟಿಕೆಯಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಿಕೊಂಡು ಅವರೊಂದು ವ್ಯಕ್ತಿತ್ವವನ್ನು ರೂಪಿಸಲಿಕ್ಕೆ ವಿಶೇಷವಾದ ಒಂದು ಕಾಳಜಿ ಮತ್ತು ಆ ಒಂದು ನೇತೃತ್ವವನ್ನು ಎಲ್ಲ ಹೆತ್ತವರು ಕೂಡ ವಹಿಸಬೇಕು ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಬಹುಶಃ ಈ ರೀತಿಯ ಬಂದಾಗ ಮಕ್ಕಳಿಗೆ ಕೂಡ ಬೆಲೆ ಉತ್ತಮ ಆಗ್ತದೆ. ಶ್ರೀ ದುರ್ಗಾಪುರ ಕಲಾ ಯಕ್ಷಗಾನದಲ್ಲಿ ಕೂಡ ಇನ್ನಷ್ಟು ಆಸಕ್ತಿಯಿಂದ ಬೇರೆ ಬೇರೆ ಕಲೆಗಳು ಯಕ್ಷಗಾನ ಇನ್ನಿತ ಕಾರ್ಯ ಹಮ್ಮಿಕೊಳ್ತದೆ. ಆ ವಿದ್ಯಾರ್ಥಿಗಳ ವ್ಯಕ್ತಿತ್ವ ಮತ್ತು ಭವಿಷ್ಯವಾದ ಉತ್ತಮವಾದ ಒಂದು ವ್ಯಕ್ತಿತ್ವ ರೂಪುಗೊಳ್ಳುವಂಥ ಅವಕಾಶ ಇವತ್ತು ಆಗ್ತದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಖಂಡಿತವಾಗಿಯೂ ಈ ಒಂದು ಪ್ರದೇಶದಲ್ಲಿ ಈ ರೀತಿಯ ಈ ಹಲವಾರು ಕಾರ್ಯಕ್ರಮಗಳು ಮುಂದೆ ಬರೋದಿಲ್ಲುವಂಥ ಅವಕಾಶ ಆಗಲಿ. ಕಿನ್ಯಾ ಗ್ರಾಮ ಈಗ ಹಿಂದಿನ ರೀತಿಯಲ್ಲಿ ಕುಗ್ರಾಮ ಅಲ್ಲ, ಕಿನ್ಯಾ ಗ್ರಾಮ ಈಗ ಅತ್ಯಂತ ಅಭಿವೃದ್ಧಿ ಹೊಂದುವಂಥ ಇವತ್ತು ಗ್ರಾಮ ಇವತ್ತು ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನೀವು ಕರೆಕ್ಟಾಗಿ ನಮ್ಮ ಎಲ್ಲ ವ್ಯವಸ್ಥೆಗಳು ಸರಿ ಆದರೆ ಇಲ್ಲಿಂದನೇ 20 ನಿಮಿಷದಲ್ಲಿ ಮಂಗಳೂರಿಗೆ ಹೋಗಿ ನಮಗೆ ಮುಟ್ಟುವಂಥ ವ್ಯವಸ್ಥೆ. ಸೊ 20 ನಿಮಿಷದಲ್ಲಿ ಮಂಗಳೂರಿಗೆ ಹೋಗಿ ಮುಟ್ಬೋದಂತ ಹೇಳಿದರೆ ಮತ್ತು ಮಂಗಳೂರಲ್ಲಿ ಯಾರು ಮನೆ ಮಾಡೋದಿಲ್ಲ, ಮಂಗಳೂರು ಇಲ್ಲಿ ಮನೆ ಮಾಡ್ತಾರೆ. ಯಾಕೆ ಬೆಳಿಗ್ಗೆ ದೋದಿಗೆ ಬಂದರೆ ಆಯ್ತಲ್ಲ, ಅಲ್ಲಿ ಯಾಕೆ ಡಬಲ್ ದುಡ್ಡು ಖರ್ಚು ಮಾಡಬೇಕು. ಸೊ ಇಲ್ಲಿ ನಗರವೇ ಬೆಳೆಯುವಂಥ ಒಂದು ಪ್ರದೇಶ ಆಗಿವತ್ತು ಪರಿವರ್ತನೆ ಆಗುವಂಥ ಸಂದರ್ಭದಲ್ಲಿ ಎಲ್ಲ ಕಾರ್ಯಕ್ರಮಗಳು ಸುಸಜ್ಜಿತವಾಗಿ ಈ ಗ್ರಾಮದ ಆ ಎಲ್ಲ ಒಂದು ಉತ್ತಮವಾದ ಕೆಲಸಗಳು ಬರೋದು ವಿಚಾರ ಇವತ್ತು ಆಗಲಿ. ವಿಶೇಷವಾಗಿ ನಮ್ಮ MB ಪುರಾಣಿಕರವನು ಈಗ ಒಂದು ಗ್ರಾಮದ ಮರಲಿಕ್ಕೆ ಇವತ್ತು ಸಾಧ್ಯ ಇಲ್ಲ, ಫಲಶಾಲೆಯವರು ಮರಲಿಕ್ಕೆ ಸಾಧ್ಯ ಇಲ್ಲ, ಕಣಚೂರು ಸಂಸ್ಥೆ. ಯಾಕಂದರೆ ಈ ಎಲ್ಲ ಶಿಕ್ಷಣ ಸಂಸ್ಥೆಗಳು ಇವತ್ತು ಮುಂದೆ ಬಂದು ಬಹುಶಃ ಇವತ್ತು ಆಯುರ್ವೇದಿಕ್ ಆಸ್ಪತ್ರೆ ಇನ್ನಿತ ಆಸ್ಪತ್ರೆ ಬಂದಾಗ ಇಡೀ ಚಿತ್ರಣ ಇವತ್ತು ಬದಲಾಗಿ ಬರುವಂಥ ವಿಚಾರ ಇವತ್ತು ಆಗಿದೆ. ಇಲ್ಲಿ ಮಾತ್ರ ನಾನು ಬಂದಾಗ ಹೇಳಿದೆ, ನನಗೆ ಬೆಳಗಾವಿಯಿಂದ ಒಂದು ಮೆಸೇಜ್ ಬಂತು. ನನಗೆ ತಲಪಾಡಿಯ ನಮ್ಮ ಯಾವ ಶಾಲೆನ ಹೇಳಿ ಶಾರದಾ ವಿದ್ಯಾಲಯದಲ್ಲಿ ಅತ್ಯುತ್ತಮ ಅಂತೇಳಿ ಮತ್ತು ಮೆಸೇಜ್ ಬಂತು. ನನಗೆ 6ನೇ ಕ್ಲಾಸಿಗೆ ಒಂದು ಅಡ್ಮಿಷನ್ ಬೇಕಲ್ಲಿ ಒಂದು ಮಾತಾಡಬೇಕಂತ ಹೇಳಿ ಬೆಳಗಾವಿನವರು ಕೂಡ ಇವತ್ತು ಶಾರದಾ ವಿದ್ಯಾಸಂಸ್ಥೆ ಬಗ್ಗೆ ವಿಶೇಷವಾದ ಗೌರವ ಇದ್ದ ಅದು ನಮ್ಮ ಊರಿಗೆ ಕೊಡೋದು ದೊಡ್ಡ ಒಂದು ಗಿಫ್ಟ್ ಮತ್ತು ಆಸಕ್ತಿ ಶಕ್ತಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಸೊ ನಾನು ಎಲ್ಲರ ಪರವಾಗಿ MB ಪುರಾಣಿಕರನ್ನು ವಿಶೇಷವಾಗಿ ಅಭಿನಂದಿಸಿಕೊಂಡು ಬೇರೆ ಬೇರೆ ನಿಮ್ಮ ಶೈಕ್ಷಣಿಕ ಕ್ಷೇತ್ರ ಮುಂದಕ್ಕೆ ಈ ಪ್ರದೇಶದಲ್ಲಿ ಬರುವಂಥ ವಿಚಾರ ಇವತ್ತು ಆಗಲಿ. ಯಾವ ಒಂದು ಪ್ರದೇಶದಲ್ಲಿ ಆರ್ಥಿಕತೆ ಚಲನವಲನ ಆಗ್ತದ ಆ ಪ್ರದೇಶ ಮಾತ್ರ ಅಭಿವೃದ್ಧಿ ಆಗಲಿಕ್ಕೆ ಸಾಧ್ಯವಾಗ್ತದೆ. ಅದೇ ರೀತಿ ಜನಸಾಮಾನ್ಯರಲ್ಲಿ ಬರಬೇಕು, ಅವರ ಆರ್ಥಿಕತೆ ಒಂದು ಚಲನ ಮಾಡಬೇಕು, ಇಲ್ಲಿದ್ದ ಅಂಗಡಿ ಅವರಿಗೆಲ್ಲ ಕೂಡ ವ್ಯಾಪಾರ ಆಗಬೇಕು, ಅವ್ರ ಬೇರೆ ಬೇರೆ ವಸ್ತುವನ್ನು ಖರೀದಿಸಬೇಕು. ಅದರ ಮುಖ ದೊಡ್ಡ ಮಟ್ಟ ಒಂದು ಒಂದು ದೊಡ್ಡ ಮಟ್ಟ ಒಂದು ಗ್ರಾಮ ಅಭಿವೃದ್ಧಿ ಗ್ರಾಮಕ್ಕೆ ಪರಿವರ್ತನೆ ಆಗಲಿ ಅಂತ ಶುಭಾಶಯ ಸಲ್ಲಿಸಿ ಬಹುಶಃ ಇಲ್ಲಿಂದ ನೇರವಾಗಿ ಸ್ವಲ್ಪ ಸಮಯದಲ್ಲೇ ನಮ್ಮ ಕೇರಳಕ್ಕೆ ಸಂಪರ್ಕಿಸುವಂಥ ರಸ್ತೆ ಕೂಡ ಇವತ್ತು ನಿರ್ಮಾಣ ಆಗುವಂಥ ಅವಕಾಶ ಆದರೆ ಇದೆಲ್ಲವೂ ಕೂಡ ಬಹುಶಃ ಅತ್ಯುತ್ತಮವಾದ ಒಂದು ಪ್ರದೇಶ ಆಗ್ತದೆ. ಶಾಂತಿಯಿಂದ ನೇರವಾಗಿ ನಾವು ಇವತ್ತು ನಮ್ಮ ಕುಂಜತ್ತೂರಿಗೆ ಸಂಪರ್ಕಿಸುವಂಥ ರಸ್ತೆಗೂ ಕೂಡ ಇವತ್ತು ಚಾಲನೆ ಕೊಡುವಂಥ ಭವಿಷ್ಯದ ಮುಂದಿನ ದಿನದಲ್ಲಿ ಆ ಒಂದು ಯೋಜನೆ ಕೂಡ ಇವತ್ತು ನಾವು ಚಾಲನೆ ಕೊಡುವಂಥ ವ್ಯವಸ್ಥೆ ಖಂಡಿತವಾಗಿ ನಾವು ಇವತ್ತು ಮಾಡ್ತೇವೆ ಅಂತ ಹೇಳಲಿಕ್ಕೆ ಬಯಸಿ ಬಹುಶಃ ನಿಮಗೆಲ್ಲ ನನ್ನ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಕೃಷ್ಣಪುರ ನಾನು ಈಗಲ್ಲ ನೋಡೋದು. ನನ್ನ ತಂದೆ 99ರಲ್ಲಿ 2000ರಲ್ಲಿ ತಂದೆ ಶಾಸಕರಾಗಿದ್ದ ಆವಾಗ ಕೃಷ್ಣಪ್ಪನ ಬರ್ತಾಯಿದ್ದು. ಆವಾಗಲು ಹೀಗೇ ಇದ್ದಾರೆ, ಈಗಲೂ ಕೂಡ ಹೀಗೆ ಇದೆ. ಸೊ ನಿಮ್ಮ ವಯಸ್ಸು ಗೊತ್ತಾಗಬಾರ್ದ?
ಅದಕ್ಕೆ ಹೇಳಿದ್ದು, ನಿಮ್ಮ ಯಾರಿಗೂ ಕೂಡ ವಯಸ್ಸು ಜಾಸ್ತಿಯಾಗಿ ಕಾಣಬಾರ್ದ, ಜಾಸ್ತಿ ಏನು ಡಯಟಿಂಗ್ ಏನು ಮಾಡಲಿಕ್ಕೆ ಹೋಗಬೇಡಿ. ಕೃಷ್ಣಮ್ಮ ಜೊತೆ ಯಕ್ಷಗಾನಕ್ಕೆ ಸೇರಿ ಎಲ್ಲೋ ಕೂಡ ಸರಿಯಾಗುವಂಥ ವಿಚಾರ ಇವತ್ತು ಆಗ್ತದೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಅವತ್ತಿನ ಮತ್ತೆ ಒಂದು ಕೆಲಸ ಹಿಡಿದ್ರೆ ಅವರು ಅದನ್ನು ಹೇಗಾದ್ರು ಅವರು ಭಯಂಕರ ಛಲ ನನಗೆ ಗೊತ್ತಿದೆ. ಕೆಲಸ ಒಂದು ಹಿಡಿದ್ರೆ ಅದನ್ನು ಅವ್ರು ಮಾಡಿಯೇ ತೀರುವಂಥ ಒಂದು ಹಠ, ಆ ಒಂದು ವ್ಯಕ್ತಿತ್ವ ಇವತ್ತು ಬರುವಂಥ ಸಂದರ್ಭ. ಅದಕ್ಕೆ ನಾನು ಕೂಡ ನಿಮಗೆ ವಿಶೇಷ ಅಭಿನಂದನೆ ಶುಭಾಶಯ. ನಾನು ನಿಮ್ಮೆಲ್ಲರಿಗೂ ಕೂಡ ನಾನು ಇವತ್ತು ಸಲ್ಲಿಸಿಕೊಂಡು ನಿಮ್ಮೆಲ್ಲರ ಕೂಡ ಆಶೀರ್ವಾದ ಇರುವಂಥ ಅವಕಾಶ ಆಗಲಿ. ಈ ಕ್ಷೇತ್ರದ ವಿಶೇಷವಾಗಿ ಬಹುಶಃ ಕುಡಿಯುವ ನೀರಿಗೆ ಸಂಬಂಧಪಟ್ಟ ಇನ್ನಿತ ಎಲ್ಲ ವಿಚಾರಕ್ಕೂ ಕೂಡ ಇವತ್ತು 2 ವರ್ಷದಲ್ಲಿ ಎಲ್ಲವೂ ಕೂಡ ಇವತ್ತು ಮುಗಿದು ಬರುವಂಥ ವಿಚಾರ ಇವತ್ತು ಆಗ್ತದೆ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥ ವಿಚಾರ ಮಾಡುವಂಥದ್ದು. ನಾನು ಬಹುಶಃ ಒಂದು ಮಾತು ಯಾಕೆ ಅಂತ ಹೇಳಲಿಕ್ಕೆ ನನ್ನ ಒಂದು ವ್ಯಕ್ತಿತ್ವ ಅಂತ ಹೇಳಿದರೆ, ನೀವೆಲ್ಲ ಬಹುಶಃ ನನ್ನ ಮನೆಗೆ ಭಾಳ ಜನ ಬಂದಿರ್ಬೋದು, ಕೆಲವು ಜನ ಬರೋದಿರ್ಬೋದು, ಕೆಲವು ಜನ ಕೆಲಸಕ್ಕೆ ಬಂದಿರ್ಬೋದು, ಭೇಟಿ ಆಗಲಿಕ್ಕೆ ಬಂದಿರ್ಬೋದು. ನಾನು ಇಷ್ಟರವರೆಗೆ ನನ್ನ ಮನೆಯಲ್ಲಿ ಬಂದವರಿಗೆ ನೀವು ಯಾವ ಜಾತಿ, ಯಾವ ಧರ್ಮ, ಯಾವ ಪಕ್ಷ ಅಂತ ನಾನು ಇಷ್ಟರವರೆಗೆ ನಾನು ಕೇಳಿದಿಲ್ಲ. ಯಾರೊಬ್ಬರ ಹತ್ರ ಕೂಡ ನಾನು ಕೇಳಿ ಇತಿಹಾಸವಿಲ್ಲ. ಯಾರಿಗೆ ಬೇಕಾದರೂ ಓಪನ್ ಮಾಡಿ ಅಂತ ಕೇಳ್ಬೋದು. ನಾನೇನು ನೀವು ಯಾವ ಕೇಳಕ್ಕೆ ಆಗ್ತದೆ, ಕಷ್ಟ ಕೆಲಸ ಆಗ್ತದೆ, ಇಲ್ಲಾದರೆ ಇಲ್ಲ, ಮುಗೀತು ನಮ್ಮ ಕೆಲಸ. ಆ ಒಂದು ವಿಶ್ವಾಸಕ್ಕೆ ಮುನಿಗೊಂದು ವಿಚಾರ ಸಂದರ್ಭ. ಯಾಕೆ ಮಾತಾಡ್ತೆ ಅಂತ ಹೇಳಿದರೆ, ಮೊನ್ನೆ ನನ್ನ ಸ್ಪೀಚ್ ಅದರಿಂದ ಕೆಲವನಿಗೆ ಯಾವ ಕೆಲವು ಫೋನ್ ಅದು ಯಾಕೆ ನಾನು ಹೇಳಿದೆ, ನಾವೇನು ಒಂದು ಪರವಾಗಿಯ ಒಂದು ಸಮುದಾಯದ ಪರವಾಗಿ ಮಾತಾಡ್ದಂತಲ್ಲ. ಒಂದು ಸಬ್ಜೆಕ್ಟ್ನಲ್ಲಿ ಕೆಲವರಿಗೆ ಭಯ ಇರುವಂಥ ಸಂದರ್ಭದಲ್ಲಿ, ಅವ್ರ ಕಡೆ ಹೆದರಿಕೆ ಇರುವಂಥ ಸಂದರ್ಭದಲ್ಲಿ ಒಬ್ಬ ಜನಪ್ರತಿನಿಧಿಯಾಗಿ ಜನರ ಭಾವನೆಗಳನ್ನು ನಾನು ಸರ್ಕಾರಕ್ಕೆ ತಿಳಿಸುವಂಥ ಕೆಲಸ ಒಬ್ಬ ಜನಪ್ರತಿನಿಧಿಯಾಗಿ ಮಾಡಿದ್ದೇನೆ. ಅದಕ್ಕಿಂತ ಜಾಸ್ತಿ ನಾವೇನೂ ಕೂಡ ಮಾಡಲಿಲ್ಲ. ಸಮಸ್ಯೆ ಹೀಗಿದೆ ಅಂತೇಳಿ ಸರ್ಕಾರಕ್ಕೆ ನಾನು ಜನಪ್ರತಿನಿಧಿ ತಿಳಿಸುವಂಥ ನನ್ನೊಬ್ಬ ಜವಾಬ್ದಾರಿ. ನಾಳೆ ಯಾವುದೊಂದು ದಲಿತರಿಗೆ ಬರೋ ಸಮಸ್ಯೆ, ಆಗ ಅವರ ಪರವಾಗಿ ಮಾತಾಡಬೇಕು. ನಾಳೆ ಮಹಿಳೆಯರಿಗೆ ಬರ್ಬೋದು, ಅವರ ಪರವಾಗಿ ಮಾತಾಡ್ಬೋದು. ನಾಳೆ ಹಿಂದುಳಿದವರಿಗೆ ರಿಸರ್ವೇಷನ್ ಹೋಗ್ಬೋದು, ಅವರ ಪರವಾಗಿ ಮಾತಾಡಬೇಕು. ಸೊ ಸಮಸ್ಯೆ ಬಂದಾಗ ಅದರ ಪರವಾಗಿ ನಿಂತು ಮಾತಾಡೋ ನಮ್ಮ ಜನಪ್ರತಿನಿಧಿ ಒಂದು ಜವಾಬ್ದಾರಿ ಇಲ್ಲದೆ ಬೇರೆ ಯಾವುದೇ ವಿಚಾರ ಅಲ್ಲ ಅಂತ ಭಾಳ ಸ್ಪಷ್ಟವಾಗಿ ಹೇಳುವಂಥ ಒಂದು ಸಂದರ್ಭ. ಬಹುಶಃ ನೀವೆಲ್ಲರೂ ಕೂಡ ಜೊತೆಯಾಗಿ ಮುಂದೆ ಹೋಗುವಂಥ ಅವಕಾಶ ಮಾಡುವ ಕಿನ್ಯ ಗ್ರಾಮ ಅತ್ಯಂತ ಸೋದರತೆ, ಪ್ರೀತಿ, ವಿಶ್ವಾಸ ಇತ್ತು ಗ್ರಾಮವಾಗಿದೆ. ಎಲ್ಲ ಜಾತಿ, ಎಲ್ಲ ಮತ, ಎಲ್ಲ ವರ್ಗದವರು ಒಂದೇ ತಾಯಿಯ ಮಕ್ಕಳ ರೀತಿಯಲ್ಲಿ ಬಹುಶಃ ಸಂಪೂರ್ಣವಾಗಿ ಒಂದು ಸೋದರತೆ ಹೋಗುವಂಥ ಸಂದರ್ಭ. ಇವತ್ತು ನಮ್ಮಲ್ಲಿ ಯಾರ ಏನು ವಿಚಾರ ಇದು ಕೂಡ ಅದು ಬಾಬು ಪೂಜಾರಿ ಉತ್ತಮ ವ್ಯಕ್ತಿ ಅಂತ ಹೇಳುವಂಥ ಸಿರಾಜ್ನಾಥ್ ಯಾವ ಕೇಳಿದರೆ ಏನು ಸಮಸ್ಯೆ ಕೇಳಿದರೆ ಇದೆಲ್ಲ ಬಗೆಹರಿಸಲಿ ಬಾಬು ಪೂಜಾರಿ ಅಂತೇಳಿ ಇವರನ್ನು ಮುಂದಿಟ್ಟುಕೊಂಡು ಈ ಒಂದು ಊರಲ್ಲಿ ಬಹುಶಃ ಇವರೇ ಎಲ್ಲದಕ್ಕೂ ನೇತೃತ್ವ ಇದಕ್ಕೆ ಸಂಬಂಧಪಡುವಂಥ ವಿಚಾರ. ಏನು ಆ ಒಂದು ಪ್ರೀತಿ ಶಾಶ್ವತವಾಗಿ ಎಲ್ಲ ಗ್ರಾಮದ ನೆಲೆ ನಿಲ್ಲುವಂಥ ಅವಕಾಶ ಇವತ್ತು ಆಗುವಂಥ ಕೆಲಸ ಇವತ್ತು ಮಾಡಬೇಕಾಗ್ತದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ, ನಾನು ಕೂಡ ನಮ್ಮ ಎಲ್ಲ ಗ್ರಾಮ ಪಂಚಾಯತ್ ಸದಸ್ಯರಿಗೆ ಹೇಳ್ತಾ ಇರ್ತೇನೆ, ಜೋರು ಮಾಡಿ ಕಟ್ಟೆಪಡೆ ಮಾಡಿ ಸಮಾಜ ಕಟ್ಟಲಿಕ್ಕೆ ಸಾಧ್ಯ ಇಲ್ಲ. ಪ್ರೀತಿ ವಿಶ್ವಾಸ ಸಮಾಜ ಕಟ್ಟುವಂಥ ಕೆಲಸ, ಗ್ರಾಮವನ್ನು ಕಟ್ಟುವಂಥ ಕೆಲಸ ನೀವು ಮಾಡುವಂಥ ಅವಕಾಶ ಆಗಿ, ಗ್ರಾಮದಲ್ಲಿ ನೀವು ಗೆರೆ ಎಲ್ದು ಹೀಗೆ ಮಾಡಿ ಅಂತ ಹೇಳಿದರೆ ಈ ಗ್ರಾಮದಲ್ಲಿ ಅಭಿವೃದ್ಧಿ, ಸೋದರತೆ, ಪ್ರೀತಿ ವಿಶ್ವಾಸ ಬರಲಿಕ್ಕೆ ಸಾಧ್ಯ ಇಲ್ಲ. ಎಲ್ಲ ಒಲಗೂಡಿಸಿಕೊಂಡು ಒಂದು ಅತ್ಯುತ್ತಮವಾದ ಒಂದು ಗ್ರಾಮ ಪರಿವರ್ತನೆ ಮಾಡುವಂಥ ಕೆಲಸ ಪಂಚಾಯತ್ನಿಂದ ಆಗಬೇಕಂದಲ್ಲಿ ಆಗಾಗ ನಾನು ಕೂಡ ಸಲಹೆ ಕೊಡುವಂಥದ್ದು. ಸೊ ನಿಮ್ಮೆಲ್ಲರ ಆಶೀರ್ವಾದ ಇರುವಂಥ ಅವಕಾಶ ಆಗಲಿ. ಬಹುಶಃ ಮುಂದಿನ ದಿನ ಇನ್ನಷ್ಟು ಅಭಿವೃದ್ಧಿ ಕೆಲಸ ಮುಂದೆ ತಗೊಂಡು ಹೋಗುವಂಥ ಕೆಲಸ ಮಾಡೋದು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ, ಈ ಪ್ರದೇಶವನ್ನು ಇಂಟರ್ಲಾಕ್ ಆಗಬೇಕಂತ ಹೇಳಿದಾಗ ನಾನು ಬ್ಯುಸಿ ಇದೆ, ನೋಡಲಿಲ್ಲ. ಬಾಬು ಪೂಜಾರು, ಕೃಷ್ಣ ಪೂಜಾರು, ಸಿರಾಜ್ ಅಂತ ಹೇಳಿದಾಗ ಫೋನ್ ಮಾಡಿದವು, ನಾವು ಹೇಗೆ ಅದನ್ನು ಮಾಡಿ ಕೊಡಲೇಬೇಕು ದೊಡ್ಡ ಮಟ್ಟಕ್ಕೆ. ನಾನು ತಕ್ಷಣ ಮಾಡಿ ಅಂತ ಹೇಳಿದೆ. ಯಾಕೆ ನಮ್ಮ ಈ ಸಂಸ್ಥೆ ನನಗೆ ವಿಶ್ವಾಸ ಇದೆ, ಪ್ರೀತಿ ಇದನ್ನು ಗೊತ್ತಿದೆ, ಅದು ಮಾಡಿದರೆ ಜನರಿಗೆ ಮುಂದೆ ಪ್ರಯೋಜನ ಆಗ್ತದೆ ಅಂತೇಳಿ ಇಲ್ಲಿ ಶ್ರೀನಿವಾಸ ಕಲ್ಯಾಣೋತ್ಸವ ಆದಂಥ ಸಂದರ್ಭಕ್ಕೂ ಕೂಡ ಎಲ್ಲರೂ ಕೂಡ ಸಹಕಾರ ಮಾಡಿ ಒಂದು ಅತ್ಯುತ್ತಮವಾದ ಕಲ್ಯಾಣೋತ್ಸವ ಈ ಪ್ರದೇಶದಲ್ಲಿ ಐತಿಹಾಸಿಕವಾದ ಕಾರ್ಯಕ್ರಮದ ಆಗಿತ್ತು. ನಮ್ಮ ಮನಸ್ಸಿಂದ ಅದು ಯಾವ ಕೂಡ ತೆಗಿಲಿಕ್ಕೆ ಇವತ್ತು ಸಾಧ್ಯ ಇಲ್ಲ. ಈ ಒಂದು ಸಭಾಭವನ ಇವತ್ತು ಕಟ್ಟಿದ್ದು ದೊಡ್ಡ ಒಂದು ಶಕ್ತಿಯಾಗಿ ಇವತ್ತು ಊರಿನವ್ರಿಗೆ ಇವತ್ತು ಆಗಿದೆ ಸಣ್ಣ ಮಟ್ಟ ಕಾರ್ಯಕ್ರಮ ಮಾಡಲಿಕ್ಕೆ. ಅದಕ್ಕೆ ಬೇರೆ ಬೇರೆ ಎಲ್ಲ ರೀತಿ ನಾವು ಯಾರ ಹತ್ರ ಸಹಕಾರ ಕೇಳಿದಾರ ಅವರೆಲ್ಲವೂ ಕೂಡ ಇವರಿಗೆ ಸಹಕಾರ ಕೊಡೋ ವಿಚಾರ ಕೂಡ ಇವತ್ತು ಆಗಿದೆ. ಬಹುಶಃ ಮೇಲಂತ ಮಾಡಬೇಕಂತ ಹೇಳಿ ದೊಡ್ಡ ಮಟ್ಟದೊಂದು ಕನಸು ಬಾಬು ಪೂಜಾರಿ ಅವರಿಗೆ, ನಮ್ಮ ಎಲ್ಲ ಊರಿನವ್ರಿಗಿದೆ. ಈಗಾಗಲೇ ನಮ್ಮ ಹೊಸಗುಣ ನಮಗೆ ಆತ್ಮೀಯರಾದಂಥ ವಿದ್ಯಾಧರ್ ಶೆಟ್ಟರು ಈಗಾಗಲೇ ಹೇಳಿದ್ದಾರೆ. ಖಂಡಿತವಾಗಿ ನಮ್ಮ ಕನಸು ಕೂಡ ಅಷ್ಟೇ. ನನ್ನ ಕ್ಷೇತ್ರದ ಯಾವ ಈ ರೀತಿಯಲ್ಲಿ ಬಿಲ್ಡಿಂಗ್ ಇದೆ ಅದೆಲ್ಲ 1ನೇ ಮಾಡಿ 2ನೇ ಮಾಡಿ 3ನೇ ಮಾಡಿ ಬಂದು ದೊಡ್ಡ ಮಟ್ಟಕ್ಕೆ ಹೋಗಬೇಕಂತೇಳಿ ನನ್ನ ದೊಡ್ಡ ಆಸಕ್ತಿ. ಇದಕ್ಕೆ ನನ್ನದೇನೆಲ್ಲ ಸಹಕಾರ ಬೇಕು ಅದು ನಾನು ಸಂಪೂರ್ಣವಾದ ಸಹಕಾರ ಖಂಡಿತವಾಗಿ ಕೊಡ್ತಂದು ಹೇಳಲಿಕ್ಕೆ ಅದೇ ನಿಮಗೆ ಸಂಶಯ ಬೇಡ. ನಾನು ಬಂಟರ ಸಂಘಕ್ಕೆ 30 ಲಕ್ಷ ಇಲ್ಲಿದ್ದು 30 ಲಕ್ಷ ಕೊಣಾಜೆ ಬಂಟರ ಸಂಘಕ್ಕೆ, 80 ಲಕ್ಷ ಕುಲಾಲ ಭವನ ಇಲ್ಲಿ ನಮ್ಮ ಕೊಲ್ಲಿಯದಲ್ಲಿ, 25 ಲಕ್ಷ ನಿಮ್ಮ ನಾರಾಯಣಗುರು ಬ್ರಹ್ಮಶ್ರೀ ನಾರಾಯಣಗುರು ಭವನ, ಅದು ನಮ್ಮ ಮುಡಿಪುದು ಭಗವತಿ, ಯಾವುದೆಲ್ಲ ನನಗೆ ಬಂದು ಮನವಿ ಕೊಟ್ಟಿದ್ದಾರೆ ಎಲ್ಲರಿಗೂ ಕೂಡ ನನ್ನ ಶಕ್ತಿ ಮೀರಿ ನನ್ನ ಪ್ರಯತ್ನ ಮಾಡುವಂಥ ವಿಚಾರ ಸರ್ಕಾರ ಮುಖಾಂತರ ಮಾಡೋ ಅವಕಾಶ ಮಾಡಿದ್ದೇನೆ. ಇದಕ್ಕೂ ಕೂಡ ನಾನು ಮಾಡ್ತೇನೆ. ಮುಂದಿನ ವರ್ಷ ಅಥವಾ 1-2 ವರ್ಷ ಆಗುವಾಗ
ಇದರ ಮೇಲಂತಿನ ಉದ್ಘಾಟನಾ ಕಾರ್ಯಕ್ರಮದ ನಾವೆಲ್ಲ ಇರಲಿಕ್ಕೆ ನಮಗೆ ದೇವರೊಂದು ವಿಶೇಷ ಶಕ್ತಿ ಕೊಡಲಿ ಅಂತ ಕೇಳಿಕೊಂಡು ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಳ್ಳುತ್ತಾ ಸ್ವಲ್ಪ ಬೇಗ ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟಂತೆ ನಿಮಗೆ ನಾನು ಗದ್ದೆ ಸಲ್ಲಿಸಿಕೊಂಡು ನಾನು ಯಕ್ಷದುರ್ಗದ ಈ ಒಂದು ಪುಸ್ತಕವನ್ನು ಬಲ ಸ್ಮರಣ ಸಂಚಿಕೆ ಬಲ ಅದ್ಭುತವಾಗಿ ತಾವು ಇವತ್ತು ಮಾಡಿದ್ದೀರಿ. ಬಹುಶಃ ರಮೇಶ್ ಶಾಲ ಮತ್ತು ನಾನು ಆತ್ಮೀಯ ಮಿತ್ರರು, ಈಗಲ್ಲ ಲಾ ಕಾಲೇಜಿನಲ್ಲಿ ಕ್ಲಾಸ್ಮೇಟ್, ನಮ್ಮ ಕಾಲೇಜ್ ಮೇಟ್ ಮಾತ್ರ ಅಲ್ಲ, ಬಲ್ಲ ಕ್ಲೋಸ್ ಆಗಿ ನಾವು ಆತ್ಮೀಯತೆಯಿಂದ ಇದ್ದವರು. ಬಹುಶಃ ಅವರು ಇವತ್ತು ಸಂಪಾದಕ ನೇತೃತ್ವ ವಹಿಸ್ಕೊಂಡು ಅತ್ಯಂತ ಸಂತೋಷ. ನಾನು ಭೇಟಿ ಮಾಡೋ ತಮಾಷೆ ಎಲ್ಲ ಮಾತಾಡ್ತಿದ್ದೆವು, ಅದು ನನಗೆ ಸಾಹಿತ್ಯ ಅಂತ ಗೊತ್ತಿಲ್ಲ. ಈಗ ನೋಡಿ ದೊಡ್ಡ ಸಾಹಿತ್ಯ ಆಗಿದ್ದಾರೆ. ಸೊ ಆದ ಕಾರಣ ಅವನು ತುಂಬ ಸಾಹಿತ್ಯ ಕ್ಷೇತ್ರ ಅಷ್ಟು ದೊಡ್ಡ ಸ್ಥಾನಕ್ಕೆ ಬರಲಿ ಅಂತ ಹೇಳಿ ಬಹುಶಃ ಎಲ್ಲರಿಗೆ ಬೇಕಾದಂಥ ಗುರುಗಳು ಇವತ್ತಿದ್ದಾರೆ. ನಮ್ಮ ನವನೀತ್ ಶೆಟ್ಟಿ ಇದ್ದಾರೆ, ಭಾಸ್ಕರ ಕುಕ್ಕೋಲಿ ಇದ್ದಾರೆ. ಎಲ್ಲರೂ ಕೂಡ ಸಾಹಿತ್ಯ ಕ್ಷೇತ್ರದಲ್ಲಿ ದೊಡ್ಡ ಮಟ್ಟದ ಆ ಒಂದು ಅನುಭವ ಉಳ್ಳವರು. ಆ ಎಲ್ಲ ಕೆಲಸ ಕಾರ್ಯಗಳು ಕೂಡ ಇವತ್ತು ಇಂಥ ಯುವ ಜನಾಂಗ ಮುಂದೆ ಬಂದು ಅತ್ಯಂತ ಸತ್ಪ್ರಾಜಾಗಿ ಬೆಳಕೊಳ್ಳಿ ಅಂತ ಹೇಳಿಕೊಳ್ತಾ ನನ್ನೆರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ನಿನ್ನೆ ದಿನ ನಾವು ಈ ಯಕ್ಷಗಾನ ಸಂಘದ ಹಿರಿಯ ಸದಸ್ಯ ಸಾಧಕರಿಗೆ ಈ ಊರಿನ ಗಣ್ಯ ಸಾಧಕರ ರೈ ಕುಕ್ಕುವಳ್ಳಿಯವರು ಅವರನ್ನು ಸಮ್ಮಾನ ಪೀಠಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ. ಅಲ್ಲಿ ನಮ್ಮ ಸದಸ್ಯ ಬಂಧುಗಳು ಸಮ್ಮಾನ ಪೀಠವನ್ನು ವೇದಿಕೆ ಎದುರು ಸದಸ್ಯ ಬಂಧುಗಳು ತಕ್ಷಣ ಇಬ್ಬರನ್ನು ಕೂಡ ಒಟ್ಟಿಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಪ್ರೊಫೆಸರ್ ಭಾಸ್ಕರ ರೈ ಕುಕ್ಕುವಳ್ಳಿ ಮತ್ತು ಶ್ರೀ ಕದ್ರಿ ನವನೀತ ಶೆಟ್ಟಿ ಇಬ್ಬರನ್ನು ಸಮ್ಮಾನ ಪೀಠಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ. ಅವರನ್ನು ಗೌರವಪೂರ್ವಕವಾಗಿ ಸಮ್ಮಾನ ಪೀಠಕ್ಕೆ ಕರೆತರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅವರನ್ನು ಈಗ ವಾಚಿಸಲಿಕ್ಕಿದ್ದಾರೆ. ಮೊದಲಿಗೆ ಪ್ರೊಫೆಸರ್ ಭಾಸ್ಕರ ರೈ ಕುಕ್ಕುವಳ್ಳಿ ಇವರ ಸಮ್ಮಾನ ಪತ್ರವನ್ನು ಶ್ರೀಯುತ ಕಿರಣ್ ಇವರು ವಾಚಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಕಿನ್ಯ, ದುರ್ಗಾಪುರ ಕಿನ್ಯ ಇದರ ಸುವರ್ಣ ಸಂಭ್ರಮದ ಸಮಾರಂಭದಲ್ಲಿ ವಿದ್ಯಾರತ್ನ ಪ್ರೊಫೆಸರ್ ಭಾಸ್ಕರ ರೈ ಕುಕ್ಕುವಳ್ಳಿ ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸುವ ಸನ್ಮಾನ ಪತ್ರ. ಪುತ್ತೂರು ತಾಲೂಕು ಇರ್ದೆ ಗ್ರಾಮದ ಪ್ರತಿಷ್ಠಿತ ಬಾಲ್ಯೊಟ್ಟು ಗುತ್ತು ಕರಿಯ ರೈ ಮತ್ತು ಶ್ರೀಮತಿ ಗಿರಿಜಾ ಕೆ ರೈ ದಂಪತಿಗಳ ಸುಪುತ್ರರಾಗಿ ತಾವು ಜನಿಸಿದಿರಿ. MA ಸ್ನಾತಕೋತ್ತರ ಪದವೀಧರಾದ ತಾವು ಕೇಂದ್ರ ಸರ್ಕಾರದ ಅಂಚೆ ಇಲಾಖೆಯಲ್ಲಿ 14 ವರ್ಷ ಸೇವೆಯ ನಂತರ ತಮ್ಮ ಆಸಕ್ತಿಯ ಶಿಕ್ಷಣ ಕ್ಷೇತ್ರ ಪ್ರವೇಶಿಸಿ ಶಿಕ್ಷಕರಾಗಿ ಪ್ರಾಧ್ಯಾಪಕರಾಗಿ ಸೇವೆ ಸಲ್ಲಿಸಿ ನಿವೃತ್ತರಾಗಿರುತ್ತೀರಿ. ಬಾನುಲಿ ಪಠ್ಯ ಮತ್ತು ತುಳು ಪಠ್ಯ ರಚನಾ ಸಮಿತಿ ಸದಸ್ಯರಾಗಿ ಶಿಕ್ಷಣ ಸಂಪನ್ಮೂಲ ವ್ಯಕ್ತಿಯಾಗಿ ಕನ್ನಡ ಸಂಘ ತುಳುಕೂಟ ವೀರರಾಣಿ ಹಬ್ಬಕ್ಕ ಉತ್ಸವ ಸಮಿತಿ ಕರ್ನಾಟಕ ಯಕ್ಷಭಾರತಿ ಪುತ್ತೂರು ಮಂಗಳೂರು ಯಕ್ಷಾಂಗಣದಲ್ಲಿ ತಾವು ಸಲ್ಲಿಸಿದ ಸೇವೆ ಅಪಾರ. ಶೇನಿ, ಸಾಮಗ, ವಿದ್ವಾನ್ ಕಾಂತರೈ, ತೆಕ್ಕಟ್ಟೆ ಮೊದಲಾದ ಹಳೆ ತಲೆಮಾರಿನೊಂದಿಗೆ ನುರಿತು ಹೊಸ ತಲೆಮಾರಿನೊಂದಿಗೆ ಬೆರೆತು ಮಿಂಚಿದ ತಾವು ದಕ್ಷಿಣೋತ್ತರ ಜಿಲ್ಲೆಗಳ 100 ಯಕ್ಷಗಾನ ತಾಳಮದ್ದಲೆ ಕಾರ್ಯಕ್ರಮಗಳಲ್ಲಿ ಧ್ವನಿ ಸುರುಳಿಗಳಲ್ಲಿ ಪ್ರಮುಖ ಕಲಾವಿದರಾಗಿ ವಿಭಿನ್ನ ಮನೋಧರ್ಮದ ಪಾತ್ರಗಳನ್ನು ನಿರ್ವಹಿಸಿ ಖ್ಯಾತಿ ಪಡೆದಿರಿ. ಇಂಗ್ಲಿಷ್, ಹಿಂದಿ ಭಾಷೆಗಳ ಯಕ್ಷಗಾನ ತಾಳಮದ್ದಲೆ ಕೂಟಗಳಲ್ಲಿ ತಮ್ಮ ಬಹುಭಾಷಾ ವಿದ್ವತ್ತನ್ನು ಪ್ರದರ್ಶಿಸುತ್ತೀರಿ. ಕತೆ, ಕವನ, ಲೇಖನ, ನಾಟಕ, ಸಾಮಾಜಿಕ ಸಂದೇಶಗಳ ಪ್ರಸಂಗ ರಚನೆ, ಆಕಾಶವಾಣಿ, ದೂರದರ್ಶನ, ಸ್ಥಳೀಯ ವಾಹಿನಿಗಳಲ್ಲಿ ಕಾರ್ಯಕ್ರಮ ಪ್ರದರ್ಶನ, ನಿರ್ವಹಣೆ, ಮಾಸಪತ್ರಿಕೆಗಳ ಸಂಪಾದಕರಾಗಿ ಜನಮಾನಸದಲ್ಲಿ ಬೆಳೆದಿರಿ. ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ, ಆರ್ಯಭಟ, ಬಂಟ ವಿಭೂಷಣ ಮುಂತಾದ 10 ಹಲವು ಪ್ರಶಸ್ತಿಗಳು ತಮ್ಮ ಕಲಾ ಪ್ರೌಢಿಮೆಗೆ ಸಾಕ್ಷಿ. ಪತ್ನಿ ಶ್ರೀಮತಿ ವಿದ್ಯಾ ಬಿ ರೈ ಒಬ್ಬ ಮಗ ಮತ್ತು ಮಗಳನ್ನು ಹೊಂದಿದ ತಮ್ಮದು ಆದರ್ಶ ಕುಟುಂಬ. ಸರಳ ಸಜ್ಜನರಾದ ತಾವು ನಮ್ಮ ಸಂಘಕ್ಕೆ ನೀಡಿದ ಕೊಡುಗೆ ಸಹಕಾರವನ್ನು ತುಂಬ ಹೃದಯದಿಂದ ಸ್ಮರಿಸುತ್ತೇವೆ. ಸೇವೆಯಿಂದ ನಿವೃತ್ತರಾದರೂ ಪ್ರವೃತ್ತಿಯಿಂದ ನಿವೃತ್ತರಾಗದೆ ಮುಂದೆಯೂ ತಮ್ಮ ಎಲ್ಲ ಕ್ಷೇತ್ರಗಳಲ್ಲಿ ಇನ್ನೂ ಹೆಚ್ಚಿನ ಪ್ರಸಿದ್ಧಿ ಪಡೆಯುವಂತೆ ಆಗಲಿ. ತಮಗೂ ತಮ್ಮ ಕುಟುಂಬಕ್ಕೂ ನಮ್ಮ ಆರಾಧ್ಯ ಮಾತೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಅನುಗ್ರಹವಿರಲಿ ಎಂದು ಪ್ರಾರ್ಥಿಸಿ ಅರ್ಪಿಸುವ ಸನ್ಮಾನ ಪತ್ರ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಕಿನ್ಯ ಹಾಗೂ ಸುವರ್ಣ ಮಹೋತ್ಸವ ಸಮಿತಿ. ವಂದನೆಗಳು ಕಿರಣ್. ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಕಿನ್ಯ, ದುರ್ಗಾಪುರ ಕಿನ್ಯ ಇದರ ಸುವರ್ಣ ಸಂಭ್ರಮ ಸಮಾರಂಭದಲ್ಲಿ ಶ್ರೀ ನವನೀತ ಶೆಟ್ಟಿ ಕದ್ರಿ ಇವರಿಗೆ ಗೌರವಪೂರ್ವಕ ಅರ್ಪಿಸುವ ಸಮ್ಮಾನ ಪತ್ರ. ಆತ್ಮೀಯರೇ, ಮಂಗಳೂರಿನ ಪ್ರತಿಷ್ಠಿತ ಮನೆತನ ಕದ್ರಿ ಕಂಬಲಗುತ್ತುವಿನ ದಿವಂಗತ ಬಾಲಕೃಷ್ಣ ಶೆಟ್ಟಿ ಹಾಗೂ ಎಕ್ಕಾರು ನಡ್ಯೋಡಿಗುತ್ತು ವಾಸವಿ ಶೆಟ್ಟಿ ದಂಪತಿಗಳ ಸುಪುತ್ರರಾಗಿ ತಾವು ಜನಿಸಿದಿರಿ. ಇಂಡಿಯಾ ಮತ್ತು ವಿಜಯ ಕರ್ನಾಟಕ ಪತ್ರಿಕೆಯ 3 ಜಿಲ್ಲೆಗಳ ಪ್ರಸರಣ ವಿಭಾಗದ ಮುಖ್ಯಸ್ಥರಾಗಿ ವೃತ್ತಿ ಸೇವೆಯನ್ನು ಸಲ್ಲಿಸುತ್ತಿದ್ದೀರಿ. ಎಳವೆಯಿಂದಲೇ ಯಕ್ಷಗಾನ ಕಲಾವಿದರಾಗಿ ಗಮನ ಸೆಳೆದವರು. ನಮ್ಮ ಸಂಘದ ಕಲಾವಿದರಾಗಿ ಯಾವುದೇ ಫಲಾಪೇಕ್ಷೆ ಇಲ್ಲದೆ ಸೇವೆ ಸಲ್ಲಿಸಿ ಸಂಘದ ಅಭ್ಯುದಯ ಯಶಸ್ಸಿಗೆ ಕಾರಣರಾದವರು. ಅರ್ಥಗಾರಿಕೆಯಲ್ಲೂ ಪಳಗಿ ಜಿಲ್ಲೆಯ ಖ್ಯಾತ ಕಲಾವಿದರ ಸಾಲಿನಲ್ಲಿ ಗುರುತಿಸಲ್ಪಟ್ಟವರು.
ಶ್ರೀ ಲಲಿತೆ ಕಲಾಬಲಗ ಕಲ್ಕೂರ ಪ್ರತಿಷ್ಠಾನ ಕದಿರೆಯ ಕಲಾವಿದರು ಕದ್ರಿ, ವಾಗೀಶ್ವರಿ ಯಕ್ಷಗಾನ ಕಲಾವರ್ಧಕ ಸಂಘ, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಮುಂತಾದ ಸಂಘ ಸಂಸ್ಥೆಗಳ ಸಕ್ರಿಯ ಸದಸ್ಯರಾಗಿ ತೊಡಗಿಸಿಕೊಂಡವರು. ಲಯನ್ಸ್ ಕ್ಲಬ್ ಅಂತಾರಾಷ್ಟ್ರೀಯ ಸಂಸ್ಥೆಯ ಸದಸ್ಯರಾಗಿ, ಲಯನ್ಸ್ ಕ್ಲಬ್ ಕೊಡಿಯಾಲಬೈಲ್ನ ಸ್ಥಾಪಕ ಉಪಾಧ್ಯಕ್ಷರಾಗಿ, ನಂತರ ಅಧ್ಯಕ್ಷರಾಗಿ ಅತ್ಯುತ್ತಮ ಸಾಧನೆಯ ದಾಖಲೆ, ಜಿಲ್ಲಾ ಸಂಪುಟದ ಹಲವು ವಿಭಾಗಗಳ ಜಿಲ್ಲಾಧ್ಯಕ್ಷರಾಗಿ, ಪ್ರಾಂತೀಯ ಅಧ್ಯಕ್ಷರಾಗಿ ಹಲವು ಪ್ರಶಸ್ತಿಗಳನ್ನು ಪಡೆದವರು. ಉಳ್ಳಾಲದ ನಾಗಮಂಡಲ ಸೇರಿದಂತೆ ಒಟ್ಟು 5 ನಾಗಮಂಡಲಗಳ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸುವ ಪುಣ್ಯಾವಕಾಶದ ಜತೆಗೆ ಹಲವು ಕ್ಷೇತ್ರಗಳಲ್ಲಿ ವಿವಿಧ ಹೊಣೆಗಾರಿಕೆಗಳನ್ನು ಯಶಸ್ವಿಯಾಗಿ ನಿಭಾಯಿಸಿದ ಅನುಭವ ತಮ್ಮದು. ಯಕ್ಷಗಾನ ವೇಷಧಾರಿಯಾಗಿ, ಅರ್ಥಧಾರಿಯಾಗಿ, ನಾಟಕ ಕಲಾವಿದರಾಗಿ, ಪ್ರಸಂಗ ರಚನೆ, ನಾಟಕ ರಚನೆ, ತುಳು ಚಲನಚಿತ್ರಗಳಿಗೆ ಪದ್ಯ ರಚನೆ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಂಘಟನೆ, ಕದ್ರಿ ಕಂಬಳ ಸೇರಿದಂತೆ ಹಲವೆಡೆ ಕ್ರೀಡಾಕೂಟಗಳ ಸಂಯೋಜನೆ, ವಾರ್ತೆ ಕಾರ್ಯಕ್ರಮ ನಿರೂಪಕರಾಗಿ ಹೀಗೆ ಬಹುಮುಖ ಪ್ರತಿಭೆಯ ವ್ಯಕ್ತಿತ್ವದಲ್ಲಿ ಜನಮಾನಸಲ್ಲಿ ಗುರುತಿಸಿಕೊಂಡವರು. ವಿಶ್ವತುಳು ಸಮ್ಮೇಳನ, ವಿಶ್ವತುಳು ಪರ್ಬ, ದುಬಾಯಿ ವಿಶ್ವತುಳು ಸಮ್ಮೇಳನ ತಮ್ಮ ಹೆಜ್ಜೆ ಗುರುತನ್ನು ಪರಿಚಯಿಸಿದ ವಿಶೇಷ ಕಾರ್ಯಕ್ರಮಗಳು. ಸಾಂಸ್ಕೃತಿಕ ತುಳುರತ್ನ, ಜಿಲ್ಲಾ ರಾಜೇಶ್ವರ ಪ್ರಶಸ್ತಿ ಸೇರಿದಂತೆ ಹಲವು ಪ್ರಶಸ್ತಿಗಳನ್ನು ತಮ್ಮ ಸಾಧನೆಗೆ ಹೆಗ್ಗುರುತಾಗಿ ತಮಗೆ ಸಂದಿವೆ. ತಮ್ಮ ಪ್ರತಿಭೆ ಮತ್ತಷ್ಟು ಬೆಳಗಲಿ ಎಂದು ಹಾರೈಸಿ ನಮ್ಮ ಆರಾಧ್ಯ ಮಾತೆ ಶ್ರೀ ದುರ್ಗಾಪರಮೇಶ್ವರಿ ಅಮ್ಮನವರು ತಮಗೆ ಉತ್ತಮ ಆರೋಗ್ಯ ಐಶ್ವರ್ಯ ಭಾಗ್ಯವನ್ನು ಕರುಣಿಸಲಿ, ಮುಂದೆಯೂ ತಮ್ಮ ಮಾರ್ಗದರ್ಶನ ಸೇವೆ ನಿರಂತರವಾಗಿ ನಮಗೆ ಲಭಿಸಲಿ ಎಂದು ಅರ್ಪಿಸುವ ಸಮ್ಮಾನ ಪತ್ರ. ಅಧ್ಯಕ್ಷರು ಸರ್ವ ಸದಸ್ಯರು ಶ್ರೀ ಯಕ್ಷಗಾನ ಯುವಕ ಮಂಡಲ ರಿಜಿಸ್ಟರ್ ಹಾಗೂ ಸುವರ್ಣ ಮಹೋತ್ಸವ ಸಮಿತಿ ದುರ್ಗಾಪುರ ಕಿನ್ಯ. ಮತ್ತೊಂದು ಕಾರ್ಯಕ್ರಮದ ಒತ್ತಡದಲ್ಲಿ ಇದ್ದರೂ ಕೂಡ ನಮ್ಮ ಮೇಲೆ ಪ್ರೀತಿ ಇಟ್ಟು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಅವರನ್ನು ನೋಡುವಾಗಲೇ ನಾವು ಅವರ ಆ ಒಂದು ಅಭಿನಯವನ್ನು ನೆನೆಸಿಕೊಂಡು ನಗುವಂತಹ ಸನ್ನಿವೇಶವನ್ನು ಅವರು ಮಾಡ್ತಾರೆ. ಈಗ ಅವರ ಮಾತುಗಳೊಂದಿಗೆ ನಮಗೆ ಒಂದಷ್ಟು ನಗೆ ಚಟಾಕಿಯ ಹಾಸ್ಯ ಹೊನಲನ್ನು ಹರಿಸಬೇಕಾಗಿ ಅವರನ್ನು ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಮಾತೆಲ್ಲ ಪೋನಾಡು ಪೋಯರಾ ನನ್ನ ಮತ್ತೆ ಕುಲ್ಲುದಿನಕ ಲಕ್ಕದ ಪೋಪುನಾಕ್ಲೆ ಎಪ್ಪುನಿ ಮಾತ ಕಾಪುನಿ ಏರು ಪೋಪೇನ್ ಸುರುಕಾದೆ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಪಾದುಗಡ್ಡ ಪೂರೊಂದು ಅಂಚನೆ ಎನ್ನ ಜನ್ಮವು ಕಾಣ್ರ ನಿಂತಿನ ಪೇದಿ ಅಪ್ಪೆಮ್ಮನ ಮನಸಾರಿ ಸ್ಮರಿಸೊಂದು ವೇದಿಕೆಡೆ ಮಲಮಲ್ಲ ಗಣ್ಯರುಳ್ಳೇರು ಐಟ್ಲ ಪುರಾಣಿಕರು ಅಂಚನೆ ಎಡಪಡಿತಾಯಿರು ಅಂಚನೆ ವಿದ್ವಾಂಸರನ್ನ ಒಟ್ಟಿಗೆ ಕುಲ್ಲುದೇಂದು ಪಂಡಲ ಇಂಕ ತಪ್ಪ ಬಂದು ನೇಪಂಡ ಅಕ್ಕಲ್ನ ನಡುಟು ಕುಲ್ಲುಂಡ ಅಕ್ಕಲ್ನ ಒಂಚೂರು ಆಂಡ ಆಶೀರ್ವಾದ ಇಂಕ ತಿಕ್ಕು ಪನ್ಪುನ ಅವು ಖಂಡಿತವಾದುಂಡು ದಯಂದಿಕೆಂಡ ಭಾಸ್ಕರ್ ರೈ ಕುಕ್ಕೋಳಿ ಆವಡು ನವನೀಶ್ ಶೆಟ್ರ್ ಆವಡು ಮಲಮಲ್ಲ ಅಕ್ಕಲ್ನ ಒಡ್ಡುಡು ನಮ್ಮ ಕುಲ್ಲುನೇ ಮಲ್ಲ ಒಂಜಿ ನಮಕ್ ಆಶೀರ್ವಾದ ದಯಂದು ಪಂಡ ಅಕ್ಕಲ್ ತೆರಿದಿನ ಅಕ್ಕಲು ಒಂಜಿ ದಾದಾಂಡ ದಕ್ಕೇರನ್ನ ಇನ್ನು ನಮಕ್ ಪೆಜ್ಜಿಂಡ ನಮ್ಮ ಐಟೇ ದಿನದೆಪ್ಪೋಲಿ ದಯ ಪಂಡ ಯಾನು ಯಕ್ಷಗಾನಗೂ
ಮುಲ್ತ 5ನೇ ವರ್ಷದ ಕಾರ್ಯಕ್ರಮಗಳು ಎಪ್ಪುನಾಗ ಹೆಂಗೆ ಭಾರಿ ವಿಶೇಷ ಯಾನೆಂದ ಒಳ್ಳೆ ವೇಷಗಳು ಎಪ್ಪು ನೋಡು വേസജ്ജി മക്ക അയ്യവനെ എല്ലാം സമാരോഹം വരെ ബത്തത് പോലെയാ ಹೆಂಗೆ ಯಾನ್ 5ನೇ ವರ್ಷ ಯಾನ್ ಬತ್ತಾದ 5 ವರ್ಷ ಆದಾತ ನನ್ನ ಮಲ್ಪೆರದ ಅಲೆಜ್ಜತ್ತ ನನ್ನ 5 ವರ್ಷದ ಬೊಕ್ಕದಕ್ಲಿ ಮಲ್ಪೆರ ಪುಣಿ ಬೇಲೆ ಅಂಚ 5ನೇ ವರ್ಷ ಪೋಡುಂದಾಂಡ ನೆತ್ತ ಪಿರೌಡು ಬೆಂತಿನ ಆ ಬೇಲೆ ಏತ ಅದುಪ್ಪು ನಿಜವಾದ ಒಂಜಿ ಸಂಸ್ಥೆ ಬೆಳೆಯೋಡುಂದಾಂಡ ಐತ ಫೌಂಡೇಶನ್ ಗಟ್ಟಿ ಬೋರ್ಡ್ಗೆ ಅಂಚಿನ ಫೌಂಡೇಶನ್ ಪಾಡ್ದಿನಕ್ಲಿನ ಆಶೀರ್ವಾದ ಬಾರಿ ಗಟ್ಟಿ ಇತ್ತಿನೇರ್ದವರ ಮಾತ್ರ ಈ ಸಂಸ್ಥೆ 5 ವರ್ಷ ಬುಳೆಯರ ಸಾಧ್ಯ ಆತನು ಕೆಲವು ನಮ್ಮ ಸಂಸ್ಥೆ ತೂಪ ಒಂತೆ ದಿನ ಒಪ್ಪುಂಡು ಒಂತೆ ದಿನ ಒಪ್ಪುಜಿ ಒಂತೆ ದಿನ ಮಾತ್ರ ಭಯಂಕರ ಪೊರ್ಲುಡೆ ಮೆನ್ಕೊಂಡು ಅವು ಕೆಲವು ಸರಿ ಪನ್ಪನಮ್ಮ ದೀಪ ತೆಕ್ಕೆರ ಅನಗ ಐತ ಬೊಲ್ಪು ಜಾಸ್ತಿಗೆ ಅಂಚನೆ ಎಂದು ನಮ್ಮ ಮನಸ್ಸು ವರೆ ಎನ್ನೋಡು ಆಪುಂಡು ದಯಪಂಡ ಪೊರ್ಲುಡು ಭಯಂಕರ ಇಂದು ನನ್ನ ಸಾರಗಟ್ಲೆ ವರ್ಷ ಬೆಳೆ ಉಂಡ ಅಂದ ಆಪುಂಡು ಆಂಡ ಆ ಸಂಸ್ಥೆದ ಉಲಯೇ ಐತ ಹೊಂದಾಣಿಕೆ ಹೆಜ್ಜಂದಿನೇ ಹೊಡೆದವರಾದ ಅತ್ತಂದಾಂಡ ನಮ್ಮ ಪಾತೆರಗೂ ಬಿಲೆ ತಿಕ್ಕಂದೆ ಪಿದೈಪೋದು ಆ ಸಂಸ್ಥೆ ಪೊಳಿ ಉಂಡಿಗೆ ಆಂಡ ಈ ಸಂಸ್ಥೆ 5 ವರ್ಷ ನಡತಂದು ಬಂಡ ನಿಜವಾದ ಆ ದುರ್ಗಾ ಮಾತೆ ಮುಕ್ಕಲ ಒಟ್ಟುಗುಲ್ಲೇರು ಪಣ್ಪುನೇക്ക് ರಡ್ಡು ಪಾತೆರಜ್ಜಿ ಕುಡೊಂಜೆಂಚಿನ ಅಂದಿಕೇಂಡ ಎಂಕೆ ಯಕ್ಷಗಾನದ ಬಗ್ಗೆ ಜಿಂಜ ಎನ್ನ ಅಪ್ಪೆ ಇಲ್ಲಿ ಪಂಡ ಯಕ್ಷಗಾನ ನಾಟಕ ಎನ್ನ ಅಮ್ಮ ಇಲ್ಲಂದು ಪಂಡಲ ತಪ್ಪಾವಂದು ಯಾನು ಬೆನ್ಪುಣಿ ಒಂಜಿ ಪಾತೆರ ಉಂಡು ದಾದ ಅಂದಿಕೇಂಡ ಅಪ್ಪೆ ಪಾಡಿನ ಪಜೆ ಮಡಿಪೆರ ಆಪುಜಿ ಅಮ್ಮೆ ಪಾಡಿನ ದುಡ್ಡು ಗೆನ್ಪೆರ ಆಪುಜಿ ಇಂದು ಅವೆಂಚಿನ ಅಂದಿಕೇಂಡ ಮಾತ್ರೆಗಳ ಗೊತ್ತಿತ್ತಿನೇ ಬೊಳ್ಳಿ ಬೊಕ್ಕ ನಮ್ಮ ಭೂಮಿ ಅಂಚಾದ ಎಂಕ ನಿಜವಾದ ಯಕ್ಷಗಾನದ ರಂಗದ ಪ್ರತಿ ಒಂಜಿ ಕಲಾವಿದರು ಹಿರಿಯ ಕಲಾವಿದರ ಆಯ್ನಂತಿನ ಶ್ರೇಣಿಯರಾವಡು ಅತ್ತಂದಾಂಡ ಜೋಶಿಯರಾವಡು ಹಳಿಕದ ಕಲಾವಡು ಮುಕ್ಕಲ ಮಾತ ಯಾನು ಚಾಕರಿ ಮಲ್ತದೆ ಎಂದು ಪಂಡ ತಪ್ಪಾವಂದು ಯಾನು ಜೋಕ್ಲಾದು ಪುನಗ ಯಾನಕ್ಕಲ ಚಾಕರಿ ಮಲ್ತನೇರ್ದವರ ಇನಿಕ್ಕಲ ನನ್ನ ಯಕ್ಷಗಾನ ಓಲ ಆಪುನಿಂದಾಂಡ ಅರವಿಂದನ್ನ ಇರೇ ಪುರ್ಸೊತ್ತುಂಡ ಒಂಜಿ ಎಲ್ಲಿಯ ಯಾಸ ಮಲ್ತು ಬೋಲ್ ಹೆಂಗೆ ನಿಜವಾದ ಯಕ್ಷಗಾನದ ಚೌಕಟ್ಟದಾದ ಅಂದೇ ತಿರಿಯಂದು ನೇಪಂಡ ಎಂಕ ವಿದ್ಯೆ ಇಂಚ ಪದದಿಜ್ಜ ಅಂಚನೆ ಯಕ್ಷಗಾನಲ ಎಂಕ ಮಾತ ತೆರಿಯನ್ ಆಂಡ ನಾನು ಹಿಮ್ಮೇಳದ ಕಲಾವಡು ಮುಮ್ಮೇಳದ ನಮ್ಮ ಒಟ್ಟಿಗೆ ಅಭಿನಯ ಮಲ್ಪುನ ಕಲಾವಿದರು ಏನನ್ನು ಲೆತ್ತೊಂದು ಪೋಪುನ ತಂದೆ ಯಾನ ಅಭಿನಯ ಮಲ್ಪುನಿ ಖಂಡಿತವಾದಲಾತ್ ಕೆಲವರು ಪನ್ಪೇರು ಪೂರ ಆಯ್ಬಕ್ಕ ಅವ್ರನ್ನ ಭಾರಿ ಶೋಕ್ ಮಲ್ತಾರೆ ಯಾನೆನ್ನ ಕರ್ಮ ಮಲ್ದೀನಿ ದಯಂದು ಪಂಡ ಅಕ್ಕಲಿ ಎಂಕ ಬೆರಿ ಬೊಟ್ಟು ಬೇರೆ ದಾಲ పొడిచారు ఈ ఎంకిన పన్పారు యాను నేను ఉదాహరణకి దాయ పన్పేందు బండ యాను యక్షగానుడు వేష మల్పునగా ಸುಂಕದಗಟ್ಟೆ ಮೇಳೋಡು ಯಾನು ಯಾಪ ಕಾರೆ ಗೆಜ್ಜೆ ಕಟ್ಟಿದ್ದೀನಿ ಅಪ್ಪಗತ್ತೆ ಐದು ದುಂಬೆ ಕಾರೆ ಗೆಜ್ಜೆ ಕಟ್ಟಿದೆ ಆಂಡ ಮೇಳದ ಸುಂಕದಟ್ಟೆ ಮೇಳೋಡು ಯಾನವರ ಪಾತ್ರ ಮಲ್ಪೊಡೊಂದು ಮೇಳದ ಆಟೋಗು ಈ ಕೂಡ್ಬೇಕದ ಆಟಗತ್ತೆ ಮೇಳದನೆ ಆಟೋಗು ಏನ ಲೆಪ್ಪುನಗ ಎಂಕ ಸೀತಾರಾಮ್ ಕಟೀಲ್ನೊಟ್ಟಿಗೆ ಪಾತ್ರ ಮಲ್ಪೊಂಚಿನ ಅವಕಾಶ ತಿಕ್ಕಂಡು ಆಂಡ ಸೀತಾರಾಮ್ ಕಟೀಲ್ರಿ ಏನನ್ನು ವೇದಿಕೆಗೆ ರಂಗಸ್ಥಳ ಬರ್ಪುಣೀರು ದುಂಬು ಆರೆಂಗೆ ಕೊಂಚ ಪಾತೆರ ಬಂಡೇರು ಅರವಿಂದನ್ನ ಈರು ಎನ್ನೊಟ್ಟಿಗೆ ಬರ್ಪುಂಡು ಬೊಡ್ಚಿ ಯಾನೀರೇನು ಬೊಕ್ಕಲೆಪ್ಪುವೇನು ದೇಪಂಡು ನಮ್ಮ ಮನಸ್ಸು ಒಂಜಿ ತಯಾರಾದಪ್ಪು ನಮ್ಮ ಇಂಚ ಆ ಮೇರ್ನೊಟ್ಟಿಗೆ ಪೋನಾಗ ದಾದ ಮಲ್ಪುನಿ ಮೇರು ನಮ್ಮನ್ನು ಇಂಚ ಪಾತೆರ ಪೇರ ದಾದ ಗೊತ್ತುಜ್ಜಿ ಆರ್ನೊಟ್ಟಿಗೆ ನಟ್ಟು ಸುತ್ತು ಬರ್ಕ ಅವು ಯಾವುಂಡು ಬೊಕ್ಕ ಆರು ಇಂಚ ಮಲ್ಪೇರ ಹಿಂಗೆ ತೂದು ನಮ್ಮಲ್ಲ ನಲ್ಲಿ ಪೋಯ್ತ ಡ್ಯಾನ್ಸ್ ಜೋಕುಲು ಮಲ್ಪುನಾಗ ಎದುರು ದಕ್ಲೆನ್ ತೂದು ಪಿರಾವ್ ದಕ್ಕಲು ಕಲ್ಪುನಕ್ಲು ಎತ್ತೋ ಜನ ಉಳ್ಳೇರಿ ಅಂಚಾದ ಯಾನ್ಲ ಅಂಚನೆ ಎಣ್ಣೆ ದೆತ್ತೆ ಮೇರು ದೆತ್ತು ಬಾಯಿ ಬಂಡೇರಿ ಅರವಿಂದಣ್ಣ ಈರೆನ್ನೊಟ್ಟಿಗೆ ಬರ್ಪುನ ಬಡ್ಚಿ ಯಾನು ಈರೇನು ಬೊಕ್ಕ ಲೆಪ್ಪುವೆ ಬಲೇನು ಎಂಕ ಯಾನು ಏತ್ತು ಖುಷಿಟಿತ್ತೇನ ಆತೆ ಜತ್ತದು ಪೋಯ್ಲೆ ಕಾಂಡು ಶೇ ಏನು ಬೊಕ್ಕ ಆರು ದಾದ ಅನ್ಪುಣಿ ಏನು ಶೇ ಲೆಪ್ಪುನಗ ಏನು ಪೋನಗ ಹತ್ತೀರು ಪ್ರವೇಶತೆ ತೊಳ್ಳೆ ಅಯ್ಯೋ ಪ್ರವೇಶನ ಪ್ರವೇಶದ್ದು ಮುಲ್ ನಡ್ತೊಂಬರ್ನೆ ಹಿಂಗೆ ಸರಿ ತೀರ್ಚು ಬೇರೆ ಪ್ರವೇಶ ಹೋಗ್ತೀವಿ ಏನು ಮನಸ್ಸರಿ ಎನ್ನೆ ಆತ ಪಡ್ತಾನಾಗ ಎನ್ನ ಆ ರಂಗಸ್ಥಳ ರೀತಿನ ಚೆಂಡದಾರ ಹಸ್ರಾಣೇರು ಆರು ಉಳಾಯಿ ಬತ್ತೇರಿ ಅರವಿಂದರ ಇರೇ ಕಾರ್ಯಕ್ರಮ ಇನಿ ಬೇತ ಉಂಡು ಎನ್ನ ಕಾರ್ಯಕ್ರಮ ಮಣ್ಣುಪುರು ನನ್ನ ಈ ಕಾರ್ಯಕ್ರಮ ವ್ಯಾಪಾರ ಮುಗೀಜಿಂದ ಕಾತೊಂದುಲ್ಲೇ ಬಂಡೆ ದಾಯಕಂದ ರಂಗಸ್ಥಳವು ಪೋಡುಂದಾಂಡ ಜನಕ್ಕುಲ್ಲ ಮಾತೇರ್ನ ಕಣ್ಣು ನಮ್ಮ ಮಿತ್ತುಪುಂಡು ನಮ್ಮ ರಡ್ಡು ಕಣ್ಣು ಮಾತ್ರ ತೂಪಿನಿಂದಾಂಡ ಸಾರ ಕಣ್ಣುಲು ನಮ್ಮನ್ನು ತೂವೊಂದುಪ್ಪ ಅಂಚಾದ ನಮ್ಮ ಅವಳು ದಾದ ಮಲ್ಪುನಿಂದೇ ಪೋಡಿಗಪ್ಪು ನಾವು ಆ ಒಂಜಿ ವೇಷಧಾರಿಗಳ ಜನಕ್ಕುಲ್ಲ ಮನಸ್ಸನ್ನು ಒಯ್ತದೆ ಆಯನ ಮುಟ್ಟ ಒಯ್ತದೆ ದೀಪುನನೆ ಮಲ್ಲ ವಿಷಯ ಯಾಕೆಂದ
ಕಲಾವಿದರೇನು ತೂಪುನಂಚಿನ ಕಣ್ಣು ಒಂಚೂರು ಡೈವರ್ಟ್ ಆಂಡಲ ಆಯ್ದಾದ ಮಲ್ತೊಂದುಲ್ಲೇ ಅವು ಮರೆತು ಪೋಪುಂಡು ಅಂಚಾದ ಅಕ್ಲೇನೆ ಏಕಾಗ್ರತೆ ಕನಪುನಂಚಿನ ಈ ನಮ್ಮ ಯಕ್ಷಗಾನಡು ವೇಷ ಮಲ್ಪುನಕಲ್ನ ಒಂಜಿ ನಿಜವಾದ ಮಲ್ಲ ಸಾಧನೆ ಅವು ಅಂಚಾದ ಯಾನ ಅಪ್ಪಗ ಅಸ್ತ್ರಾಣಿಯರು ಪಂಡೇರು ದಾಯಿಗೆ ಇರ್ತಾನೆ ಚಪ್ಪೆಳ್ಳಾರು ಏನಕ್ಕೆ ಆರು ಸೀತಾರಾಮಂಡ ಬಂದಿರು ಪ್ರವೇಶದ ನೋಡಿಗೆ ಎಂಡ ಪ್ರವೇಶದ ದಾಲ ಪಂತಜೇರು ಎಂದಾದ ಮಲ್ಪೊಡು ಕೇನ್ನಗ ಆರು ಬಂಡೇರು ಅರವಿಂದಣ್ಣ ಈರು ಪ್ರವೇಶದ ಆಳ ಹೊಡ್ಸಿ ಈರು ರಂಗಸ್ಥಳ ಹೊರ ಪೊಗ್ಗುಲೆ ಈರು ಓಲು ಕಾರ್ದೀಪಾರು ಯಾನ ಅವಳು ಬೊಟ್ಟುವೆ ಇರೇನು ಸುಧಾರ್ತೊಂದು ಪೋಪುಣ ಬೇಲೆ ಎಂಕಲ್ನ ಈರು ಮಂಡ ಬೆಚ್ಚ ಮಲ್ಪೊಚ್ಚಿಂದು ಯಾನ ಅಂಚಿನ ಬೆಂಗದ ಮಂತ್ರವಾದಿ ಯಕ್ಷಗಾನಡು ಯಾನ ಸೀತಾರಾಮಣ್ಣನ ಒಟ್ಟಿಗೂ ಪೋಯಿ ಜಿನ್ನಲ್ಲ ಬೊಕ್ಕ ಏನನ್ನು ಲೆಪ್ರಾದು ಪ್ರವೇಶದ ತೊಂದೆ ಅವು ಎಂಚಿನ ಅಂದು ಗೊತ್ತುಜಿ ಅಪ್ಪೆ ಅನ್ನಪೂರ್ಣೇಶ್ವರನ ಅಂಚನೆ ದುರ್ಗಾ ಪರಮೇಶ್ವರನ ಆಶೀರ್ವಾದಡು ಆ ಆನಿದ ದಿನದ ಆಟನು ತೂದು ಮಾತೇರ್ಲ ಏನನ್ನು ಖುಷಿಟ್ಟು ಪುಗರ್ನ ಕಾಂಡು ಚೇ ಎಲ್ಲ ಒಂದು ಯಕ್ಷಗಾನ ಕಲಾವಿದ ಆಯನ ಅಂದು ಆಂಡ ಹಿಡ್ದು ಬೊಕ್ಕ ಸೀತಾರಾಮಣ್ಣನ ಬಾಯಿಡ್ದು ಬತ್ತಿನ ಪಾತೆರ ಎಂಕ ಅವು ಮಲ್ಲ ಆಶೀರ್ವಾದ ಆಂಡು ಸೀತಾರಾಮಣ್ಣನ ಸೀತಾರಾಮಣ್ಣೆ ಏನನ್ನು ರಡ್ಡು ದೃಶ್ಯ ಹಿಡ್ದು ಬೊಕ್ಕ ಅರೆ ನನ್ನ ಲೆತ್ತೇರು ಅರವಿಂದನ್ನ ಯಾನಿರೇಗೆ ಅಕಡೆ ಪಣ್ಣ ಬೇಜಾರಾಂಡೆ ಎಲ್ಲೊಟ್ಟಿಗೆ ಬರೋಚಿಂದ ಬಣ್ಣ ಐಕ್ ಬೇಜಾರತ್ತೆ ಹೆಂಗೊರ ಪೋಡಿಗೆ ಆಂಡು ಬಣ್ಣ ಐಕ್ ಬಂಡೇರು ಯಾನು ಎಕ್ಕಡೆ ಚೌಕಿ ಬರ್ಪುನೇರು ದುಂಬು ಮಾತೇರ್ಲ ಯಾನು ಪಿದ ಹಿಡ್ದು ಆರು ಬ್ಯಾಂಗ್ಳೂರು ನಿಜವಾದ ಬತ್ತೀನಿ ಬನ್ನಾಗ ಏನಂಡ ಪಾತೇರು ದುಂಬ ಆರು ಜನಕ್ಕುಲು ಮಾತೇರ್ಲ ಪಾತೇರು ಒಂದು ಇತ್ತರಿಗೆ ಇನ್ನು ಅರವಿಂದ್ ಬೋಳಾರನ ವೇಷ ಉಂಟು ತೂಡು ಅರವಿಂದ್ ಬೋಳಾರ್ ಎಂದು ಪನ್ಪುನೇನು ಕೇಂದ್ರಿಗೆ ಆಂಡ ಈರು ಎನ್ನ ಒಟ್ಟಿಗೆ ಪೊಗುದುನ 10 ತೊಟ್ಟು 11 ಬಲ್ಲಿ ಇರ್ನನೆ ಅಭಿಮಾನಲಕ್ಕು ಲುಪ್ಪನಾಗ ಈರು ಪ್ರತ್ಯೇಕವಾದ ಬತ್ತಂಡ ಇರೇ ಗೌರವ ಹೆಚ್ಚಿಗೆ ಉಂಡು ಪನ್ಪುನೇನು ಅಪ್ಪಗೆ ಹೆಂಗೆ ತೆರೆಂಡೆ ಕಲಾವಿದೆ ನಮ್ಮ ನಿಜವಾದ ಬೇತೇರ್ಲ ರಪ್ಪ ಬೇತಕಲ ಬಂದವರು ಸೀತಾರಾಮ ಕಟ್ಟಿಲ್ಲ ಎಂಕಿನ ಮಲ್ತೀರಿ ಸಾವು ಅರೆನ್ನೊಟ್ಟಿಗೆ ಬರೋಚಿಂದ ಬಂಡೇರಿ ಆಂಡ ಐತ ಉಲೈಡ್ ಬೇತನೆ ಒಂಜಿ ಯಕ್ಷ ಪ್ರಶ್ನೆ ಅಡಕವಾದ ಉಂಡೊಂದು ಎಂಕ್ ಬೊಕ್ಕ ಗೊತ್ತಾಂಡು ಐದು ಬೊಕ್ಕ ಅಪ್ಪಲ ಸೀತಾರಾಮ್ ಕುಮಾರ್ ಗಾವಡ್ ಅತ್ತಂದಾಂಡ ಎನ್ನ ಯಕ್ಷಗಾನದ ಪ್ರತಿ ಒಂಜಿ ಕಲಾವಿದರಿಗೆ ಯಾನ ಗೌರವ ಕೊರ್ಪೆದ ಯಾಕಂದ್ರೆ ಯಾನ ಇತ್ತೆ ಅಂದತ್ತೆ ದುಂಬೆ ಯಕ್ಷಗಾನ ನಿಜವಾದ ಉಪ್ಪುಡಾಯಿನಯೇ ಆಂಡ ಎಂಕ್ ಐತ ವಿದ್ವತ್ ಕಲ್ಪುನಂಚಿನ ಶಕ್ತಿ ಆ ಜ್ಞಾನ ಏನಡ ಇಜ್ಜಾದ ಅನ್ನ ಆ ದುರ್ಗಾ ಮಾತೆ ಎಂಕ್ ಈ ರೀತಿ ಒಲಿದಿಜ್ಜಿನಾಳ ಶಾರದಾ ಮಾತೆ ರಂಗೋಡು ಎಂಕ್ ಮಲ್ಲ ಪುದಾರು ಕೊಡ್ದು ಯಾನು ಒಂಜಿ ಮಲ್ಲ ಕಲಾವಿದೆ ಎಂದು ಜನಕ್ಕುಲೇನನ್ನು ಮೆಚ್ಚುಲೆಕ್ಕ ಮಲ್ತೇರೆ ನಿಖಲ್ನ ಆಶೀರ್ವಾದಡು ಮಾತ್ರ ಯಾನು ಮುಲು ಉಂತೆರೆ ಸಾಧ್ಯ ತಂದೆ ಎನ್ನ ನಾಟಕ ನೀವು ಕಾರ್ಯಕ್ರಮ ಹೋಯ್ತಾ ನಾಟಕದಾಗೆ ಆಂಡ ಯಕ್ಷಗಾನ ಇಂಚಿನ ಅಂದಕೇಂಡ ಯಕ್ಷಗಾನಡು ಕಲ್ಪೊಡಾಯಿನ ಜಿಂಜ ಉಂಡು ನಾಟಕುಡಾಂಡ ಕಲ್ಪೊಡಾಯಿನ ಬಾರಿ ಕಮ್ಮಿ ಯಕ್ಷಗಾನಡು ಬಣ್ಣಗಾರಿಕೆ ಕಲ್ಪೊಡು ನಾಟ್ಯ ಕಲ್ಪೊಡು ಅರ್ಥಗಾರಿಕೆ ಕಲ್ಪೊಡು ಆಯ್ ರಂಗೋಗು ಕಾರ್ದೀಪುನಿಂದಾಂಡ ವಾ ರೀತಿ ಪೊಗ್ಗೊಡ ಕೆಲವು ಹಾಸ್ಯೋಡು ಬತ್ತು ಪೊಗ್ಗುನೊಪ್ಪುಂಡು ಏರು ಪದ್ಯೋಡು ಬದುಕುನೊಪ್ಪುಂಡು ಅಂಚನೆ ಬೇತೆ ಬೇತೆ ರೀತಿ ಬತ್ತದೆ ರಂಗಸ್ಥಳು ಕಾರ್ದೀಪನೊಪ್ಪುಂಡು ನೇನು ಮಾತ ಕಲ್ಪೊಡುಂದಾಂಡ ಜಿಂಜ ಗೇನಬೋಡು ಯಾನು ಇತ್ತೆಗಲ ಪಾತ್ರ ಮಲ್ಪುನಾಗ ಮಾತ ಕಲಾವಿದರೆ ಏನು ಇನ್ನಿಕ್ಕೆಲ್ಲ ಬೇತಕಲು ಪನ್ಪೇರು ಅವ್ರನ್ನ ನೀರು ಚಾರಡು ಕುಲ್ಲೇರಿ ಬಣ್ಣ ಪಾಡ್ರ ಹೆಜ್ಜೆ ದಾಯಕನ ಗಂಡ ಯಾನು ಚೌಕಿಡು ಕೆಲಸ ಮಲ್ತಿನಾಗ ಇತ್ತೆಲ್ಲ ಯಾನು ಪಜೆಟೆ ಕುಲ್ಲು ನತ್ತಂದೆ ಮಿತ್ತು ಕುಳ್ಳುದು ಯಾನು ಬಣ್ಣ ಪಾಡ್ನಂಚಿನ ಕೆಲಸ ಪೋಪುನೇ ಇಜ್ಜಿ ದಾಯಕನ ಗಂಡ ಯಕ್ಷಗಾನದ ಚೌಕಟ್ಟು ಬೇತೆ ಯಕ್ಷಗಾನಡು ಯಾನು ದುಂಬು ಹಿರಿಯ ವೇಷದಲ್ಲಿ ವೇಷ ಮಲ್ತೊಂದು ಪೊರ್ತುಗು ಚೌಕಿಡಿತ್ತಿನಾಯೆ ಚೌಕಿಡಿ ಇಂಚ ಅಂದ್ಕೇಂಡ ಒಂಜಿ ಕಮ್ಮಿ ಪಂಡಲ ಈ ದೇವರ ದೀತಿನಂಚಿನ ಜಾಗಡ್ದು ಅಡ್ಡ ಕಡತ ಪೋಯರ ಬಲ್ಲಿಂದ ಕ್ರಮನೇ ಉಂಡು ಇತ್ತದ ವೇಷಧಾರನಕ್ಲೆಂತ ತೂರಾಗ ಭಾರಿ ಬೇಜಾರಾಪುಂಡು ರಂಗಸ್ಥ ನಮ್ಮ ಚೌಕಿಡೆ ಅಕ್ಲಾತಿಗೆ ಅಂಚು ಪೋಪೇರು ಇಂಚು ಪೋಪೇರು ದಾದನು ಮಲ್ಪೇರು ಹಿರಿಯ ಕಲಾವಿದರ ನಕಲು ಎಂಚ ದುಂಬು ಪೋತೆರ ಅವೇನೇ ತೆರೆದು ಮಲ್ತೊಂದಿತ್ತೇಂದಾಂಡ ಆಯಗೆ ಖಂಡಿತವಾದಲ ಯಕ್ಷರಂಗ ಬಂಜಿಗೆ ನುಪ್ಪು ಮಾತ್ರತ್ ಪುದರಲ ಖಂಡಿತವಾದ ಕೊರ್ಪು ಪಂಪುನ ಒಂದು ಸತ್ಯ ಪಾತ್ರ ನಿಜವಾದ ನನ್ನ ಹೆಚ್ಚ ಪಾತ್ರ ಯಾ ನಿಜವಾದ ಏನೋ ನವೀನ್ ಹುಚ್ಚುಲೆ ಏನೋ ಕಣ ಇದ್ದೀನಿ ಅವೊಂಜಿ ಜನ ಕಣ ಇದ್ದೀನಿ ಏನಕ್ಕೆ ಅಂತದ್ದು ಅರ್ಧ ಗಂಟೆಗೆ ಕಣ ಇದ್ದೀನಿ ಮಾರ್ರೆ ಆ ಜನಲ ತೋಜಿ ಎನ್ನ ಡ್ರೈವರ್ಲ ಮಯಕಾಯನ ಹಂಚಿನ ಪರಿಸ್ಥಿತಿ 3 ಗಂಟೆ ಮರ ಆತನು ಎಂಕ ನಿಜವಾದ ಅರ್ಜೆಂಟ್ ಪೋಯರ್ ಎತ್ತಿನ ದಾವರ ನಿಜವಾದ ಮಲ್ಲ ಮಲ್ಲಕ್ಕಲು ಉಪ್ಪುನಾಗ ಅಕ್ಕಲ ಪಾತೆರ ಕೇನೋಡೊಂದು ಆಸೆ ಉಂಡು ನಿಜವಾದ ಎಡಪಡಿತಾರವಡು ಅತ್ತ ಕೆಲವರು ಮಾತು ಪಾತೆರ್ನಾಗ ಅಕ್ಕಲೇನು ಪಾತೆರೋಡು ನಮ್ಮ ಏತೋ ಕಲ್ಪೊಡಾಯಿನ ವಿಷಯ ಉಪ್ಪುಂಡು ಅಂಚದು ಪಾತ್ರ ಕೇನೋಡೊಂದು ಆಸೆ ಉಂಡೆ ಅಂಡ ಸಮಯದ ಅಭಾವ ಎತ್ತಿನ ದಾವರ
ಖಂಡಿತವಾದ್ಲ ಯಾನು ಪಿದಾಡುವೆ. ನನ್ನ ಈ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಕಿನ್ಯ ಇಂದು 5 ವರ್ಷತ್ತು 100 ವರ್ಷತ್ತು 500 ವರ್ಷ ಮುಟ್ಟ ನಡಪಿಲೆ ಕಾವಡೆ ನೆಟ್ಟು ಪ್ರತಿ ಒಂಜಿ ಸಂಸ್ಥೆದ ಸದಸ್ಯರುಗಳ ಆ ದುರ್ಗಾ ಮಾತೆ ಒಂಜೇ ಮನಸ್ಸನ್ನು ಕೊಡ್ತದೆ. ಯಾಕಂದ್ರೆ ಆ ಒಂಜಿ ಸಂಸ್ಥೆ ಬುಳೆವಡುಂದಾಂಡ್ಲ ಒಂಜೇ ಮನಸ್ಸು ಬೋಡು ಆಯ್ತ ಉಲೈ ಪಾತೆರಗು ನಮ್ಮ ಒಯ್ಲ ಕೋಪುಡು ಮಲ್ಪರೆ ಸಾಧ್ಯಜಿ ಕುಲ್ಲುದು ಪಾತೆರೋಡು ಸಮಾಧಾನೋಡು ಮಲ್ತ ಅಂದಾಂಡ ಆ ಸಂಸ್ಥೆ ಪೊರ್ಲುಡು ಖಂಡಿತವಾದ್ಲ ನಡಪುಂಡು. ಈ ಸಂಸ್ಥೆ 7 ವರ್ಷ ನಮ್ಮ ಪುಳ್ಯಾಳ್ಳತ್ತ ಅಕ್ಲೈ ಪುಳ್ಯಾಲ್ಲ ಅನೇಟಲ ಈ ಸಂಸ್ಥೆ ಪೊರ್ಲುಡು ಬೆಳಗಡೆ ಪಣದು ಪೋಯ ನೆನ್ನ ರಡು ಪಾತೆರ ಪೊರ್ಲುಡು ಮುಗಿಪೋಯ ಅದೇ ತುಳು ರಂಗಭೂಮಿ ಚಲನಚಿತ್ರ ರಂಗೋಡು ಮಿಂಚಿದು ಬೆಳಗಿನಾರು ಅರೆಗೆ ಕಲಾಮಾತೆ ನಲಲಾತು ಒಲಿದು ಬರಡು ಪಣ್ಣದು ನಮ್ಮ ಅಪ್ಪೆ ದುರ್ಗಾ ಪರಮೇಶ್ವರಿಡ ನಟ್ಟೊಂದು ನಮ್ಮ ಈ ಒಂದು ಸುವರ್ಣ ಮಹೋತ್ಸವದ ಕಾರ್ಯಕ್ರಮಕ್ಕೆ ಬತ್ತದ ನಂಗೆ ಈ ಸಹಕಾರ ಕೊರನಕ್ಕೆ ಅರೆಗೆ ಸೊಲ್ಮೆ ಸಂದ ಒಂದು ದುಂಬದ ಕಾರ್ಯಕ್ರಮಕ್ಕೂ ಅರೆಗೆ ಅತ್ಯಂತ ಗೌರವಡು ನಮ್ಮ ವೇದಿಕೆಡು ಬೆಳ್ಕೊಂಡೊಂದಿಲ್ಲ ಅರೆಗೆ ಸೊಲ್ಮೆ ಸಂದ ಒಂದು ಅರ್ನ ಸಹಕಾರ ನಂಗೆ ಏಪಲ ಉಪ್ಪಡು ಈ ಒಂಜಿ ಸನ್ಮಾನ ಪಡೆಯಿನಂಚಿನ 2 ಜನ ಸಾಧಕರನ್ನ ಮೊಟ್ಟಿಗೆಲ್ಲೇರು ನಮ್ಮ ಸಭೆಲೆಸ್ ಬಾರಿ ನಿಗದಿತ ಪೊರ್ತುಡು ಮುಗಿಪುನಂಚಿನ ಒಂಜಿ ಹಂತೊಡುಲ್ಲ ರಡ್ಡು ಚುಟುಕುದ ಸಂದೇಶ ಕೊರಡು ಪಣ್ಣದು ಸುರುಕಾದ ಶ್ರೀಯುತ ಭಾಸ್ಕರ್ ರೈ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ವಳ್ಳಿ ಒಂಜಿ ಕಾಲೋಡು ನಮ್ಮ ಯಕ್ಷಗಾನ ರಂಗೋಡು ಆರು ಕುಡ್ಲಾಗ ಸುರುಬತ್ತಿನಂಚಿನ ಪೊರ್ತು ಮಿಂಚಿನಾರು ಈ ಸಂಘದ ಮೂಲಕ ನಮಕ್ ಆರು ಸಂಘದ ಯಶಸ್ಸು ಕಾರಣಕರ್ತರಾಯಿನ ಆ ರಡ್ಡು ಪಾತೆರ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಬಾರಿ ಸಂತೋಷ ಆವೊಂದುಂಡು ಕನ್ನಡದ ಒಂಜಿ ಪಾತೆರುಂಡು ಅನುಭವವು ಸಿಹಿ ಅಲ್ಲ ಸಿಹಿಯದರ ನೆನಪು ಒಂದು ಇದೇ ವಿದ್ಯಾಧರ ಪಂಡೇರು ಆರಂಭೋಡು ದಿಂಚಲ ಸಂಗೋಡು ಎಂಕುಲು ಬತ್ತದ ಬೇಲೆ ಮಲ್ತೊಂದಿತ್ತು ನಾಗಲು ಹೊಂಟು ಅವು ಬಾರಿ ಪೆರ್ಮೆದ ಸಂಗತಿ ಯಾವೊಂದು ನೀನಿ ಆನಿದ ಕಾಲೋಡು ಬಹುಶಃ ಎಂಕುಲು ದಾದನ ಒಂಜಿ ಯಕ್ಷಗಾನದ ಒಂಜಿ ಆಸಕ್ತಿಡು ಬತ್ತದ ವೇಷ ಮಾಡೋದಿತ್ತ ಅರ್ಥಪನೊಂದಿತ್ತ ಅಂಡ ಈ ಸಂಘಟನೆ ಈತ ಮಲ್ಲೆ ಅವು ಈತ ಪೊರ್ಲದ ಒಂಜಿ ಕಟ್ಟಣ ಮುಲ್ಪ ಲಕ್ಕದು ಅಂತ ಅನ್ನೋದು ಎಂಗ್ಲು ಏನು ನಿಜ ಇಂದು ಭಾರಿ ಸಂತೋಷದ ಸಂಗತಿ ಏತೋ ಸಂಘ ಸಂಸ್ಥೆಗಳು ನಮ್ಮಡವಲ್ಲ ಅಂಡ ಶಾಶ್ವತವಾಯಿನ ಒಂಜಿ ನಿಲೇನು ಮಲ್ತಿನವು ಭಾರಿ ಕಮ್ಮಿ ಆ ಲೆಕ್ಕೊಡು ಈ ಕಿನ್ಯತ ಯಕ್ಷಗಾನ ಯುವಕ ಮಂಡಲ ಆನಿಡ್ದು ಇನ್ನಿವರೆಗೂ ಮಲ್ತಿನಂಚಿನ ಸೇವೆಗೂ ಒಂಜಿ ಸರಿಯಾಯಿನ ಶಿಖರ ಪ್ರಾಯವಾಯಿನಂಚಿನ ಒಂಜಿ ಕೆಲಸ ಮುಲ್ಪ ಆವೊಂದುಂಡು ಆನಿ ಬನ್ನಗ ಕಿನ್ಯದ ಈ ಪೇಟೆ ಇಂಚ ಇಜ್ಜಾಂಡು ಇತ್ತೆ ಒಂಜಿ ವಿಶಾಲವಾಯಿನ ಒಂಜಿ ವಾತಾವರಣ ಮುಲ್ಪ ಉಂಡು ಮುಲ್ಪದ ಒಂಜಿ ದೇಕಿ ಭಾರಿ ಸಂತೋಷ ನಂಗೆ ಕೋರೊಂದುಂಡು. ಯಕ್ಷಗಾನ ಪಂಡ ಅವು ನಮ್ಮ ಜಿಲ್ಲೆದ ಒಂಜಿ ಕಲೆ ಅವೇನು ಇನಿ ಕೋಡೆಡು ಬಹುಶಃ ಈತ ಎತ್ತರಗೂ ನೆಗಪ್ಪಾಯರ ಕಾರಣ ಆಯ್ನಕ್ಲು ಏರ್ದು ಪಂಡ ಇಂಚಿತ್ತಿನ ಸಂಘ ಸಂಸ್ಥೆಗಳನ್ನು ಕಟ್ಟಿನಕಲು 30 ವರ್ಷಗೂ ದುಂಬು ಈ ಜಾಗೆಡು ಬತ್ತದು ಎಂಕುಲು ಕಾರ್ಯಕ್ರಮಡು ಪಾಲ್ದೆತ್ತೊಂಚಿನ ಪೊರ್ತುಡು ಇತ್ತು ನಂಚಿನ ಮಾತೆರ್ಲ ಇನಿ ನಮ್ಮ ನಡುಡು ಇಜ್ಜೀರು ಎಂಕ ನೆನಪಾಪುಂಡು ಎನ್ನ ಆತ್ಮೀಯ ಬಂಧುಲ ಎನ್ನ ಮಿತ್ರಳಂಚಿನ ದಿವಂಗತ ಜಲಂಧರ್ ರೈ ಕೋಟೆಕಾರಡು ಮಾಸ್ಟಾದಿತ್ತನಾಯೇ ಬಹುಶಃ ಇಡೀ ಬರಿಯರ ಇಂಕ ಕಾರಣಲ ఆయన ತೋಜುಂಡು ಪ್ರತಿ ಕಿನ್ಯದ ಕಾರ್ಯಕ್ರಮವಲ್ಲ ಎಂಕ್ಲೈತು ಅಪ್ಪಗ ಕೃಷ್ಣ ಪೇರು ಅಪ್ಪಗನೇ ಇತ್ತನಾರು ಇನ್ನು ఆయన ಒರಿತೊಂದು ಆರೊಂಜಿ ಯಕ್ಷಗಾನದ ಗುರುಕುಲಾದ ಬೇತೆ ಕಡೆಟ್ಟು ಕಾರ್ಯಕ್ರಮನ ಕೋರೊಂದುಳ್ಳೇರು ಜೋಕ್ಲೇನು ತಯಾರು ಮಲ್ತೊಂದುಳ್ಳೇರು ಮೊನ್ನೆ ವಿದ್ಯಾರತ್ನ ಶಾಲೆಟ್ಲ ಆರ್ನ ವಿದ್ಯಾರ್ಥಿಗಳು ಭಾರಿ ಪೊರ್ಲದ ಒಂಜಿ ಕಾರ್ಯಕ್ರಮನ ಕೊರ್ತೇರು ಅಂಚ ಜಲಂಧರ್ ರೈಲ ಯಾನ್ಲ ಬಹುಶಃ ಮುಲ್ಪ ಸುರುಡ್ದಿಂಚಿ ಯಕ್ಷಗಾನಡು ಪಾತ್ರ ಮಲ್ತಿನಕಲು ಕೋಟಿ ಚೆನ್ನೈ ಯಾನು ಕೋಟಿ ಮಲ್ತಂದ್ರೆ ಆಯೆ ಚೆನ್ನೈ ಮಲ್ತಂತೆ ಐದು ಬುಕ್ಕ ನವನೀತ್ ಶೆಟ್ರು ಬರೋದಿತ್ತೇರು ಅರ್ನ ಬುದ್ಧಿವಂತನ ಪಾತ್ರ ಇತ್ತಂಡು ಪೌರಾಣಿಕ ಪಾತ್ರ ತುಳು ಜಾನಪದ ಇಂಚಿತ್ತಿನ ಬೇತೆ ಪ್ರಸಂಗಗಳೇನಿಂಕ್ಲ ಗೊಬ್ಬುದ ವಿಶೇಷವಾದ ಆ ಪುರ್ತುಡು ಇತ್ತು ನಂಚಿನ ಎಲ್ಲೆಲ್ಲೇ ಜವನೇರು ಇನಿ ಬೇತೆ ಸಮಾಜದ ಕ್ಷೇತ್ರಡು ಮಲ್ಲ ಸಾಧಕರಾತೇರು ಬಾಬು ಶಾಸ್ತ್ರ ಅಪಗ ಆರು ಆಟ ತುಯ್ಯಾರ ಬರೋದಿತ್ತೇರು ಒಂಜಿ ಬಲತ್ತ ವೇಷ ಮಂತ ಮಲ್ತು ಅಂತೀರು ತೋಜುನ ಅಪಗ ಇತ್ತೆ ಆರ್ನ ಒಂಜಿ ಮುತ್ತಾಲಿಕೆಡು ಈ ಒಂಜಿ ಮಲ್ಲ ಕಟ್ಟಣ ಮಲ್ಪ ಲಕ್ಕದುಂತಡು ಹಿರಿಯರಾಯನ ರಾಮಯ್ಯ ಕಿಲ್ಲೇರು ಆರು ಆನಿಡ್ದು ಇನಿ ಮುಟ್ಟ ಈ ಸಂಘದ ಒಟ್ಟಿಗೆ ಇತ್ತನಾರು ಇತ್ತೆ ಸುವರ್ಣ ಮಹೋತ್ಸವ ಸಮಿತಿ ಆದ ಇಂಕಲ್ನ KT ಸುವರ್ಣೇರು ನಮ್ಮ ರವೀಂದ್ರ ಶೆಟ್ರು ಅಕ್ಲು ಇಜ್ಜಂದನ ಕಲಾ ಇಜ್ಜಿ ಅಕ್ಲು ಮಾತೆಗಳ ಬೋರ್ಡ್ ಹಾಕೊಂಡು ಅಂಚ ಎಡ್ಡೆಡ್ಡೆ ಜನಕ್ಕಲೇನು ದುಂಬುದು ಇದು ಇನಿ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಮಲ್ದರಿ ಈತ ಸೋಕದ ಒಂಜಿ ರಂಗಮಂಚ ಮಲ್ತದು ಈತ ಪೊರ್ಲದ ಒಂಜಿ ಅಟ್ಟಣೆ ಮಲ್ತದು
ಈ ತೆಡ್ಡೆ ಲೇಸು ಮಲ್ಪಡಲ್ಲ ಇದು ಭಾಳ ಸುಲಭದ ಕೆಲಸ ಆತು. ನೆಟ್ಟು ಒಂಜಿ ಎಲ್ಲ ಚನಿಲಿ ಚಾಕರಿ ಮಲ್ಪಣಂಚಿನ ಒಂಜಿ ಅವಕಾಶ ಎಂಕ್ ರಮೇಶ್ ಆಳ್ವೇರು ಕೂರಿಯರು ಅವ್ರು ಪಂಡೆ ರೆಕಾರ್ಡ್ ಗುರುಕುಳುಂದು ದಲತ್ ಆರೆಲ್ಲ ಪ್ರತಿಭೆ ಉಂಡು. ಆರು ಕಿನ್ಯ ಯುವಕ ಸಂಘದ ಕಾರ್ಯಕ್ರಮದ ಬಂಡವ ಕೈಗೆ ಬದಲು ಪಾತ್ರ ನಮ್ಮ ಏತೆ ಒತ್ತಡ ಇತ್ತಲ್ಲ ಯಾನಿರ ಒಟ್ಟಿಗೆ ಉಳ್ಳೇನೆ ಏನು ಪಂಡೆ ಪೊರ್ಲುಡು ಬರ್ತಂಡೆ ಯಕ್ಷದುರ್ಗ ಈ ಸ್ಮರಣ ಸಂಚಿಕೆ ಅದು ಪಂಡಿಲೆಕ್ಕ ನೈಟ್ ದಿಂಜ ಲೇಖನ ಮಾತ್ರ ತರ್ಪದ ಪಾಡ್ರೆ ಸಾಧ್ಯ ಐದು ಅವಕಾಶ ಕಮ್ಮಿ ಇತ್ತುಂಡು ಆಂಡ ಇತ್ತು ನಾಡೆಗೆ ಇನ್ನು ಪೊರ್ಲು ಮಲ್ತು ಕೊರ್ಪುನಂಚಿನ ಜವಾಬ್ದಾರಿ ನಾರ್ನೊಟ್ಟಿಗೂ ಎಲ್ಲ ಮಲ್ತಿನ ಎಂಕ್ಲ ಒಂಜಿ ಧನ್ಯತಾ ಭಾವ ಉಂಡು. ಇನ್ನು ಕನಗ ಬಹುಶಃ ಈ ಸಂಘ ಒಂಜಿ ಗಟ್ಟಿ ಆಯಿನ ನೀಲೇನು ಪತ್ತೊಂದುಂಡು ನೊನಳಾತು ಎಡ್ಡೆ ಒಂಜಿ ದೇಕಿಡು ಒಂದು ಮಿತ್ತು ಪೋವಾಡು ಮುಲ್ಪ ಎಡ್ಡೆ ಕಲಾವಿದರು ಮಾತ್ರ ತಯಾರಾವಡು ವೆಂಕಪ್ಪ ಮಾಸ್ಟ್ರು ಭಾರಿ ಶ್ರದ್ಧೆಡು ಜೋಕ್ಲಿ ಮುಲ್ಪ ಕಲ್ಪ ಹೊಂದಿತ್ತೇರು ಅಪ್ಪಗ ತಯಾರಾಯಿನಾಗಲು ಮಸ್ತ್ ಜನ ಇನಿ ಎಡ್ಡೆ ವೇಷಧಾರಿಗಳಾತಲು ಒಳ್ಳೆಯರು ದಿವಂಗತ ಜಲಂಧರ್ ರೈ KU ಬಸ್ತಿ ಮೆಕ್ಕಳು ಬಂತ ಇನ್ನು ಇಜ್ಜೇರು ನಮ್ಮ ಇಟ್ಟಿಗೆ ಅಂಡ ಬಹುಶಃ ಕಲ ನೆನಪು ನಮ್ಮ ಯಪ್ಪಲ ಮಲ್ಪಡಾದು ಉಂಡು. ನನಳಾತು ಹೆಚ್ಚಿನ ಕಲಾವಿದರು ಈ ಊರುಡು ತಯಾರಾವಡು ಪನೊಂದು ಈ ಒಂಜಿ ಕಾರ್ಯಕ್ರಮಡು ಆನಿತ ಎಂಕಲ ಸೇವೆಯನ್ನು ನೆನಪು ಮಲ್ತದ್ದು ಎಂಕ್ಲಿಗೆ ಇರುವೆರೆಗೆ ಒಂಜಿ ಮಾನಾದಿಗೆ ಮಲ್ತಾರೆ ಅವ್ರು ಎಂಕಲ ಮಲ್ಲ ಗುಣ ಎಂಕ್ಲಿಗೆ ನಿರೀಕ್ಷೆದಾಲ ಇಜ್ಜಾಂಡು ಆಂಡ ಸಂತೋಷ ಆಂಡು ದಯಪಂಡ ಈ ಕ್ಷೇತ್ರಡು ದದನ ಮಲ್ತಿನೆಗೆ ಗುರುತ ಮಲ್ತದ್ದು ಒಂಜಿ ನೆಂಪೂರಿಪುಣಂಚಿನ ಒಂಜಿ ಸಹಕಾರ ಮಾನಾದಿಗದ ಮುಖಾಂತರ ನಿಲ್ ಕೊರಿಯಾರು ಪಂಡದು ಅವು ಎಪ್ಪಲ ಖಂಡಿತ ಎಂಕ್ಲೆಗೆ ಒಪ್ಪುಂಡು ಕಿನ್ಯ ಯುವಕ ಸಂಘ ಅವು ನಮ್ಮ ಸಂಘ ಪನ್ಪಿನಂಚಿನ ಭಾವ ಎಪ್ಪಲ ಮಜತು ಪಾಯರ ಸಾಧ್ಯ ಇಜ್ಜಿ ಇನಿ ಬತ್ತಿರಗಳು ಮಾತ್ರ ಎಡ್ಡೆ ಪಾತೆರ ಪಂಡೇರು ಈ ಆಯ್ನಾದು ಬೇಕಾ ಆ ಮಿತ್ತ ಒಂಜಿ ಹಾಲ್ಲ ತಯಾರಾದು ಐತ ಒಂಜಿ ಆರಂಭದ ಕಾರ್ಯಕ್ರಮಲ ಬಾರಿ ಪೊರ್ಲುಡು ಆವಡು ಬರ್ಪಿ ವರ್ಷದ ಕಾರ್ಯಕ್ರಮ ಅನಗ ಅವು ನೆಗತ್ತು ತೋಜಿದ್ದು ಬಹುಶಃ ಇಂಚಿತ್ತಿನ ಒಂಜಿ ವಿಶಾಲವಾಯಿನ ಸಭಾಂಗಣ ಈ ಪರಿಸರಡು ಬೇತೆ ಖಂಡಿತ ಇಜ್ಜಿಂದೆಂಗೆ ತೋಜುಂಡು ಅವು ಬೇತೆ ಬೇತೆ ರೀತಿಯಲ್ಲಿ ಜನಕ್ಕೆ ಉಪಕಾರ ಆವಡನ್ನು ಪನೊಂದು ಮುಲ್ಪ ಉಳ್ಳಾಲ್ದಿ ದುರ್ಗಾ ಪರಮೇಶ್ವರನ ಒಂಜಿ ಅನುಗ್ರಹ ಮಾತೆಲ್ಲ ಮಿತ್ತು ಉಪ್ಪಾಡು ಪಂಡದು ಏನು ಸರ ತಗ್ಗಾದು ಭಕ್ತಿರು ಕೈ ಜೋಡಿಯಾದು ಎನ್ನ ಪಾತ್ರ ಮುಗಿಪೆ ಸಭೆತ್ತ ಗುರುಕಾರ್ಮ ವಯಸ್ಸೊಂದಿನ ಎನ್ನ ಗುರುಕುಲಾಯಿನ ಪುರಾಣಿಕ್ ಸರ್ ಬೊಕ್ಕ ವೇದಿಕೆದ ಗಣ್ಯರೇ ಎನ್ನ ವಿದ್ಯಾರ್ಥಿ ಜೀವನದ ನೆನಪಾಪುಣೆಂಕ್ ಸುಮಾರು 33 ವರ್ಷದ ದುಂಬು ರಾಮ್ ಪ್ರಸಾದ್ ಅಂದು ಇತ್ಯಾರು ಇಜ್ಜೇರು ನಮ್ಮೊಟ್ಟಿಗೆ ರಾಮಿ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಎಂಕಲು ಒಂಜೆ ಬೆಂಚ್ ಇಡ್ಕುಲು ಒಂದಿತ್ತಿನಕುಲು STM ಕಾಲೇಜ್ ಇಡು BBMಡು ಆರು ಪನೊಂದಿತ್ತೇರು ಎಂಕೆಲ್ನ ಊರುಡು ಒಂಜಿ ಯಕ್ಷಗಾನ ಸಂಘ ಉಂಡು ಇರು ವೇಷ ಮಲ್ಪೊಡವಲು ಒಂದು ಇರೆಗೆ ಹೆಚ್ಚಿನ ಮಾಹಿತಿ ವಿದ್ಯಾಧರ್ ಶೆಟ್ರು ಕೊರ್ಪೇರೆಂದು ವಿದ್ಯಾಧರ್ ಶೆಟ್ರು ಎಂಕೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಡನಾಟ ಎಂಕೆಲೆಗಿತ್ತೀನಿ ವಿದ್ಯಾಧರ್ ಪಂಡೇರಿದ ಎಂಕೆಲ್ನ ಊರಿಗೆ ಇರು ಬರೋಡು ಕಿನ್ಯಾಗ ಎಂದು ಅಂಚ ಏನನ್ನ ಕಿನ್ಯಾಗ ಲೆತ್ತೊಂದು ಬೈ ದಿನ ಹಾಕುಲು 2 ಜನ ಕಿನ್ಯದ ಆಟ ಅಂದು ಅಪಗ ಶ್ವೇತಕುಮಾರ ಚರಿತ್ರೆ ಪ್ರಸಂಗ ಎನ್ನ ಪ್ರೇತ ಈ ಪ್ರೇತದ ವೇಷ ಮಲ್ಪೋಡು ನಾಂಡ ಕೈಕೆ ಪೂರ ಬಣ್ಣ ಪಾಡ್ದು ಅಂತ ಉಗುರು ಅಂತ ಉದ್ದ ಮಲ್ಪೋಡು ಆ ಉಗುರು ಉದ್ದ ಮಲ್ಪುನ ಬೇಲೆ ವಿದ್ಯಾಧರ್ ಶೆಟ್ಟಿರೆಗ್ಲ ರಾಮ್ ಪ್ರಸಾದ್ಗ್ಲ ಮುಟ್ಟಿನಿದಾಯ ದೆಕ್ಕದು ಬಿಡು ಅಂದ ಎಲ್ಲತಂದು ಬತ್ತಿನ ಕೊಂಜಾಕಿಲೆಗೆ ಪನಿಷ್ಮೆಂಟ್ ಎನ್ನ ವೇಷನ್ ತಯಾರು ಮಲ್ತದು ಈ ಮಹಿಷಾಸುರೆ ಬತ್ತಿಲೆಕ್ಕನೆ ಕುಲೆ ಬನ್ನಗ ತೂಪಾಡ್ದು ಆ ಕುಲೆ ಲಕ್ಕವನಂಚಿನ ಆ ಸನ್ನಿವೇಶ ಅವು ಕಿತ್ತೆಲ್ಲ ನೆಂಪ ಒಂದುಂಡು ಕಿನ್ಯಾಡು ಯಾನ್ಲ ನಾರಾಯಣ್ ಟೈಲರ್ಲ ಎಂಕೆಲ್ಲೊಂಜಿ ಜೊತೆ ವೇಷ ಶುಭಾಂಗೆ ರುಕ್ಮಾಂಗೆ ವೀರಮಣಿ ಕಾಳಗದ ಐತ ಫೋಟೋ ಎಂಡ ಇತ್ತೆಲ್ಲ ಉಂಡು ಅಂಚನೆ ದೇವಕಾನ ಕೃಷ್ಣ ಭಟ್ರೆ ಎಂಕೊಂಜಿ ಕಿರಾತನ ವೇಷ ಬಾಡ್ದಿತ್ತೇರು ಮೇಕಪ್ ಮಲ್ದಿತ್ತೇರು ಆ ಮೇಕಪ್ದ ಫೋಟೋಲ ಅವ್ರು ಲ್ಯಾಮಿನೇಷನ್ ಮಲ್ದಿನ ಹತ್ರ ಪಕ್ಕ ಅವು ಪೋಂಡವು ಭಾರಿ ಪೊರ್ಲುದ ಒಂಜಿ ಬಣ್ಣ ಆರ ಬರೆತಿನಂಚಿನ ಬಣ್ಣ ಅವೊಂಜಿ ದಾಖಲೆ ಅದು ಒರಿದಿನ ಎನ್ನ ಮದ್ಮೆ ಆತಿನಿ ಮೇ ತಿಂಗೊಳ್ದ 24ನೇ ತಾರೀಕು ಈ ವೇದಿಕೆ ನನ್ನ ಮದ್ಮೆದ ದಿನ ದಾಯ ಪನ್ಪೆ ಬಂಡ ಮೇ 22ನೇ ತಾರೀಕಿಗೆ ರಾಜೀವ್ ಗಾಂಧಿ ಅವ್ರನ್ನ ಹತ್ಯೆ ಆಂಡ್ 24ನೇ ತಾರೀಕು ಎನ್ನ ಮದ್ಮೆ ಆನಿ ಭಾರತ್ ಬಂದ್ ಸಂಘನಿಕೇತನಡು ಮದ್ಮೆ ಒಂಜಿ ಸಾರತ್ತ 200 ಜನ ಅಟ್ಟನೆ ಮಲ್ತಿತ್ತೆ ಎಂಕುಲು ಒನಸಗಿಂದ ಮಾತೆರ್ಲ ಪಂಡೇರಿ ಇನ್ನೇ ಒಂಜಿ 200 ಜನ ಬರೆಯರು ಭಾರತ್ ಬಂದ್ ಓಲ್ಲ ವೆಹಿಕಲ್ ಪೋಪುಜಿ ಎಂದು ಮದ್ಮೆದ ದಾರೆ ಸಾಧಾರಣ 11 ಗಂಟೆ ಹಿಡಿದು ಬೊಕ್ಕದ ಸಾಧಾರಣ 10 ಗಂಟೆ ಆನಾಗ ಎಂಕ್ಲು ಕ್ಯಾಟ್ರಿಂಗ್ ದಾಖಲ್ಟ ಪಂಡ 500 ಮಲ್ತನೆ ಯಾವುಂದು 500 ಜನ ಒನಸಿಗೆ ಮಲ್ತನೆ ಯಾವುಂದು ಪಂತ 10 ಉಲಾಯಿ 10 ಗಂಟೆ ಆನಾಗ ಕಿನ್ಯದ ಕುಲು ಆ ಮದ್ಮೆಗೆ ಬೈದೇರು
ಎಂಚ ಬೈದರಿಂದ ಕೇಂದ್ರ ರೈಲ್ವೆ ಟ್ರ್ಯಾಕ್ ನಡತೊಂದು ಬರ್ತೀನಿ ಎಂದು ಬಂಡೇರು. ಎನ್ನ ಕಿನ್ಯದ ಯಕ್ಷಗಾನ ಒಂದುವೇ ಸಂಘದ ಸದಸ್ಯರ್ನಕುಲು 4-5 ಜನ. ಬಹುಶಃ ಆ 4-5 ಜನ ಐಟಿ ಕೆಲವೇ ರಾಂಡಲ ಮೂಲು ಈ ಉಪ್ಪರೆ ಯಾವು ಅಕೆಲ್ನ ತೂಯಿಕೊಳ್ಳೆ ಅನ್ಬೋದು ಕ್ಯಾಟ್ರಿಂಗ್ ದರಡ ಪಂಡೆ ಒಂದು ಇರಿ ಏತ್ ಅಡಿಗೆ ಮಲ್ಪೋರಿಂದ ತಯಾರು ಮಲ್ದ ರಾತೆ ಮನ್ಪುಲೆ ದಯಪಂಡ ಬರೋಡೊಂದಿತ್ತಿನಕುಲು ಎಂಚಲ ಬರ್ಪೇರು ಎಂದು ಅಂಚನೆ ಆಂಡ್ ಏತೆ ಎಂಕುಲು ನಿರೀಕ್ಷೆ ಮಲ್ತಿತ್ತಾನೆ ಆತೆ ಜನ ಆಂಡ್ ಈ ಆತ್ಮೀಯತೆಯನ್ನು ದಾಯ ನೆಂಪು ಮಲ್ತೊನ್ನು ಎಂದು ಪಂಡ ಕಿನ್ಯ ಬೊಕ್ಕ ಎಂಕೊಂಜಿ ಯಕ್ಷಗಾನಡ್ ಆತೆ ಆತ್ಮೀಯತೆ ಇತ್ತಂಡು ವಿದ್ಯಾಧರ ಪಂಡೇರು ಒಂತೆ ಪಾತೇರ್ಲಿ ಎಂದು ಒಂದು 5 ನಿಮಿಷ ಪಾತೇರುವೇನೆ ಬಾರಿ ಆತ್ಮೀಯತೆ ಪಾತಿರ್ನು ಬೇತೆ ಸಂದರ್ಭ ಯಾಲ್ನ ಒಂಜಿ ನಿರೂಪಕ ಆಯ್ನ ಹಿಡ್ದ ಹತ್ರ ನಿರೂಪಕರು ಪನ್ನ ಪಾತೆರಗಂತ ಕೆಬಿ ಕೊರೋಡ ಹಾಪುಂಡು ಒಂದು ಎನ್ನ ಇಲ್ಲದ ಒಂಜಿ ಮೂಲದ ಇಲ್ಲಿಂದು ಎನ್ನೊಂದು ಯಾನು ಆ ಸಲಿಗೆದಿ ಯಾನು ಪಾತೇರುವೆ ಮೂಲು ಮಲ್ತಿನ ವೇಷ ಪ್ರತಿ ಒಂಜಿ ವೇಷಲೆಂಕ ನೆಂಪುಂಡು ಏರೇರು ಒಟ್ಟಿಗೆ ಸಹ ಕಲಾವಿದರಿತ್ತೇರು ಆ ನೆಂಪುಂಡು ಆಮೇಟ್ ಉಳ್ಳಾಲ ನಮ್ಮ ತಲಪಾಡಿದ ದೇವಸ್ಥಾನದ ಮೇಟ್ ಒಂಜಿ ಬರ್ಪಿನ ರಸ್ತೆ ಉಂಡು ಯಾನು ಬೈಕ್ಡ್ ಎನ್ನ ವೇಷ ಅದು ಪಿರ ಪೋನಾಗ ಗುಡ್ಡೇಡು ಸಾಧಿತತ್ತಿನ ಇಂಕ ನೆನಪುಂಡು ವಾಮೆ ಇಟ್ಕೊಂಡು ವಾಮೆ ಇಟ್ಟು ಪಿದೇ ಬರ್ಪಿನಿಂದ ಗೊತ್ತಾಪುಜೋ ಗುಡ್ಡೇಡು ಅಂಚೆ ತಿರುಗಿದ ನೆನಪು ಯಾನು ಎನ್ನೋನು ಒಂಜು ವೇಳೆ ಯಾನು ಬೊಕ್ಕ ವೇಷಗೆ ಇನ್ನು ಬೈದು ನನ್ನ ವೇಷ ಪೊಗ್ಗುದಂದು ಪಂಡ ಸಾಧಿಕೇನೇರ ಜನ ಇಜ್ಜವಳು ಆ ದಿನಕುಲು ಅಪಗೊಂಜಿ ಸ್ಪರ್ಧೆ ಕುಳಾಯಿಡ್ ಯಕ್ಷಗಾನ ತುಳು ಯಕ್ಷಗಾನ ಸ್ಪರ್ಧೆ ಒಂಜೇ ಪ್ರಸಂಗ ಕೋಟಿ ಚೆನ್ನಯ ಐಟ್ ಸುರುತ್ತ ಇನಾಮು ನಮ್ಮ ಸಂಘಕ್ಕೆ ತೆಗೆದೀನಿ ಐಟ್ ಭಾಸ್ಕರ್ ರಯ್ಯರ್ನ ಕೋಟಿ ಜಲಂಧರ್ ಐಕ್ಲಿನ ಚೆನ್ನೈನ ಚಂದುಗಿಡಿಯದನ್ನು ಚೆನ್ನೈ ಯಾನ್ ರಡ್ಡು ವೇಷ ಮಲ್ದಿತ್ತ ಐಟ್ ಬುದ್ಧಿ ಅಂತೆ ಬೊಕ್ಕ ಪಯ್ಯ ಬೈದೆ ರವಿ ಅಲೆವೂರಾಯ್ ಐಟ್ ಇತ್ತೇರು ವೇಷಗೆ ಆ ಪ್ರಸಂಗ ಎಂಕುಲು ಬೇತೆ ಬೇತೆ ಕಡಿಟ್ಟು ಕೊಬ್ಬುದ ಐಟ್ ಎಲ್ಲೆ ಕೋಟಿ ಚೆನ್ನೈರ ಮಲ್ತಿನಕುಲು ಇತ್ತೇರೆ ನಮ್ಮ ಕೇಶವಾಚಾರ್ಯ ಬಹುಶಃ ಎಲ್ಲೆ ಕೋಟಿ ಚೆನ್ನೈ ಮಲ್ತ ನಿಂತಿನಾರು ಕೇಶವಾಚಾರ್ಯ ಸದಾಶಿವಾಚಾರ್ಯ ಬೊಕ್ಕ ನಾರಾಯಣ್ ಟೈಲರ್ ಬೊಕ್ಕ ಈ ಸಂಗಡ ರಡ್ಡು ಬಾಬುನಕುಲು ರಡ್ಡು ಕೃಷ್ಣಪ್ಪನಕುಲು ಒಂಜಿ ಕಿನ್ಯ ಕೃಷ್ಣಪ್ಪೆ ಬೊಕ್ಕೊಂಜಿ ಕೋಟೆಕಾರ ಕೃಷ್ಣಪ್ಪೆ ಬೊಕ್ಕೊಂಜಿ KU ಬಸ್ತಿ ಇಂದಿತ್ತೇರು ನೆಟ್ಟು ಮಾತ ಜಾತಿದಕುಲು ಇತ್ತಿನಂಚಿನ ಒಂಜಿ ಆತ್ಮೀಯ ಸಂಬಂಧ ಶೆಟ್ರನಕುಲುಲ್ಲೇರು ಗಟ್ಟಿನಕುಲುಲ್ಲೇರು ಪೂಜಾರ್ಲುಲ್ಲೇರು ಆಚಾರನಕುಲುಲ್ಲೇರು ಬ್ರಾಣೆರುಲ್ಲೇರು ಪೂರ ಒಂಜಿ ಆತ್ಮೀಯ ವಲಯ ಒಂಜಿ ಎಂಕೆಲ್ನ ಯಕ್ಷಗಾನದ ಕಿನ್ಯದ ಆಟ ಅಂದ ಪಂಡ ಒಂಜಿ ಶಿಸ್ತುಬದ್ಧವಾಯಿನಂಚಿನ ಒಂಜಿ ತಂಡ ಒಂಜಿ ಎಡ್ಡ ಪ್ರೇಕ್ಷಕರು ಒಂದುವೇ ಜಾಗಡೆ ಎಂಕೆಲ್ನ ಆಟ ಹೊಂದಿತ್ತೀನಿ ಆ ಸಂದರ್ಭದ ಗೌರವಾಧ್ಯಕ್ಷರಾದಿತ್ತಿನ ಮಾಬಲಾಳ್ವೇರು ಅರ್ನ ಇಲ್ಲಡೊಂಜಿ ಒನಸ ಮಲ್ತದ್ದು ಬರ್ಪಿನಿ ಆರ ಆಟ ತೂದು ಪೋನಾಗ ಆಯ್ತು ಒಂಜಿ ವಿಮರ್ಶೆ ಬನ್ನಿರ ಉಂಡು ಆಟ ಎಂಚ ಆತಂಡು ಬೊಕ್ಕ ಬೆರಿ ಬೊಟ್ಟುದು ನನರ ಬರೋಡು ನಿಕುಲ ಆಟಗಂದು ಒಂಜಿ ಪ್ರೋತ್ಸಾಹದ ಒಂಜಿ ಬೆರಿ ಬೊಟ್ಟುದು ಮನ್ಪುನಂಚಿನ ಒಂಜಿ ಮಾನಾದಿಗೆ ಅಂಚಾದ ಆ ದಿನಕುಲು ಇತ್ತೆಲ ಇಂಕ್ ನೆಂಪುಂಡು ಉಳ್ಳಾಲಡು ನಾಗಮಂಡಲ ಅಂಡ್ ರಡ್ಡು ಸಾರತ ರಡ್ನೇ ಇಸಿವೀಡು ಏನನ ಇಟ್ಟು ಅಧ್ಯಕ್ಷೆ ಮಲ್ತೇರು MB ಪುರಾಣಿಕೇರು ಆ ನಾಗಮಂಡಲಗೆ ಇಂಕ್ಲೆ ಪೂರ್ಣ ಸಹಕಾರ ಮಾರ್ಗದರ್ಶನ ಮಲ್ದಿನಾರು ನಮ್ಮ ಚಂದ್ರಾಸ್ ಉಳ್ಳಾಲ್ ಆರೈಟು ಉಪಾಧ್ಯಕ್ಷರು ಯಾನ ಅಧ್ಯಕ್ಷ ಇಟ್ಟು ಎಂಕ್ ಉಳ್ಳಾಲ ವಲಯದ ದಾಲ ಪೊಲ ಬಿಜ್ಜೆ ಯಾನ ಅವಳು ಸಭೆಟ್ಟು ಪಂಡಿನಿ ಎಂಕ್ ಉಳ್ಳಾಲ ವಲಯಡ್ ಎಂಕ್ ಪೊಲಬುಂದು ಇತ್ತಿಂದ ಅವು ಕಿನ್ಯದ ಮಾತ್ರ ಅಂದು ಅಪಗ ಎನ್ನ ಯಕ್ಷಗಾನದ ಸಂಪರ್ಕದ ಹತ್ರ ಉಳ್ಳಾಲದ ಆ ನಾಗಮಂಡಲಗೆ ಕಿನ್ನೆಡ್ದು ಪುದೆ ಕಾಣಿಕೆ ಬೈದುಂಡು ಅವೇನು ಯಾನು ವಾ ಸಂದರ್ಭಡ್ಲ ಮರಪರ ಹೆಜ್ಜೆಯನ್ನು ಒಂಜಿ ಆತ್ಮೀಯ ಸಂಬಂಧನ ಕಾರಣಾಂತರಡ್ದು ಈ ಸಂಘದ ನಡುಟ್ಟು ಈ ನಮ್ಮ ಕೆಲವು ವ್ಯಕ್ತಿಲ ನಿತ್ಯ ತೂವೊಂದಿಜ್ಜ ಎಂಕುಲು ಒಟ್ಟಿಗೆ ವೇಷ ಮಲ್ದಿನಕುಲು ಈ ಬ್ರಹ್ಮಕಲಶಾಪಿನಿ ದೇವಸ್ಥಾನಡ್ ದಾದ ಉದ್ದೇಶ ಅಂದಿಕೇಂಡ ದುಂಬುದ ಎಂಚಿನಾಡಲ ದೋಷಲಿ ಇತ್ತಂಡ ಅವು ಪೂರ ಅದು ಒಂಜಿ ಪೊಸ ರೂಪಡಿತೆ ದಾಯ ಬಂಡೆ ಅನಿತ್ತೆ ಇದ್ದಿನ ಕಟೀಲ್ದ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಇತ್ತಿದಿಡೆ ಬತ್ತೀನಿ ದಾದಾಂಡಲ ಬದಲಾವಣೆ ಆಪುನುಂದಾಂಡ ಅವು ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ಅಂಚನೆ 55ನೇ ವರ್ಷದ ಒಂಜಿ ಸುವರ್ಣ ಸಂಭ್ರಮ ಒಂಜಿ ಬದಲಾವಣೆದ ಕಾಲಘಟ್ಟ ಒಂದು ಎಲ್ಲಿಯ ಊರು ಎಡ್ಡೆ ಪುದರುಪ್ಪುನಂಚಿನ ಸಂಘ ಒಂಜಿ ಎಲ್ಲಿಯ ಮಟ್ಟದ ಇಲ್ಲದ ಉಲಾಯ್ಡ್ ಉಪ್ಪುನಂಚಿನ ಒಂಜಿ ವೈಮನಸ್ಸಿ ಎಂಚಿನಾಡಲ ಇತ್ತಂಡ ಅವೇನು ಬುಡು ಕೊಡ್ದು ನಮ್ಮ ದುಂಬುದ ಆ ಒಂಜಿ ಸಂಘದ ಒಂಜಿ ಆತ್ಮೀಯತೆ ಮಾತ ಸಮಾಜದಕ್ಕೂ ಒಟ್ಟಾದ ಉಪ್ಪುನಂಚಿನ ಒಂಜಿ ಆದರ್ಶ ಸಂಘ ಅವು ದುರ್ಗದ ಕಿನ್ಯದ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಸಂಘ ಯಕ್ಷಗಾನಲ ಉಂಡು ದುರ್ಗೆಲ ಉಂಡೈಟ್ ಯುವಕ ಅಂದ್ ಮಂಡ ಯುವ ಮನಸ್ಸದ ಅಂಚಾದ
ಆ ಸಂಘ ಆ ದುಂಬುದ ಒರುಟು ಮಾತೆರ್ಲ ಸೇರ್ದು ಬೊಕ್ವರ ಒಂಜಿ ಹೊಸ ದೇಕಿಡ್ ಒಂಜಿ ಬ್ರಹ್ಮಕಲಶ ಆಯ್ಲೆಕ್ಕನೆ ಆಂಡು ಒಂದು 5ನೇ ವರ್ಷ ಅಂದ ಪಂಡ ಬ್ರಹ್ಮಕಲಶದ ಆ ಸಂದರ್ಭಡ್ ನಮ್ಮ ಕೆಲವು ಬದಲಾವಣೆಗೆ ಒರ್ಗೊಡ ಪುನಂಕ ಔಸೋಪುನ ಒಂತೆ ಸಮಯ ಇತ್ತಿನಾತ್ ಆ ಆಯುಷ್ಯದ ಕಾಲಡ್ ನಮ್ಮ ಮಾತೆರಡಲ ಎಡ್ಡೆಡಿಪ್ಪೋಡು ಒಂದು ಡಾಕ್ಟರ್ ಶಾಂತಾರಾಮ್ ಶೆಟ್ಟಿ ಒಂಜಿ ಪಾತೆರ ಪನೊಂದಿತ್ತೇರು ಸಂತೋಷಿ ಏರೆಂದು ಕೆಂಡ ನಂಗೆ ವೈರಿಲು ಏತ್ ಕಮ್ಮಿ ಆಯರ ಆತ್ ನಮ್ಮ ಸಂತೋಷ ಡುಪ್ಪುವ ಅಂದು ವೈರಿಲು ಜಾಸ್ತಿ ಇತ್ತಿನ ನಂಗೆ ಆವಂದಿನಕ್ಲೇ ಇತ್ತಂಡ ಪುಲ್ಯಕಾಂಡ ಪೇಪರ್ ಓದುನಾಗ ಐಟ್ ಒಂಜಿ ಫೋಟೋ ಬರ್ಪುಂಡು ಏರ್ನಾಡ ಆಯನ ಮಿತ್ರೆ ಆದಿತ್ತಿನ ಖುಷಿ ಆಪುಂಡು ನಂಗೆ ಆವಂದಿನ ಆದಿತ್ತಂಡ ಆಯನ ಫೋಟೋ ತೂಕೊಳ್ಳಿ ನಮ್ಮ ಮೂಡ್ ಆಫ್ ಆಪುಂಡು ಅಂಚೆನ ದಾದ ಮಲ್ಪುಡ ಐಕ್ ಮಿತ್ರರನ್ನ ಜಾಸ್ತಿ ಮನ್ಪುಗ ಮಾತೆರ ನಂಗೆ ಬೋಡಾಯಿನ ಕುಲೆ ಅಪ್ಪಗ ಒರಿಯಾಗೆ ಸನ್ಮಾನ ಆಂಡ ಅವು ನಮ್ಮಾಯಾಗಿ ಒರಿಯಾಗ ಒಂಜಿ ಎಡ್ಡ ಗೌರವ ತಿಕ್ಕಂಡ ಆಯ ನಮ್ಮಾಯೆ ನಂಗೆ ಸಂತೋಷ ಒಂದು ಬೋಪುಂಡು ಅಂಚಿನ ಒಂಜಿ ವಾತಾವರಣ ಆವಡುಂದಾಂಡ ನಮ್ಮ ಶತ್ರು ಮಿತ್ರ ಬೊಕ್ಕ ಉದಾಸೀನ ಅಂದ ಮೂಜಿ ವರ್ಗ ಉಂಡು ಶತ್ರುಲೇನೆ ಮಿತ್ರರಾದ ಮಲ್ತೋನ್ಗ ಮಿತ್ರರಾದಿತ್ತಿನ ಕೆಲ್ನ ಒರಿಪಾವನ್ಗ ಉದಾಸೀನರಿಂದ ಮಧ್ಯಡಿತ್ತಿನ ಕೆಲ್ನೆ ಮಿತ್ರರಾದ ಪರಿವರ್ತನೆ ಮಲ್ಪುನಂಚಿನ ಒಂಜಿ ಸಂಕಲ್ಪನೆ ಈ 5ನೇ ವರ್ಷದ ಕಾರ್ಯಕ್ರಮಗೆ ಮಲ್ಪುಗ ಅಂದು ಪಂಡೊಂದು ಎಂಕಿ ಇನಿ ಕೊರ್ನಂಚಿನ ಗೌರವ ಅವೇನೆ ಭಾರಿ ಗೌರವಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಯಾನು ಸ್ವೀಕಾರ ಮಲ್ಪದ ಪಂಡ ಇತ್ತೆಲ ಕನಟ್ಲ ಎಂಕಿ ಯಕ್ಷಗಾನದ ಎನ್ನ ಒಂಜಿ ಬಾಲ್ಯದ ದಿನಕ್ಲೆ ನೆನಪು ಮಲ್ಪುನಾಗ ಕಿನ್ಯಡಿ ಯಾನು ಮಲ್ತಿನಂಚಿನ ಆ ವೇಷಲೆಂಕ್ ಏಪಲ ನೆನಪುಗುಪ್ಪುನವೇ ಯಾನು ಮಲ್ತಿನ ಆ ವೇಷದ ಆ ಹಿನ್ನೆಲೆಡೆ ಯಾನು ನಾಟಕ ಬರೆತೀನಿ ಯಕ್ಷಮಣಿ ನಮ್ಮ ಒಂದು ಪಾಪಣ್ಣ ವಿಜಯ ಗುಣಸುಂದರಿಗೊಬ್ಬೊಂದಿತ್ತ ಆ ಆಟ ಒಂಜಿ ಆದು ಪೋಯ್ ಬಕ್ಕೆ ಒಂಜಿ ನಾಟಕ ಬರೆಪಿನಿ ಯಕ್ಷಮಣಿಯಿಂದ ಪುದರಡವು ಸಾದ ನೂದಿರ್ದೆಚ್ಚು ಪ್ರಯೋಗ ಆತಂಡು ಶ್ವೇತಕುಮಾರ ಚರಿತ್ರೆ ಅವೇನು ಯಾನ ಕಾರ್ಣಿಕದ ಶಿವಮಂತ್ರ ಅಂದು ಬರೆ ದೇವಪೂಂಜ ಪ್ರತಾಪ ಅವೇನು ದೇವಪೂಂಜ ಏನು ಬರೆಯುತ್ತೆ ಬ್ರಹ್ಮಕಪಾಲ ಯಾನ್ ನಾಟಕ ಬರೆಯುತ್ತೆ ಅವು ಪೂರ ಬರೆಯರ ಕಾರಣ ಯಾನು ಹೆಚ್ಚಾದ ಬೊಕ್ಕ ಅಹಲ್ಯೆ ಯಾನು ಗೌತಮನ ಪಾತ್ರ ಮಲ್ತಿತ್ತೆ ದೇವಿಪುರ ದೇವಸ್ಥಾನಡ್ ಬಹುಶಃ ಜಲಂಧರ್ ರೈಕಲಿನ ದೇವೇಂದ್ರ ಪೂಡ ಇಟ್ಟು ಆ ನಾಟಕ ಯಕ್ಷಗಾನ ಗೊಬ್ಬುದು ಆಯ್ತು ಒಂಜಿ ಅನುಭವ ಪಡೆ ಒಂದು ಎಂಕ ನಾಟಕ ಬರೆಯರ ಸಾಧ್ಯ ಆತಂಡು ಯಾನು ಮಲಮಲ್ಲ ವೇಷ ಮಲ್ದಿನಿ ಕಿನ್ಯದ ಯಕ್ಷಗಾನ ಸಂಘಡ್ ಅಂಚಾದ ಎಂಕೊಂಜಿ ಕಿನ್ಯದ ಯಕ್ಷಗಾನ ಸಂಘ ಎನ್ನ ಮಾತೃ ಸಂಘ ಇತ್ತಿ ಲೆಕ್ಕ ಈ ಸಂಘ ಎನ್ನ ಸಂಘ ಬನ್ಪಿನಂಚಿನ ಅಭಿಮಾನ ಖಂಡಿತ ಉಂಡು ಸೊಲ್ಮೇಲು ಆಯ್ಕೆ ಸೊಲ್ಮೆ ಸಂದ ಒಂದು ಅರೆಗೆ ಸೊಲ್ಮೆ ಸಂದ ಒಂದು ದುಂಬಗ್ ನಮ್ಮೊಟ್ಟಿಗೆ ನಮ್ಮ ಆತ್ಮೀಯರು ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಆರು ನಮ್ಮನ್ನು ಉದ್ದೇಶಿಸಾದರಡ್ಡು ಪಾತ್ರ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ತೂಪುನ ಭಾಗ್ಯನೇ ವಿಶೇಷ ಅಂದೆ ಪಣ್ಣು ದಾದ ಪಂಡ 5 ವರ್ಷಡು ನಿರಂತರವಾದ ಒಂಜಿ ಸಂಘ ಸಂಸ್ಥೆ 5 ವರ್ಷ 10 ವರ್ಷ ಮಾತ ನಡಪುಂಡು 15 ವರ್ಷ ಆನ 5 ವರ್ಷ ನಿರಂತರವಾದ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ನಡತದ ಪಣ್ಣಂದಾಂಡ ಐಕ್ ಏತ್ ಜನ ಹಾಕ್ಲೇನ ಬೆಗರ್ ಪಾಡ್ದೇರು ಏತ್ ಜನ ಹಾಕ್ಲೇನ ನೆತ್ತೇರು ಪಾಡ್ದೇರು ಏತ್ ಜನ ತಾಳ್ಮೆದ ತೊಂದೇರು ಏತ್ ಜನ ತ್ಯಾಗ ಮಂತೇರು ಐನ್ ಮಾತ ಲೆಕ್ಕ ಮನ್ಪೇರನೆ ಸಾಧ್ಯ ಇಜ್ಜಂದೆ ತೋಜುಂಡು ಇಂಜಿನ 5ನೇ ವರ್ಷದ ಕಾರ್ಯಕ್ರಮದ ಗುರಿಕಾರ್ಮೇನು ವಹಿಸೋದು ಎನ್ನ ಮಿತ್ರರಾಯನಂಜನ ರವೀಂದ್ರ ಶೆಟ್ರೆ ಹಿರಿಯರೇ ನಂಗೆ ಮಾತ ಗುರುಸ್ಥಾನ ನೋಡಿಪ್ಪನಂಜನ ಗೌರವಾನ್ವಿತ ಪುರಾಣಿಕರ ಕಾರ್ಯಗಳ ಅಡ್ಡ ಬೋರೊಂದು ಆಯ್ತ ಒಟ್ಟಿಗೆ ಹಿರಿಯರಾಯನಂಜನ ನಮ್ಮ ರಾಮಯ್ಯ ಕೆಲ್ಲೆ ಒಳ್ಳೆಯರೆ ಅರ್ಣ ಕಾರ್ಯಗಳ ಅಡ್ಡ ಬೋರೊಂದು 2 ಜನಕ್ಕೂ ಸನ್ಮಾನ ಮಂತಾರೆ ನಿಜವಾದ ಏರೆಗೆ ನಿಕ್ಲು ಸನ್ಮಾನ ಮನ್ಪಡೋ ಅವೇ ಜನಕ್ಕೆ ಸನ್ಮಾನ ಮಂತಾರೆ ಯಕ್ಷಗಾನ ಆದಿಪ್ಪು ಧಾರ್ಮಿಕ ಆದಿಪ್ಪು ಸಾಮಾಜಿಕ ಆದಿಪ್ಪು ಶಿಕ್ಷಣ ಆದಿಪ್ಪು ಪ್ರತಿ ಒಂಜೆಟ್ಲ ಫಲಪು ಇರ್ತದೆ ಐಕ್ ಬಾರ್ದು ನಿರಂತರ ಅದು ಹೋರಾಟ ಮಂತೊಂದಿತ್ತು ನಂಚನ ನಮ್ಮ ನವನೀತ್ ಶೆಟ್ರು ಅಂಚನೆ ಭಾಸ್ಕರಣ್ಣಿ ಅಕ್ಲೆಗೆ ಸನ್ಮಾನ ಮಂತನ ತೂನಾಗನೇ ಒಂಜಿ ಬಾರಿ ಖುಷಿ ಅಂದು ಆಯ್ತ ಒಟ್ಟಿಗೆ ನೆತ್ತ ನೆತ್ತ ಅಧ್ಯಕ್ಷರು ನಮ್ಮ ಕೆ ಟಿ ಸುವರ್ಣರು ನಿಜವಾದ ಕೆ ಟಿ ಸುವರ್ಣರು ಓಲು ಕೈ ಪಾಡಿದ್ರೆ ಅವು ಪೂರ ಸಕ್ಸಸ್ ಎಂದು ಲೆಕ್ಕಾಚಾರ ಆಯ್ತ ಒಟ್ಟಿಗೆ ನಮ್ಮ ಕಿನ್ಯದ ಸಿರಾಜ ಕವಳ್ಳೇರು ಬಾಬಣ್ಣ ಬಗ್ಗೆ ಪಾತೆರೆ ರೆಜ್ಜಿ ಬಾಬನ್ನೇ ಒಂಜಿ ವೇಳೆ ಆಟ ಕಟ್ಟಿಯರ್ನಾಂಡ ಅವು ನೂದು ಆದಿಪ್ಪು ಅವು ಅಮಾಸೆನ ಸಂಕ್ರಾಂತಿಯ ಸಿಂಗಡೇನಂದ ಆರು ತೂಪುಜೇರು ಆರು ಎಂಚಿನ ಬಂಡ ಎಂಚಿನ ನೆನಪರು ಅವು ಆವಡು ಏತ ಕಾರ್ಯಕ್ರಮಗೂ ಎಂಬೈದ ಏತ ಕಾರ್ಯಕ್ರಮ ತೂತೆ ಪಂಡೇರು ಅರ್ನ ಪಪ್ಪ ಮೈಂದ ಪೂಜಾರ್ಲೆ ಆ ಹೋಟೆಲ್ ಸ್ಟಾರ್ಟ್ ಮಂತನ ಜನ ಕಾರ್ಯಕ್ರಮ ಐದು ಬೊಕ್ಕ ಮುಳಿತ ಇಲ್ಲಡೆ ಬರ್ತದೆ ಆ ಕಾರ್ಯಕ್ರಮ ಐದು ಕೃಷ್ಣಪ್ಪನ ನಕ್ಲು ಯಥಾ ಜನ ನೆಟ್ಟು ನಿರಂತರವಾದ ಹೋರಾಟ ಮಂತೇರಿ 5 ವರ್ಷ ಅಂಡು ಕನಸಿತ್ತಂಡು ಶೋಕದ ಭಾರಿ ಶೋಕದ ಒಂಜಿ ಸಭಾಭವನ ಮಾಡು ಐಟು ಪಾಪದಕ್ಲೇನ ಮದಿಮೆ ಆಡು ನಯ ಪೈಸೆ ದೆತೊನೇರ ಬರಲಿ ಹಿರಿಯಕ್ಲು ಮಂತದ ನಂಚಿನ ಆ ಭೂಮಿಗೆ ಪಾಡ್ದ ನಂಚಿನ ಬೆಗರ್ ಸಾರ್ಥಕ ಆವಡು ಪನ್ಪುನ ಕನ ಕಟ್ಟದೆ ಇರತ್ತ ಐಕು ವಿಶೇಷವಾದ ಶಕ್ತಿ 5ನೇ ವರ್ಷದ ಕಾರ್ಯಕ್ರಮಗೂ 50 ಕಡೆ ತಾಳಮದ್ದಲೆ ಮಂತದುಂಡು 10-15 ಕಡೆ ಯಕ್ಷಗಾನ ಮಂತದುಂಡು
ಪತ್ತು ಎಲ್ಪತ್ತೈನು ಇಲ್ಲಲ್ಲಿ ಭಜನೆ ಮಂತದೇರು ಪಂಡನ ಇಂದು ಎಲ್ಲೇ ಕಾರ್ಯಕ್ರಮ ಆತು ಎಲ್ಲೇ ಕಾರ್ಯಕ್ರಮ ಆತು ಪನಿಯರ ಸುಲಭ ದಿಪ್ಪು ಇನ್ನು ಬಾರಿ ಮಲ್ಲ ಪೆಂಡಲ್ ಪಾಡ್ದು ಸಾವಿರ ಕುರ್ಸುದಿದ್ದು ಮಧ್ಯೆ ಅನ್ನದಾನ ಮಂತದ್ದು ಬಾರಿ ಬೇತೆ ಪೂಜೆ ಹವನ ಚಂಡಿಕಾ ಹೋಮ ಅವು ಒಂದು ಮಾತು ಮಲ್ತದನಲ್ಲ ಆ ಕಾರ್ಯಕ್ರಮಗಳನ್ನು ಮನ್ಪುನ ಆತು ಸುಲಭದ ಕಾರ್ಯಕ್ರಮ ಆತು 75 ಕಡೆ ಭಜನೆ 50 ಕಡೆ ತಾಳಮದ್ದಲೆ 10-15 ಕಡೆ ಯಕ್ಷಗಾನ ಇಂದು ಸಾಧಾರಣ ಮನ್ಪೊಡುಂದಾಂಡ ನಿಜವಾದ ಮಾತೆರ್ಲ ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಜಾತಿ ಮತ ಭೇದಜ್ಜಂದೆ ನಮ್ಮ ಮಾತೆರ್ಲ ಶ್ರೀಮಂತ ಬಡತನ ಅಂತರಿಜ್ಜಂದೆ ಈ ಯಕ್ಷಗಾನ ಯುವಕ ಮಂಡಲಗೂ ಈತ ಮನ್ಪುಣಿ ನನ್ನ ನಾನಾತ್ ಐತ ಬಂಗ ಅಕ್ಲಿಗೆ ಗೊತ್ತಾದಿಪ್ಪು ಐತ ಒಟ್ಟಿಗೆ 5 ವರ್ಷಡು ಎಂಚೆಂಚೆ ಪ್ರತಿಭೆಯನ್ನು ಕೊಂಡತ್ತ ಗುರುತಿಸದ ನನ್ನ ನಮ್ಮ ನವನ ಶೆಟ್ರು ಪಂಡಿರುತ್ತೆ ಆ ವೇಷ ಪಾಡ್ದ ಈ ವೇಷ ಪಾಡ್ದ 6 ಇಂಚ ಮಂತೇರು ಬೇರೆ ಇಂಚ ಮಂತೇರು ಕಿನ್ಯದ ಪುದರೆ ಓಡೆ ಮಾತ ಎತ್ತದ ಅರ್ನ ಮದಿಮೆದ ಅನಿ ಇಡೀ ಭಾರತ ಬಂದಾನದ ಕಿನ್ಯದ ಅಕ್ಲಿಯನ್ನ ಅಭಿಮಾನರು ಆಡೆ ಬೈದೇರು ಇನ್ನೂ ಮಾತ ವಿಶೇಷವಾಯ್ನಂದು ವಿಶೇಷವು ಯಾನು ಈತೆ ಬಂದ್ಬನಿ ರಾಜಕೀಯ ಪಾತ್ರೆ ನಾನು ಪೋಪುಚ್ಚಿ ಇಂದು ರಾಜಕೀಯ ವೇದಿಕೆ ಅತ್ತೆ ಆಂಡಲ ಉಸ್ತುವಾರಿ ಸಚಿವರು ಆರಂಜಿ ಕೊಡುಗ ಇದ್ದಾನೆ ಕಾಮಧೇನಂಗ್ಲನ ಏರೇ ಶ್ರೀನಿವಾಸ ಪೂಜಾರ್ಲು ಅರೆಡ ಒತ್ತಡ ಪಾಡ್ದಾನ್ಲ KT ಸುವರ್ಣರೇ ರವೀಂದ್ರಣ್ಣ ನಮ್ಮ ಒತ್ತಡ ಪಾಡ್ದಾನ್ಲ ಈನಕ್ಕೆ ಏತು ತೀರುಂಡು ಸರ್ಕಾರಡು ಆತ ಕೊಂಡತ್ತು ಕೊರಪುನಂಚಿನ ಬೇಲೆ ಆಯ್ತ ಒಟ್ಟಿಗೆ ನಮ್ಮ ಸಂಸದರು ರಾಜ್ಯಾಧ್ಯಕ್ಷರು ಪಾಪ ಬಾರಿ ಮಲ್ಲ ಅನುದಾನ ಅರೆ ಕೊರಿಯರ ಆಪುಜಿನ ಅನ್ನಲ್ಲ ಅರೆಗೆ ಇತಿಮಿತಿ ಉಂಡು ಅರ್ನ ಕಾಸು ನೇರವಾದ ಜಿಲ್ಲಾಡಳಿತವು ಬರ್ಪುಣಿ DC ಬರ್ಪುಣಿ ದೇವಸ್ಥಾನ ಕೊರ್ನಾಗ ಭಜನಾ ಮಂದಿರ ಕೊರ್ನಾಗ ಕೆಲವೊಂಜಿ ಕಾನೂನದ ತೊಡಕೆತ್ತನಲ್ಲ ಐನು ಬೇತೆ ರೂಪಡಲ್ಲ ಸುವರ್ಣರೇ ನಮ್ಮ ಕೂಡ್ದು ದೆಪ್ಪದು ಕೊರಪ ಬಂದು ಆಯ್ತ ಒಟ್ಟಿಗೆ ಪ್ರಯತ್ನ ಮರ್ಪ ಅಂದು ಹಿಂಗೆ ಖುಷಿ ಅಂದು ದಾದಾ ಬಣ್ಣನ ಪ್ರತಿಭೆಯನ್ನು ಗುರುತಿಸಿದ್ರೆ 5 ವರ್ಷ ನಿರಂತರವಾದ ಯಕ್ಷಗಾನ ಯುವಕ ಮಂಡಲ ನಡೆತದಂಡೆ ಕನಕಟ್ಟೊಂದುಲ್ಲರು ಭವ್ಯವಾಯಿನ ಸುಂದರವಾಯಿನ ಈ ಸಭಾಭವನನ್ನು ಲೋಕಾರ್ಪಣೆ ಮನ್ಪೊಡೊಂದು ದೇವರ ದಯಟು ದುರ್ಗಾ ಪರಮೇಶ್ವರ ಅಪ್ಪನ ಆಶೀರ್ವಾದಡು ಹಿರಿಯಕ್ಲೆನ ಗುರು ಹಿರಿಯಕ್ಲೆನ ಆಶೀರ್ವಾದಡು ಅವು ನೂದೆಕ್ ನೂದು ಆಪುಂಡು ನಮ್ಮಡ್ದಲ್ಲ ಎಂಚಿನ ಸಾಧ್ಯತೆ ಉಂಡು ಎಂಚಿನ ಕಿಂಚಿತ ಅನ್ಲಲ್ಲ ನಮ್ಮಲ್ಲ ಕೊರಪುನಂಚಿನ ಶಕ್ತಿನ ಪರಮಾತ್ಮೆ ಕೊರಡೆ ಪಂಡ ದೇವರೆಡ ಪ್ರಾರ್ಥನೆ ಮಂತೊಂದು ಬೇತ ಕೆಲವು ಕಾರ್ಯಕ್ರಮ ಇತ್ತು ನಡೆದವ ಅನಿವಾರ್ಯ ಕಾರ್ಯಕ್ರಮದ ನಡುಡು ಲಕ್ಕದ ಪೋಯರ ಬಲ್ಲಿ ಆನಲ್ಲ ಅನಿವಾರ್ಯ ಹೆಂಗೆ ಪೋಯರ ಅನುವು ಕೊರೊಂದು ಕೇನೊಂದು ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನಿಗ್ಲೆ ಪೂರೇ ರೆಗಲ ಎನ್ನ ಉಡಾಲ್ ದಿಂಜಿನ ಸೊಲುಮೇಲಿನ ಸಂದಾದ ಎನ್ನ ಪಾತೆರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಕಿನ್ನಿದ್ರ ಸುವರ್ಣ ಮಹೋತ್ಸವ ಸಂದರ್ಭದಲ್ಲಿ ಉಪಸ್ಥಿತಿರುವ ಗೌರವಾನ್ವಿತ ಅಧ್ಯಕ್ಷರೇ ಹಾಗೂ ಸಭಾ ವೇದಿಕೆಯಲ್ಲಿರುವ ಗಣ್ಯ ವ್ಯಕ್ತಿಗಳೇ, ಶ್ರೀ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲ 50ನೇ ವರ್ಷಕ್ಕೆ ಕಾಲಿಡುವುದು ನಮ್ಮ ಗ್ರಾಮಕ್ಕೆ ಒಂದು ಹೆಮ್ಮೆಯ ಸಂಗತಿಯಾಗಿದೆ. 1970ರಲ್ಲಿ ಸ್ಥಾಪನೆಯಾದ ಈ ಸಮಿತಿಯು ಅಂದಿನ ನಮ್ಮ ಊರಿನ ಹಿರಿಯರ ಮತ್ತು ಹಿತೈಷಿಗಳ ಪರಿಶ್ರಮದಿಂದ 50 ವರ್ಷ ಬೆಳೆದು ಬಂದಿರುವುದು ನಮಗೆ ಒಂದು ಹೆಮ್ಮೆಯ ಸಂಗತಿಯಾಗಿದೆ. ನಮ್ಮ ಈ ಗ್ರಾಮದ ಅಭಿವೃದ್ಧಿಗೆ ಮತ್ತು ಎಲ್ಲ ಸಾಮಾಜಿಕ ಸೇವೆಗಳಿಗೆ ಈ ಸಂಘಟನೆ ಕೈಜೋಡಿಸಿದೆ. ನಾವು ಸಹ ನಮ್ಮ ಯಾವುದೇ ಕಾರ್ಯಕ್ರಮ ಇದ್ದರೂ ಸಹ ನಮಗೆ ಯಶಸ್ಸು ಕೊಡ್ತಾ ನಮ್ಮ ಈ ಊರಿನ ಅಭಿವೃದ್ಧಿಗೆ ನಿರಂತರ ಸೇವೆ ಸಲ್ಲಿಸ್ತಾ ಬಂದಿದ್ದಾರೆ. ಹಾಗೂ ನೀವು ಸಹ ನಮ್ಮ ಮುಂದಿನ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಮಗೆ ಹಾರೈಸಬೇಕು ಅಂತ ಹೇಳಿ ಈಗ ತಾನೇ ನಮ್ಮ ಸಂಘದ ಸದಸ್ಯರು ಮತ್ತು ಅಧ್ಯಕ್ಷರು ನಮ್ಮ ಹತ್ರ ಒಂದು ಐಮಾಸ್ಕ್ ಲೈಟನ್ನು ಅಳವಡಿಸಿ ಹೇಳಿರುತ್ತಾರೆ. ಕೆಲವೊಂದು ಕಾರಣಾಂತರಗಳಿಂದ ಅದು ವಿಳಂಬವಾಗಿದೆ. ಖಂಡಿತವಾಗಿಯೂ 1-2 ತಿಂಗಳೊಳಗೆ ಆ ಲೈಟನ್ನು ವ್ಯವಸ್ಥೆ ಮಾಡಿಕೊಡ್ತೇವೆ. ನಿಮ್ಮ ಎಲ್ಲ ಆಶೀರ್ವಾದ ನಮಗಿರಲಿ ಅಂತ ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್ ಜೈ ಕರ್ನಾಟಕ. ತೇರ್ಗಡೆ ಐನಕಲು ನಿರೀಕ್ಷಾ, ಹೇಮ, ಪ್ರಣಾಮ್ ಶೆಟ್ಟಿ, ಲಕ್ಷಿತಾ 4 ಜನರ ವೇದಿಕೆಗೆ ಬರಡು ಅಕ್ಲೆಗೆ ಸಭೆಲೆಸ್ದ ಅಧ್ಯಕ್ಷರು ಪ್ರೊಫೆಸರ್ MB ಪುರಾಣಿಕ್ ಆ ಸರ್ಟಿಫಿಕೇಟನ್ನು ಕೊರಡು ಯಕ್ಷಗಾನಗೂ ಸಂಬಂಧಪಟ್ಟಿನಂಚಿನ ಯಕ್ಷಸಿದ್ಧಿ ಸಂಭ್ರಮ ಪಂಚಿನ ಪರೀಕ್ಷೆ ತೇರ್ಗಡೆ ಆಯ್ತಿನ ನಮ್ಮ ಊರ್ದ 4 ಜೋಕುಲು ಹೆಮ್ಮೆದ ಜೋಕುಲು ನಿರೀಕ್ಷಾ, ಹೇಮ, ಪ್ರಣಾಮ್ ಶೆಟ್ಟಿ, ಲಕ್ಷಿತಾ ಯಕ್ಷಗಾನಡು ಮಕ್ಕಳಿಗೆ ಉಜ್ವಲ ಭವಿಷ್ಯವು ಪಡು ನಮ್ಮ ದುಂಬುದ ಯಕ್ಷಗಾನದ ಕಲಾವಿದರಾದ ಮಕ್ಕಳು ಬೊಳೆವಡು ಪಣ್ಣಂದು ಹಾರೈಕೆ ಮಂತಂದು ಅಕ್ಲೆಗೆ ಅಭಿನಂದನೆ ಸಂದ ಬಂದುಲ್ಲ. ಬಾರಿ ಪೊರ್ಲುಡೆ ಪ್ರಕಟಣ ಆಯರೆ ಇನ್ನು ಬಿಡುಗಡೆ ಆಯರೆ ಪೊಣೆಯಿನಂಚಿನ ಸಂಪಾದಕರಾದ ಆಯ್ತಾ ಸಂಪೂರ್ಣ ಜವಾಬ್ದಾರಿ ವಹಿಸೋನಂಚಿನ ನಮ್ಮ ಯಕ್ಷಗಾನ ಸಂಘದ ಸದಸ್ಯಾದ ಸಾಹಿತಿಯಾದ ನಮ್ಮೊಟ್ಟಿಗೆ ನಿರಂತರ ಸಹಕಾರ ಕೊರಪುನಂಚಿನ ಶ್ರೀ ರಮೇಶ್ ಆಳ್ವ ದೇವಿಪುರ ತಲಪಾಡಿ ಅರೆನು ವೇದಿಕೆಗೆ ಲೆತ್ತಂದುಲ್ಲ. ಅರೆಗೊಂಜಿ ನಮ್ಮ ಅಭಿಮಾನದ ಗೌರವ ಅಭಿನಂದನೆ ಎತ್ಕೊಂಡು ಬಂದಕ್ಕೇನೊಂದು ನಮ್ಮ ಊರ್ದ ಒಂಜಿ ಸಾಹಿತಿ ಮಕ್ಕಳ ಕುಟುಂಬನೇ ಕಲಾವಿದ ಕುಟುಂಬ
ಎಕಡೆ ರತ್ನಾಕರ ಆಳುವ ಭಾಗವತಿಗಡೆ ಮಿಂಚೇರು ಅರ್ನ ಮೆಗ್ಗಿ ಸದಾಶಿವ ಆಳುವ ಅರ್ಥಗಾರಿಕೆಡೆ ಮಿಂಚೇರು ನನ್ನೋರಿ ಮೆಗ್ಗಿ ಕಟೀಲ್ ಮೇಳೋಡು ಭಾಗವತರಾದ ಸೇವೆ ಸಂದ ಒಂದುಳ್ಳೇರು ಎಕಡೆ ನಮ್ಮ ಕೇನ್ನಂಚಿನ ಮೋಕೆದ ಲೆಪ್ಪೋಲೆ ಪದ್ಯ ರಚನೆ ಮಂತಿನಾರು ಶ್ರೀಯುತ ರಮೇಶ್ ಆಳ್ವೇರು ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವಿನ ಪದ್ಯೆಲ್ಲ ರಚನೆ ಮಂತಿನಾರು ಸಾಹಿತ್ಯ ಅದು ಅಂಚನೆ ತಲಪಾಡಿ ಕ್ಷೇತ್ರ ಮಹಾತ್ಮ ಬನ್ಪುನಂಚಿನ ಒಂಜಿ ಯಕ್ಷಗಾನ ಪ್ರಸಂಗಲ್ಲ ಬರೆಯಿನಾರು ಅರ್ನ ಆ ಈ ಒಂಜಿ ಸಾಹಿತ್ಯ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಅನುಗ್ರಹಡು ನಿರಂತರವಾದ ನಲಲಾತ್ ಬಳೆವಡು ಅರ್ನ ಈ ಒಂಜಿ ಸಂಪಾದಕರು ಮುರಿದು ಬತ್ತಿನ ಯಕ್ಷದುರ್ಗ ಐಕ್ ಸಹಕಾರ ಕೊರನಂಚಿನ ಮಾತೆರೆಗಳ ಅಭಿನಂದನೆ ಸಂದು ಐತ ನೇತೃತ್ವ ವಹಿಸೊಂದು ಸಂಪಾದಕತ್ವ ವಹಿಸೊಂದಂಚಿನ ಶ್ರೀಯುತ ರಮೇಶ್ ಆಳ್ವೆರೆಗೆ ನಮ್ಮ ಸುವರ್ಣ ಮಹೋತ್ಸವ ಸಮಿತಿ ಪಕ್ಕ ಯಕ್ಷಗಾನ ಯುವಕ ಮಂಡಲದ ವತಿರ್ದು ಅಭಿನಂದನೆಲು ರಮೇಶ್ ಆಳ್ವರೆ. ಎಲ್ಲ ಈ ಒಂದು ಪರಿಸರ ರೂಪ ಪಡೆದು ಈ ಊರ್ದ ಅಭಿವೃದ್ಧಿಗೆ ಮಲ್ಲ ಕಾಣಿಕೆ ಕೊರನಂಚಿನ ಪ್ರೊಫೆಸರ್ MB ಪುರಾಣಿಕ್ ನಮ್ಮನ್ನು ಉದ್ದೇಶಿಸಾದು ಅಧ್ಯಕ್ಷೀಯ ಪಾತೆರ ಪನ್ನಡು ಪನ್ನದಕ್ಕೆ ಏನೊಂದಿಲ್ಲ ರುಪ್ಪೆ ಆಯನ ಸಮಾಜ ಗುರುತು ಮಲ್ಪುಂಡು ಏರು ಸ್ವಾರ್ಥಡು ಒಂಜಿ ನಾಯಿಲ ಬಂಜಿಂಜ ಉಂಡು ಒಂಜಿ ಕತ್ತಲ ಮೇದು ಜೀವನ ಮಲ್ಪುಂಡು ಅಕ್ಲೇನದು ಸಮಾಜ ಗೌರವ ಕೊರಪುಜಿ ಏರು ನನೋರ್ಯಗೋಸ್ಕರ ಬದುಕುವೆರೆ ಏರು ಸಮಾಜಗೋಸ್ಕರ ತಮ್ಮ ಪ್ರಾಮಾಣಿಕ ಕೊಡುಗೆಯನ್ನು ಕೊರ್ಪೆರೆ ಅಕಲೇನು ಸಮಾಜ ಏಪಲ ಗೌರವಡು ತೂಪುಂಡು ಮಣ್ಪಣಕ್ಕೆ ಮೊಗಲು ಇರುವೆರೆ ನಂಗೆ ಪ್ರತ್ಯಕ್ಷ ಸಾಕ್ಷಿ ಆಯ್ನಡ್ದ ಅವರ ಈ ಕ್ಷೇತ್ರ ಈ ಪ್ರದೇಶಕ್ಕೂ ಯಾನು ಬರ್ರೆ ದಾಲ ರೀಸನ್ಜಿ ಕಾರಣಜ್ ಯಾನು ಪುಟ್ಟುದಿನಿ ಬೊಲೆತೀನಿ ಉಡುಪಿ ತಾಲೂಕುದ ಮಜೂರೊಂದು ಕೈತೊಳ್ಡು ಹಳ್ಳಿಡು ವೃತ್ತಿ ಮಲ್ತೀನಿ ಕೆನರಾ ಕಾಲೇಜಿಡು ಆಂಡ ದಾದಾನಂಜಿ ಆ ಶಕ್ತಿ ಎಂಕಲೇನೆ ಈ ಕ್ಷೇತ್ರಗಳೇ 91 ಶಾಲೆ ಮಲ್ಪಡೊಂದು ನಿಗಲ್ ನಂಬಯರೆ ಈ ಶಾಲೆಯನ್ನು ನಮ್ಮ ಆರಂಭ ಮಲ್ಪಡ ದುಂಬು ಸುಮಾರು 120 ಸೈಟ್ ತೂತ ಎಂಕಲ್ ಯಾನ್ಲ ಒರಿ ಅಜ್ಜರಿತ್ತಾರೆ ಹರಿದಾಸಾಚಾರಂದ ಲಕ್ಷ್ಮೀದಾರ್ ಆರೇನು ಯಾನ್ಲೆ ತೊಂಬೋಪೇನಿ ಬರ್ಸ ಗಾಳಿ ಒಂದೇ ಪೂರಾ ಬರ್ಪೇರು ಒಂಜಿಲ ಆಯ್ಜಿ ಒಂದು ಯೋಗ ನಮ್ಮ ಪಣ್ಪ ಋಣಾನುಬಂಧೇನ ಪಶು ಪತ್ನಿ ಸುತಾಲಯ ಅಂತ ಒಂಜಿ ಇಲ್ಲು ಕಟ್ಟೋಡಲ್ಲ ಐಕೊಂಜಿ ಋಣ ಬೋಡ್ಗೆ ಒಂಜಿ ಬುಡೆದಿ ಜೋಕುಲು ಒಂದು ಮಾತ ಪೆತ್ತ ಕೈಕಂಜಿಲ್ಲ ನಮ್ಮಡ ಈ ಪುಟ್ಟೊಡು ನನ್ನ ನಮ್ಮ ಕಿದ್ದೆಟ್ಟು ಪುಟ್ಟೊಡು ನಾಂಡ ಐಕೊಂಜಿ ಋಣಾನುಬಂಧ ಅಂಚ ಎಂಕಲಿಗೆ ಎಂಚಿನಾರ ಒಂಜಿ ಋಣಾನುಬಂಧ ಉಂಡು ಈ ಕ್ಷೇತ್ರಗೂ ಒಂಜಿ ವಿದ್ಯಾಸಂಸ್ಥೆನ ಮಲ್ಪರ ಮಲ್ತ ನೆಟ್ಟೆ ಲಾಭದ ಪ್ರಶ್ನೆನೇ ಇಚ್ ಎಂಕಲ ಹಿರಿಯರ ಆಯ್ನ ಕೃಷ್ಣ ಪೆರುವರ ಎನ್ನಲೆತ್ತು ಪಂಡಿರೆ ಪುರಾಣಿಕರ ಯಾನದ ಸಂಘದ ಸಂಘಚಾಲಕ ಇದ್ದೆ ಎಂಕ ಸಂಘದ ಜವಾಬ್ದಾರಲ್ಲ ಇತ್ತು ವಿಶ್ವದಿಂದ 6 ಪಂಡೇರೆ ಇನಿ ನಮ್ಮ ಸಂಸ್ಕಾರ ನಮ್ಮ ಸಮಾಜ ಹೊಡೆದು ಅಳಿವೊಂದುಂಡು ಐಕ ಮಾತ ಕಾರಣ ಪಂಪೇರೆ ನಮ್ಮ ಜೋಕ್ಲೇನು ಬೇತ ಧರ್ಮದಗಲ್ನ ಶಾಲೆಡು ನಿಗಲು ಕಡಬಿಡುವರೆ ಕಾನ್ವೆಂಟಲ್ಲಿ ಪೋಪ ಬೇತೆ ಚರ್ಚದ ಶಾಲೆಯಲ್ಲಿ ಪೋಪ ಆಯ್ನ ಹಿಡ್ದ ಅವರ ಬಾಲ್ಯಡು ನಮ್ಮ ಜೋಕ್ಲಿಗೆ ಕೊರ್ಪನ ಒಂಜಿ ಸಂಸ್ಕಾರದ ಕೊರತೆ ಆಯ್ನ ಹಿಡ್ದ ಅವರ ನಮ್ಮ ಸಮಾಜಡು ಜಿಂಜ ಬದಲಾವಣೆ ಒಂದುಂಡು ನಮ್ಮ ಭಾರತದ ಸಂಸ್ಕೃತಿ ಇತಿಹಾಸ ನಮ್ಮ ಸಂಸ್ಕಾರ ಮಾಚೊಂದುಂಡು ನಿಗಲು ಮಾತ ಸೇರದೆ ಒಂಜೊಂಜಿ ನಿಗಲನ್ನೇ ಮಟ್ಟಡೊಂಜಿ ಶಾಲೆ ಮಲ್ಪಡು ಶಾಲೆಡು ಪಾಠದ ಜೊತೆ ಸಂಸ್ಕಾರ ಪಂಡು ಕೊರ್ಪಿನ ಕೆಲಸನ ನಿಗಲು ಮಲ್ಪಲೆ ಪಣ್ಪಿನ ಒಂಜಿ ಪಾತೆನ ಒಂಜಿ ಸಂದರ್ಭಡು ಒಂಜಿ ಎಂಕಲ ಶಿಬಿರಡು ಪಣ್ಣೆಡ್ದು ಅವರ ಏನ ಮನಸ್ಸಡು ಆಂಡು ಯಾನೊಂಜಿ NCC ಆಫೀಸರ್ ಆದಿತ್ತೆ ಕೆನರಾ ಕಾಲೇಜ್ ಮಲ್ತೊಂದಿತ್ತೆ ಹೋಟೆಲ್ ರಡ್ ಮೂಜು ಹೋಟೆಲ್ ಕುಡ್ಲ ನಡಪುಡಿಯ ಹೋಟ್ಲು ಓನರ್ಸದ ಸೆಕ್ರೆಟ್ರಿ ಆದಿತ್ತಾನೆ ಜಿಲ್ಲಾ ಸೆಕ್ರೆಟ್ರಿ ಕಾನ್ಫರೆನ್ಸ್ ಮಲ್ತ ಒಂಜಿ ಸಂದರ್ಭಡು ಎನ್ನ ಅಭಿಪ್ರಾಯ ಹಿರಿಯರ ಇಂಚಿನ ಕೆಲಸ ನಮ್ಮ ಮಲ್ಪಡು ಪಣದು ಕಿಂಚಿತ್ ಕೆಲಸ ಮಲ್ತೊಂದುಲ್ಲ ಐಟು ದಾಲ ಮಲ್ಲ ಸಾಧನೆ ದಾಲ ಆಂಡ ಒಂಜಿ ಪಾತರ ನಮ್ಮ ನೆನಪುಡು ದೇವುಡು ಎಂಚಿನ ನಗ ಒಂಜಿ ಸಂಘಟನೆ ಒಂಜಿ ವ್ಯವಸ್ಥೆ ಬೇತೆ ಕಾರಣ ನೋಡ್ದಾರ ಶಿಥಿಲಾಪುಂಡು ಐಕ್ ಕಾರಣ ಒಂಜಿ ವ್ಯಕ್ತಿ ಎತ್ತು ಅವು ನಮ್ಮ ಎಂಜಿನ ಅವಸ್ಥೆ ಇನಿ ನಮ್ಮ ನವನೀತ್ ಶೆಟ್ರು ಪಂಡೇರು ಯಾನು ಈ ಊರು ಬನ್ನಗ ಜಿಂಜ ಜನ ಏನಡ ಬತ್ತು ಪಂಡೇರು ಪುರಾಣಿಕರ ಇರೆಗೆ ಆ ಶಕ್ತಿ ಉಂಡು
ನಮ್ಮಲ್ಪ ಹೆಂಚಿನ ಒಂಜಿ ವೈಮನಸ್ಸುಂಡು ನಮ್ಮ ಜನಕ್ಕೆಲ್ಲ ಮದ್ಯೋಡು ಅವೇನು ಇರೆಗೆ ಸರಿ ಮಲ್ಪರ ಸಾಧ್ಯ ಉಂಡ ಒಂದು ಮಲ್ಪಲೆ ಅಂದ್ಪಡ ಯಾನು ಆರಂಭಡು ಯೋಚನೆ ಮಲ್ಪನಾಗ ಒಂದು ಸಮಯ ಸರಿಯಾದ ಕೂಡ್ದು ಬರ್ತದಿಜ್ಜಿ ಬೇತೆ ಬೇತೆ ಕಾರಣ ಉಂಡು ಒಬ್ಬ ಪ್ರಭಾವಿ ವ್ಯಕ್ತಿ ಅವೇನು ದಾಲಾಂಡ ಮಲ್ಪರೆ ಪೋಂಡು ದಾಂಡಾಗಲೇ ಸಕ್ಸಸ್ ಆಪುಂಡು ಎನ್ನಂಚಿನೇ ಜಗಲಿ ಲಾಗ್ಯಾರ ತಾಕದಂತನೇ ಗಗನ ಲಾಗ್ಯಾರ ಪೋಂಡ ಕೈಕಾಲು ಪುರಿಯು ಯಾರು ಬಟ್ಟೆ ಹೆಂಗೆ ಅವು ಸಾಧ್ಯ ಬಂದೆ ಆಂಡ ಯಾನು ದೇವರಿಡ ಪ್ರಾರ್ಥನೆ ಮಲ್ಪ ಒಂಜಿ ಬದಲಾವಣೆ ನಮ್ಮ ಆವಡು ಏತೋ ಸಂದರ್ಭಡು ಒಂಜಿ ಬಾಲೆ ಮಗಿನೇ ಅಪ್ಪ ಮಡ ಬೇಜಾರ ಮಲ್ತದು ಆಯ್ ಪಿದಾಯಿ ಪೋಪೆ ಏತೋ ಸಮಯದ ಬಕ್ಕ ಬರ್ಪೆ ಇಲ್ಲಾಗ ಬರ್ಪೆ ಅದಕ್ಕೆ ಅಪ್ಪ ಮ್ಯಾಗ್ಲನ್ನು ಸ್ವೀಕಾರ ಮಲ್ಪಿಜಾರ ಏನ ಮಗೆ ಹತ್ತಂದು ಪಣ್ಪಿನ ತಾಕತ್ತೆ ಅಪ್ಪ ಮಗುಂಡ ಅವೇ ಕಾರಣ ನೋಡ್ದು ಅವರ ನಮ್ಮ ಏನು ದೇವರಡಮ ಈತೆ ಪ್ರಾರ್ಥನೆ ಮಲ್ಪನು ನಮ್ಮ ಎಲ್ಲಿ ಊರು ಯಾನೆ ಮುಲ್ಪ ಶಾಲೆ ಆರಂಭ ಮಲ್ಪನಾಗ ಎಂಕುಂದು ಎಂಕಲ ಶಾಲೆ ತಲಪಾಡಿ ಪಂಚಾಯತಿಂದ ಹೆಂಗೆ ಗೊತ್ತುಜಿ ಯಾನು ಕಿನ್ಯ ಪಂಚಾಯತದ ಅಧ್ಯಕ್ಷರೇನು ಯಾನೇ ಕಾರ್ಯಕ್ರಮಕ್ಕಲೆತ್ತೆ ಏನು ಅನುಭವ ಕೊರತೆವು ಒಂತ ಸಮಯ ಕೂಡ ತಲಪಾಡಿದ ಪಂಚಾಯತ್ ಅಕ್ಕಲು ಬತ್ತೆ ಎಂಕ್ ಪಂಡೀರು ಎಂಚನಿಗಲು ಕಿನ್ಯದ ಪಂಚಾಯತ್ ತೊಂಬತ್ತಾರೆ ಎಂಕೆಲಿನ ಏರಿನ ರೆಪ್ರೆಸೆಂಟೇಷನ್ ಇಜ್ಜೇನು ಯಾನು ಅಂದು ಪ್ರಮಾದ ಅಂಡು ತಪ್ಪು ಮಲ್ತೆ ಆನಂದಾಣ ಅಗಲಿನ ಲೆತ್ತಾತನ ಅಗಲುಪ್ಪೇರಿ ನಿಗೆಲ್ಲ ಇಟ್ಟು ಇಪ್ಪಡು ಏನ ಮಂಡೇಡಿ ನಮ್ಮ ಜಾಗ ಒಂದು ಕಿನ್ಯ ಅಂದೆ ತಲಪಾಡಿ ದೂರ ಅಂದು ಬಾರ್ಡರ್ ಏರಿಯಾ ಅಂದು ಅಂಚನೆ ಇನಿಕ್ಕೆ ಕಿನ್ಯ ಈ ಪ್ರದೇಶ ಭಾರಿ ಅಭಿವೃದ್ಧಿ ಆವೊಂದುಂಡು ಇಂಚಿನ ಎಡೆಡ್ಡೆ ಜನಕ್ಕಲು ಕೆಲಸ ಮಲ್ತೊಂದುಲ್ಲೇರು ಒಂಜೇ ಪಾತ್ರ ಪಂಡಿತಲ್ಪ ಚೆಂಡದ ಪೂಜೆ ಆವೊಂದುಂಡು ಪುರಾಣಿಕರ ಇರ್ನ ಪುರಾಣ ಅಂತ ಕಡಿಮೆ ಮಲ್ಪಡೊಂದು ಹೆಂಗೆ ಸೂಚನೆ ಕೊರಿ ನೀವು ನವನೀತ್ ಸೇಟ್ರು ಪಂಡೇರು ಕುಕ್ಕವಳ್ಳಿ ಆಳು ನವನೀತ ಕುಕ್ಕವಳ್ಳಿ ಪ್ರೊಫೆಸರ್ ಆದಿರ್ತಾರೆ ಮಾಸ್ಟರ್ ಆದಿತ್ತಿನ ಈ ಮಾಸ್ಟ್ನಾಗಿಲಿಗೆ ಮೈಕ್ ಕೊರ್ರ ಬೆಲ್ಲಿಗೆ ಎಂಕಲ ಅಪವಾದ ಅವಡೈ ಏತ್ ಸಮಯ ನೀ ಓಲಾಂಡಲ ಪಾತೆರಡು ನಂಡ ಸುರುಟ್ ಕೇಳು ವ್ಯವಸ್ಥಾಪಕ ಏತು ನಿಮಿಷ ಪಾತೆರಡು ಅದೇ ಪಾತೆರಡು ಜಪ್ಪಡು ಆಂಡ ಇನಿ ದಾನೆ ಆತನದು ಮಣ್ಪಾನು ಎಡ್ಡೆ ಒಂಜಿ ಉಣಸದ ಲೇಸು ಪೋಪರ್ ಲೇಸು ಪೋದು ಸಮಾವಡು ಉಡುಪಿದ ಉಣಸು ಇಂಚಿದತ್ತು ಬಟ್ರನಾಗೆಲ್ಲ ಉಣಸು ಉಡುಪಿದ ಕೆಲವು ಬಗೆ ಭಕ್ಷ್ಯ ಕೈಪುಲು ಪೂರ ಭಾರೀ ಲಾಯ್ಕ್ ಪಡ್ದು ಕಡೇಕ್ ಬರ್ಪಿನ ಪಾಯಸವನ್ನು ಕೇಂದ್ರಗೆ ಗತಿಜ್ಜಿ ಯಾನೀನಿ ಪಾಯಸ ಅಧ್ಯಕ್ಷ ಭಾಷಣ ಕೊನೆಗೆ ಬರ್ಪಿನ ನಿಗಲಿ ಏನ ಪಾತ್ರ ಕೇನುಡಿ ಹೆಂಚಿನ ಒಂತೆ ಉಪ್ಪಡ್ದ ರಸನ ಹಾಕ್ಕೊಡು ಅದ ಆ ಸೀಪೆದ ಮೈ ಸೆಟ್ಟು ದಿನ ಪೋಪುಂಡು ಅಂಚ ರಡ್ಡು ಪಾತ್ರನ ಪಣ್ದ್ಯಾನು ಏನ ಪಾತ್ರ ಉಂತವೆ ಯಾನು ನಮ್ಮ ವಿದ್ಯಾಸಂಸ್ಥೆಡ್ಲ ಇನಿ ಕಟೀಲಿಡು ಪೋದಿತ್ತ ನಿತ್ಯ ಪೋಪೆ ಎಂಕ ಒಂಜಿ ಜವಾಬ್ದಾರಿ ಕೊಡ್ತೇರು ಯಾನು ಪೋಂದುಲ್ಲ ಪೋನಗ ಎಂಕ ಆಶ್ಚರ್ಯ ಆಯನಂಚಿನ ನಗ ಲಕ್ಷಾಂತರ ಜನ ಬರ್ಪಿರಲ್ಪ ಬರ್ಪಿನ ಜನ ಯಾನು ಬಂಟೆ ಯಾನು ಬಿಲ್ಲವೇ ಯಾನು ಬ್ರಾಣೆ ಅಥವಾ ಯಾನು ಕೊಂಕಣೇನು ಬರ್ಪುಜೇರಿ ಎನ್ನ ಅಪ್ಪೆ ಉಲ್ಲಲ್ದಿ ಆಲ್ನ ಜೋಕುಲು ಎಂಕುಲು ಆ ಭಾವನೆಡು ಇಡೀ ನಮ್ಮ ಇನ್ನೀ ಸಮಾಜನ ಒಟ್ಟು ಮಲ್ಪನ ಕ್ಷೇತ್ರಗಳು ಹೆಂಚಿನ ಅನ್ನಂಗ ನಮ್ಮ ದೇವಸ್ಥಾನ ಮಠಕ್ಕುಲು ದೈವಸ್ಥಾನ ನಮ್ಮನ್ನು ಒಟ್ಟು ಮಲ್ಪುಂಡು ಒವ್ವೇ ಕಾರಣ ಒಂಜಿ ದೇವಸ್ಥಾನ ನಮ್ಮನ್ನು ವಿಘಟನೆ ಮಲ್ತು ವಿಭಜನೆ ಮಲ್ಪನ ಕೆಲಸ ಮಲ್ಪುಜ್ಜಿ ಮಲ್ಪರೆ ಬಲ್ಲಿ ಅಂಚೆ ಯೋಚನೆ ಮಲ್ಪೇನಿ ಎನ್ನ ಮೈಸೂರದು ಬತ್ತಿನ 2-3 ಜನ ಇಂಕ ತಿಕ್ಕೇರು ಆರು ಪಣ್ಪೇರು ಒಂಜಿ ಫರ್ಲಾಂಗ್ ದೂರ ಪೋಡು ನಾಣ 1.5 ಗಂಟೆ ತಾಗದ ನಡತು ಪೋರೆ ದಮ್ಮು ಕಟ್ಟುಂಡು ಒಂಜೊಂಜಿ ಇಂಚಿ ನಮ್ಮ ದುಂಪೋಡು ಅಂಚಿನ ಜನಸಂಖ್ಯೆ ಈತ ರಸ್ತೆ ಅಗಲ ಮಲ್ತೇರಿ ಮಾತ ಮಲ್ತೇಳು ನಾಳ ಜನುಕುಲಿಗೆ ಧರ್ಮದ ಮಿತ್ತು ಇಪ್ಪಿನ ಒಂಜಿ ಹಿಂದೂ ಧರ್ಮದ ಮಿತ್ತು ಇತ್ತಿನ ಅಭಿಮಾನ ಅವು ಏತ್ ಪ್ರಖರ ಆವಣ್ಣು ನಾಂಡ ಕರಿನ ವರ್ಷ ನಮ್ಮ ಪೊಳೆಲಿದ ಬ್ರಹ್ಮಕಲಶತುಯ ಅದಕ್ಕೆ ಪಂಡೇರಿ ಭಾರಿ ಗೌಜಿ ನಭೂತೋ ಒಂದು ಪಂಡೇರು ಇನಿ ಅಂಚನೇ ನಾನು ಜಪ್ಪನ ಕಾರ್ಯಕ್ರಮ ಎಲ್ಲ ಸಮಾರೋಪ ಅವರುಂಡು ಎಂಚಿನ ವೈಭವಡು ನಡತನು ನನಗ ಒಂಜಿ ವ್ಯಕ್ತಿನ ಪರ್ಸ್ ಕಂಡುದು ಪೋತುಂಡು ಒಂಜಿ ಬಾಲೆನ ಒಂಜಿ ಸರ ಪೋತುಂಡು ಚಪ್ಪಲ್ ಪೋತುಂಡು ಮಾಡುವೇರು ಬಟ್ ತಪ್ಪಡ್ದು ಪೋತೇರಿ ರಶೀಡ್ ಮೈಕಿಡು ಮುರೆಡೊಂದು ಇತ್ತೇರು ಆಂಡ ಪೊಲೀಸ್ದಾಗೆಲ್ಲ ಕೆಲಸನೇ ಇದ್ದೇವಳು ನಮ್ಮ ಜವಣೇರೇ ಮಾತನ್ನು ನಿರ್ವಹಣೆ ಮಾಡ್ತೊಂದು ಇತ್ತೇರಿ ಐಕ್ ಹೆಂಚಿನ ಕಾರಣ ಪಣ್ಣಗ ನಮ್ಮ ಸಮಾಜ ನಮ್ಮ
ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಇತ್ತಿನ ಒಂಜಿ ದೈವ ಪ್ರಜ್ಞೆ ದೇವರ ಮಿತ್ತಿದ ಭಕ್ತಿ ಯಾನಿ ಸಮಾಜಡು ಎಂಚೆ ಇಪ್ಪಡು ಪಂಪಿನ ಬಾಲ್ಯಡು ತಿಕ್ಕಿನ ಒಂಜಿ ಸಂಸ್ಕಾರ ಕಾರಣ ಆಯ್ನ ಹಿಡ್ದು ಅವರ ಈತು ಮಲ್ಲ ಒಂಜಿ ಪರ್ಸ್ ತಿಕ್ಕಂಡಲ್ಲ ಅವನು ಯಾನು ಮುಲಾನಿ ಉಡುಪಿಡಿ ನಡತನ ಒಂಜಿ ಕತೆ ಪಣಪ ಅಲ್ಪ ಭೋಜನ ಶಾಲಡಿ ಅನ್ನ ಬುಡದಿ ಉಣಸು ಮಲ್ಪನಾಗ ಅಲ್ನ ಕೈಟಿತ್ತಿನ ಒಂಜಿ ಹ್ಯಾಂಡ್ ಬ್ಯಾಗ್ ಪರ್ಸನ್ನು ಕೈ ತಿರ್ತಿರು ದಿಯೋಲು ಮಾತುಕೊಂಡು ಪಕ್ಕ ಎನ್ನ ರೂಮು ಬತ್ತಲು ಒಂಜಿ ಗಂಟೆ ನನಗ ಅಲ್ಲ ಜ್ಞಾನೋದಯ ಅಂಡು ಹೋ ಏನೋ ಪರ್ಸಿಜ್ಜಿ ಒಲ್ದಿತ್ತ ಅವು ಯಾನು ಉಣಸು ಮಲ್ಪನಾಗ ಆ ಟೇಬಲ್ದ ಅಡಿಟ್ ದೀತೆ ನನ್ನ ಜಾಲ ಕೃಷ್ಣದೇವರಿಗೆ ಈ ಒಂಜಿ ಕೃಷ್ಣಾರ್ಪಣ ಬುಡ್ಲ ನಕ್ಕೆ ತಿಕ್ಕು ಮೊಲೆಗೆ ಮಂಡೆ ಬೆಚ್ಚ ಆಯಿತು ದುಡ್ಡು ಹೆಚ್ಚೆತ್ತಂದ ಅಲ್ಲ ಬ್ಯಾಂಕ್ದ ATM ನನಂಜಿ ಮೊಬೈಲ್ ಪೂರ ಇಟ್ಟುಂಡು ಮಂಡೆ ವೆಚ್ಚಾಣು ಇದಾರ ಮಲ್ಪ ದೇವರನ್ನ ಪ್ರಾರ್ಥನೆ ಮಲ್ಪಲ ಕುಲ್ಲ ಅಂದ್ಬಂಡೆ ಯಾನು ಪೋಯ ಅಲ್ಪ ಬೋದು ಉಣಸು ಮಲ್ಪನಾಗ ಆಗೆಲ್ಲೆಡೆ ಕೇಂಡೆ ನೆಟ ಅಲ್ತ ಸೂಪರ್ವೈಸ್ ಮಲ್ಪಂಡ ನೆಟ ಒಲ ಒಂಜಿ ಪರ್ಸ್ ತಿನ್ನ ತುಯ್ಯಾರ ಅಲ್ಪ ಒಂಜಿ ಲೇಡಿ ಪೊಲೀಸ್ ಪಂಡಲು ಅಂದು ಸರ್ ಒಂಜಿ ಪೊಡ್ಜಾವ್ ನೆಟ ಉಣಸು ಮಲ್ತಂದು ಇತ್ತಂಡು ಯಾನು ಅಂಚಿ ತಿರಿನಾಗ ಅಲ್ಪ ಇತ್ತಿನ ಒಂಜಿ ಕ್ಲೀನ್ ಮಲ್ಪನ ಒಂಜಿ ಪೊಡ್ಜಾವ್ ಪಂಡೆ ಬಿಜಾಪುರದ ಪೊಡ್ಜಾವ್ ಮುಲ್ಪ ಇಲ್ಲಿ ಒಂದು ಪರ್ಸ್ ಉಂಟು ಒಂದು ಅನ್ನಡ ಕೋರುಂಡು ಯಾನು ಅಲ್ಪ ಪೊಲೀಸ್ ಔಟ್ ಕನಕ ಕಿಂಡಿದ ಇಟ್ಟ ಒಂಜಿ ಪೊಲೀಸ್ ಔಟ್ ಪೋಸ್ಟ್ ಉಂಡು ಆಗಲು ಮೂಜಿ ಸರ್ತಿ ಅನೌನ್ಸ್ ಮಲ್ದೇರಿಗೆ ಹೀಗೆ ಸಿಕ್ಕಿದೆ ಕೆಳದು ಸಿಕ್ಕಿದೆ ಎಂದು ಯಾನು ರೂಮ್ ಬಿಡುತ್ತೆ ಎಂಕ ಆಲೋಚನೆ ಅಂಡಿ ಇಂದೇ ಪರಿಸ್ಥಿತಿ ಬೇತೆ ಊರು ಅಂಡದಾದಾತು ಐಕ್ ಕಾರಣ ಎಂಚಿನ ಅನ್ನಗ ನಮ್ಮ ಬಾಲ್ಯಡು ದಿಕ್ಕಿನ ಸಂಸ್ಕಾರ ಈ ಯಕ್ಷಗಾನ ಹರಿಕತೆ ತಾಳಮದ್ದಳೆ ಈ ನೃತ್ಯ ದಾಸರ ಸಂಗೀತ ಒಂದು ಮಾತ ನಮ್ಮ ಜೀವನಡು ಪರೋಕ್ಷವಾದ ನಂಗೊಂಜಿ ಸಂಸ್ಕೃತಿ ಸಂಸ್ಕಾರನ ಕೊರ್ಪುಂಡು 5 ವರ್ಷೋಡು ದಿಂಚಿ ಒಂಜಿ ಸಂಸ್ಥೆ ನಡಪಡು ಅಂಡ ಅವು ಸಾಮಾನ್ಯದ ಕೆಲಸ ಇನ್ನು ಪಂಡೇರು ಪಾತಿರ್ನಗಲು ಕೆಲವೇರು ಆರಂಭದ ನಮ್ಮಲ್ಲ ಆರಂಭ ಶೂರತ್ವ ಅಂದುಂಡು ಒಂಜಿ ಉತ್ಸಾಹ ಬತ್ತಿ ಕೂಡಲೇ ಒಂಜಿ ಸಂಸ್ಥೆ ನಮ್ಮ ಕಟ್ಟುವ ಒಂಜಿ ಎಲ್ಲಿಯ ಕಾರಣ ಬತ್ತಿ ಕೂಡಲೇ ಅವನು ಉಂತಾದೀಪ ಈ ಮೂಜಿ ವರ್ಗದ ಜನಕ್ಕಳಿಡಿ ಒಂಜಿ ಎಡ್ಡೆ ಕೆಲಸ ಆವಡೊಂದು ನಿಶ್ಚಯ ಮಲ್ತದು ಎಂಚಿನಾಂಡ ವಿಘ್ನ ಬತ್ತಿ ಕೂಡಲೇ ಉಂತಾವನಗಳು ಅವು ಮಲ್ಪಡುದುಂಬೆ ಬೊಡ್ಚಿಂದ ಬುಡುಪಿನಗಳು ಮೂಜನೇ ವರ್ಗದ ಜನ ಎಂಚಿನ ಅನ್ನಗ ಒಂಜಿ ಸಂಸ್ಥೆನೇ ಒಂಜಿ ಕೆಲಸನ ಆರಂಭ ಮಲ್ತದೆ ಅವು ಏನಕ್ಕೇನ ಅವು ಸಕ್ಸಸ್ ಆವಡು ಎಂಕಲ ಫಲಶ್ರುತಿ ಬರಡು ಬಣದು ನಿರಂತರವಾದ ಅವನೇ ನಡಪಂದು ಪೋಪಿನ ಮೂಜನೇ ವರ್ಗ ಭಾರಿ ಕಡಿಮೆ ಇನಿ ಈ ಒಂಜಿ ದುರ್ಗಿನ ಪುದಾರಡು ಆರಂಭ ಆಯ್ನ ಒಂಜಿ ಯಕ್ಷಗಾನ ಯುವಕ ಮಂಡಲ ಎಂಚಿನ ಉಂಡು ಸಮಾಜಕ್ಕೂ ಮಲ್ಲ ಕೆಲಸ ಕೊರ್ತುಂಡು ಬಾಬಣ್ಣನ ಬಾಲ ಎನ್ನ ಸಾಲಡೆ ಓದಿನಿ ಆ ಜೋಕುಲೆಗೆ ಇಲ್ಲಡು ತಿಕ್ಕಿನ ಸಂಸ್ಕಾರ ಎಂಚಿನ ಅನ್ನಗ ಅಗಲ್ನ ಗುಣ ನಡತೆ ಸ್ವಭಾವಡು ನಂಗೆ ಗೊತ್ತಾಪಂಡು ಅವ್ರನ್ನ ಶ್ರೀಮತಿನ ಯಾನೆ ಇಲ್ಲಾಗ ಪೋತ ಅವ್ರನ್ನ ಇಲ್ಲಡು ಚಾಮ ಕಾಪಿ ಮಾತ ಪರ್ತ ದೇಗಿನಾಗ ನಮ್ಮ ಜೋಕುಲೆಗೆ ಇಲ್ಲಡು ಕೊರ್ಪಿನ ಸಂಸ್ಕಾರ ಶಾಲೆಡು ಕೊರ್ಪಿನ ದಾಲತ್ತು ಅವು ಬಹಳ ಅಗತ್ಯ ಈ ಪರಿಸರ ಕೇರಳದ ಬರೀಟುಂಡು ನಂಗೆ ನಮ್ಮನೆ ಆಯ್ನ ಕೆಲವು ಸಮಸ್ಯೆలు ಇಪ್ಪರೆಯಾವು ಆಂಡಲ ಈ ಕುಗ್ರಾಮ ಯಾನು ಇಡೆ ಬರ್ತದೆ 14 ವರ್ಷ ಎಂಚಿನ ಒಂಜಿ ಬೆಳವಣಿಗೆ ಈ ಪ್ರದೇಶದ ಆತನಂದು ಪಣ್ಣಾಗ ಒಂಜಿ ಭಾರಿ ಮಲ್ಲ ವೈಶಿಷ್ಟ್ಯ ಅನ್ನಗ ಜನಕುಲು ಸಜ್ಜನೆರೆ ನನ್ನೂರಿಯಗೂ ಉಪಕಾರ ಮಲ್ಪರ ಸಾಧ್ಯ ಜಡಲ ಯಾನು ಉಪದ್ರ ಮಲ್ಪಂದ ಬದುಕುವೆ ನನ್ನೋರಿಯಗೂ ಉಪದ್ರ ಮಲ್ಪಂದ ಬದುಕುನೇ ಮಲ್ಲ ಉಪಕಾರ ಅಂಚಿನ ಒಂಜಿ ಸಜ್ಜನೆರೆ ಈ ಜಾಗಗಳು ಮಾತ ಉಲ್ಲೆರೆ ಐಕ ಕಾರಣ ನಮ್ಮ ದುರ್ಗಾ ಪರಮೇಶ್ವರಿ ಅಪ್ಪೆಲ್ಲೂ ನಮ್ಮ ಸೋಮನಾಥ ದೇವಸ್ಥಾನ ಅಂಚನೆ ಇತ್ತಿನ ಮಲ್ಲ ದೈವಸ್ಥಾನಗಳು ಮಾತ ಕಾರಣ ಅನ್ನು ಪಣಂದು ಇನಿ 5ನೇ ವರ್ಷ ಆಚರಣೆ ಒಂಜಿ ಯಾನ್ ಸುರುಡು ನೋಟಿ ನೆಂತುಯ ಒಂದು ಸಿಲ್ವರ್ ಜಿಲೇಬಿಯ ಅಥವಾ ಸುವರ್ಣ ನಾನು 25 ವರ್ಷ ಮಲ್ಪೇರು ಬಕೆತನು ಸುವರ್ಣ ಅಂದ್ಕೊಂಡೇರು ಸುವರ್ಣ ಮಹೋತ್ಸವ 5 ವರ್ಷ ಒಂಜಿ ಸಂಸ್ಥೆ ಈತ ಬೆಳವಣಿಗೆ ಆದ ನನಲ ಆಯ್ತ ಶಕ್ತಿನ ಪಡೆ ಒಂದು ಜೀವಂತವಾದ ಉಪ್ಪುಡು ಅಂಡ ಐಕು ದುಡಿನ ಜಿಂಜ ಜನ ಉಳ್ಳೇರಿ ಈತ ಕೆಲಸ ಮಲ್ತದ ಪೋತಿನ ಉಳ್ಳೇರಿ ಅಗಲ್ನ ಸ್ಮರಣೆ ಮಲ್ಪಡು ಒಂಜಿ 5 ಮೆಟ್ಟಲು ದಾಂಟದು ನಮ್ಮ ಮಿತ್ತು ಪೋಡು ಅಂಡ ಆ ಸುರುತ ಮುಟ್ಟಲು ಮೆಟ್ಟಲು ಅಗತ್ಯ ಅವುಜ್ಜಿಂದ ಅಂಡ ರಡ್ಡೆ ಮೆಟ್ಟಲು ಪೋರೆ ಸಾಧ್ಯಜ್ಜಿ ಆ ಮಾತ ಕೆಲಸ ಮಲ್ತಿನ ಆ ದಿವ್ಯ ಚೇತನ
ಕೆಲವರು ಹೆಚ್ಚಿನ ಉಳ್ಳೇರಿ ಕೆಲವರು ದಾಂತಿರಗಲಿ ಆಗಲೇನು ನಮ್ಮ ಮನಸಾರ ಇನಿ ನೆನೆದು ನೋಡು ಆಗಲಿನ ಕೆಲಸಕ್ಕೋಸ್ಕರ ಅಂಚನೆ ಈ ಸಂಸ್ಥೆ ಏತೊಂಜಿ ಉದಾರ ಕೆಲಸ ಮಣ್ಣ ಮುಲ್ಪ ಶ್ರೀಮಂತ ವರ್ಗ ಇಜ್ಜಂಗೆ ಗೊತ್ತುಂಡು ಕೋಟ್ಯಾಂತರ ರೂಪಾಯಿ ಸರ್ಕಾರಗೂ ಪತ್ತಾವನಗಳು ಟ್ಯಾಕ್ಸ್ ಪತ್ತಾವನಗಳು ಬೇತೆ ಬ್ರೈಬ್ ದೇತೊಂದಿನ ಆ ಉದ್ಯೋಗಸ್ಥರು ಒಂತೆ ಕೃಷಿಕರೇ ಸಜ್ಜನರೇ ಮಾತ್ರ ಇಪ್ಪುನು ಈ ಒಂಜಿ ಸಭಾಭವನನ್ನು ನಿರ್ಮಾಣ ಮಲ್ತದೆ ಪಾಪದಗಲೆಗೆ ಬಡವರಿಗೆ ಧರ್ಮಾರ್ಥಾದ ಕೊರಡು ಬಣಪಿನ ಒಂಜಿ ಭಾವನೆಡೆ ಈ ಕೆಲಸ ಮಲ್ಪರು ನಮ್ಮ ಸ್ವಂತಗೋಸ್ಕರ ನಮ್ಮ ನಟ್ಟುಜ ಒಂಜಿ ಸಂಘಟನೆಗೋಸ್ಕರ ವ್ಯವಸ್ಥೆಗೋಸ್ಕರ ನಮ್ಮ ನಾದ್ಯ ನಟ ಕೇಳೊಂದು ಈ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತರೆ ಈ ಸಂಸ್ಥೆ ಬೇತೆ ಬೇತೆ ರೀತಿ ಬುಳೆವಡೆ ಎಂಕೆ ಬಾಬಣ್ಣನ ಒಂಜಿ ವಿಶೇಷ ಗುಣ ಅಂದಾಗ ಎನ್ನ ಒಂಜಿ 2 ಮಾಸ್ಟರ್ಗಳ ಮುಲ್ಪ ಇಲ್ಲದೆ ತೊಂದರೆ ಇನ್ನಿತ ಕಾಲಡು ಜಾಗದೆತ್ತದು ಐಕ್ ಬೋದಿತ್ತಿನ ರೆಕಾರ್ಡ್ 9 and 11 ಸೂಟಿ ಸುಡುಗಾಡು ಕೆಲವುಂಡು ಮಾತ ಅವನು ಮಾತ ತಾನು ಮಲ್ತೊಂದು ಅಗಲ್ನಾಗೆಲ್ಲ ಬಜೆಟಿಗೆ ಸರಿಯಾದ ಯಾನೊಂದು ಪಂಪಿನ ಅಗತ್ಯತೆ ಹೇಗಿನಾಗ ಆ ವ್ಯಕ್ತಿ ದೇವಸ್ಥಾನದ ಕೆಲಸ ಮಲ್ಪಡು ನನಂಜಿ ಕೆಲಸ ಏತ ಪ್ರಾಮಾಣಿಕ ತನ್ನೊಟ್ಟು ಕೆಲಸ ಮಲ್ಪೆರೆ ಅವೇ ರೀತಿ ಅಗಲ್ನ ಇಡೀ ಒಂಜಿ ಕೂಟ ಈ ಒಂಜಿ ಸಂಘಟನೆದ ಒಟ್ಲ ಕೆಲಸ ಮಲ್ತೊಂದುಂಡು ಆ ಭಗವಂತೆ ಮುಖ್ಯವಾದ ಆ ಯಕ್ಷಗಾನ ಮಣ್ಪೆನ ಒಂಜಿ ದೇವರನ್ನೇ ಈತೆ ಮಾತ್ರ ತುಳು ಅಥವಾ ಬೇತೆ ಜಾನಪದ ಆಟೋಲು ಬರು ಆನ ಮಧ್ವಾಚಾರ್ಯ ಕಾಲೊಡುತ್ತಿನ ಭಾಗವತ ಮೇಳ ಅಂದ ಬುದಾರುತ್ತೀನಿ ಅಂಚ ಆ ರೀತಿ ಒಂದು ಆರಂಭ ಆಯ್ನ ಈ ಒಂಜಿ ಸಂಘಟನೆ ಜೋಕಲಿಗೆ ಭಾಳ ಸಂಸ್ಕಾರ ಅಂಚನೆ ಈ ಕಥೆತ ಯಕ್ಷಗಾನದ ಬೇತೆ ಬೇತೆ ಮುಖ ಕುಣಿಕೆ ಅರ್ಥಗಾರಿಕೆ ಒಂದೇನು ಮಾತ ಜೋಕಲಿಗೆ ಕಲ್ಪಾದು ಕನಿಷ್ಠ ಪಕ್ಷ ಆಯ ಬುಲೈ ಬೊಕ್ಕ ಯಕ್ಷಗಾನನು ತೂಂದು ಬಣೆ ತೂಪಿನ ತಾಂಡಲ ಆಯಗೊಂಜಿ ವ್ಯವಧಾನ ಮಾನಸಿಕತೆ ಇಪ್ಪು ಅವಿನ ಗೌರವ ಕೊಲ್ಪಿನ ಅಂಡ ಮಾನಸಿಕತೆ ಇಪ್ಪು ಒಂದು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಏನನ್ನು ಎತ್ತಿದ್ದೇನೆ ದೆಗೆನಗ ಏನಡ ಜಿಂಜ ಶಕ್ತಿತೆ ವಿನಾಯಕ್ ಡೇರಿ ಮುಗುಳು ಮಾತಾಂಡ ಜಿಂಜ ಡೊನೇಷನ್ ಕೊರ್ಪೇರು ಪುರಾಣಿಕರು ಹೆಂಚಿನ ಡೊನೇಷನ್ ಕೊರ್ಪೇನು ಏನಡ ಸಾಧ್ಯ ಇತ್ತಿನ ಅಣ್ಣ 2 ಎಡ್ಡ ಪಾತ್ರ ನಮ್ಮಟ ಸಾಧ್ಯ ಇತ್ತಿನ ಸಹಕಾರ ಮಲ್ಪನ ಅಂಚಿನ ಏನನ್ನು ಎತ್ತದು ಈ ಒಂಜಿ ಇಂಥ ಗುರುಕಾರ್ಮ ವಯಸ್ಸಾನು ನೋಡೋದು ಬಂದಾರೆ ಇನ್ನು ಯಾನು ನಿಜವಾದ ವಿಶ್ವ ಹಿಂದೂ ಪರಿಷತ್ ಕಾರ್ಯಕ್ರಮ ಯಾನು ಬೆಂಗಳೂರು ತುದೋಡು ಎಂಗೆಲ್ಲ ಸೇವಾ ಕುಂಭ ಅಂದು 5 ವರ್ಷಗೊರ ಒಂಜೊಂಜಿ ಸೇವಾ ಕುಂಭ ಸೇರುವ ಕಾಂಡು ಯಾನು ವಿಶ್ವ ಹಿಂದೂ ಪರಿಷತ್ತ ಈ ನಮ್ಮ ದಕ್ಷಿಣ ಪ್ರಾಂತದ ಅಧ್ಯಕ್ಷ ಯಾನು ಇತ್ತುದೋಡು ಆಂಡ ಯಾನು ದೇಗು ಪೊಯ್ಜಿ ಬಣ್ಣದ ಅಂಡ ಬಾಕಿದಾಗಲೇ ಪಾಪ ಅನಿವಾರ್ಯ ಆದ ರಾಜಕೀಯ ಬಾಕಿದ ವ್ಯಕ್ತಿನಾಗಲೇ ಸಮಸ್ಯೆ ಪುಂಡು ಬರಂದೆಪ್ಪರ ಕಾರಣ ಉಂಟು ಯಾನು ಬತ್ತಿಜ್ಜಿಂದ ಅಂಡ ಅಲ್ಪ ತಪ್ಪ ಅಭಿಪ್ರಾಯ ಬರ್ಪುಂಡು ಯಾನು ಬತ್ತದೇ ಬರೋಡು ಒಂಜಿ ಸಂಘಟಕರನ್ನ ಸಮಸ್ಯೆ ಇಂಚಿನ ಎಂಕೆಲೆ ಗೊತ್ತುಂಡು ಯಾನೊಂಜಿ 50 ಜನ ಪಾಂಡ 10 ಜನ ಬರ್ಪೇನೆ ಬಾಕಿದಾಗಲೇ ಬೇತೆ ಬೇತೆ ಕಾರಣ ಉಂಡು ಸ್ವಾಮಿಲಗಲ ಬರ್ಪುಜೇರಿ ಆ ಸಂಘಟಕರಿಗೆ ತೊಂದರೆ ಬರಬಲ್ಲಿ ಪಂಪಿನ ಉದ್ದೇಶಪೂರ್ವಕ ಯಾನು ಈ ಕಾರ್ಯಕ್ರಮಕ್ಕೆ ಬತ್ತ ಹೆಂಗೆ ಜಿಂಜ ಸಂತೋಷ ಅಂಡೆ ಈ ಒಟ್ಟು ವ್ಯವಸ್ಥೆ ఒక 2-3 ಜನ ನಿಗಲ್ ಕೊರ್ತಿನ ಒಂಜಿ ಅಗಲೇ ಗೌರವ ಈ ಕ್ಷೇತ್ರಡು ಅಗಲಿಗೆ ಜವಾಬ್ದಾರಿಯೆಲ್ಲ ಹೆಚ್ಚಾಂಡೆ ದೇಗನಾಗ ಏನನ್ನು ಸಮಾಜ ಗುರುತಿಸ ಒಂದುಂಡು ಈ ಕ್ಷೇತ್ರಗೂ ದನಲ ಯಾನು ಹೆಚ್ಚಿ ಕೊಡುಗೆ ಕೊರ್ಪಿನ ಎಂಕೆಲ್ಲ ಜವಾಬ್ದಾರಿ ಪಂಪಿನ ಒಂಜಿ ನೆನಪುನು ಅಗಲಿನ ಪುಟ್ಟಾಯರನ್ನು ಪಣಂದು ಆ ದೇವರೇ ಆ ದೇವಿ ಅಂಚನೆ ಸೋಮನಾಥೆ ಮುಲ್ಪ ವಿಷ್ಣುಮೂರ್ತಿ ದೇವರೇ ಮಾತ ದೈವ ದೇವರೇ ನಮ್ಮನ್ನು ಎಡ್ಡ ರೀತಿ ಇಪ್ಪಡೆ ನಮಟ ಒಂಜಿ ಭ್ರಾತೃತ್ವ ನಮಡ ಒಂಜಿ ಸಹೋದರತ್ವ ಗಟ್ಟಿ ಅವಡೆ ಎನ ಇಲ್ಲಡಿ ಆನೆ ಉಣ್ಪಿನಿ ಇರ್ನ ಇಲ್ಲಡಿ ನಿಗಲು ಉಣ್ಪಿನಿ ಆಂಡಲ ಪಿದೈ ಬನ್ನಗ ಎಡ್ಡೆ ಪಾತೆರ ಮೋನೆಡು ತೆಲಿಕೆ ಅಥವಾ 6 ಬಂಡೇರು ಇನಿ ನವನಿ ಸೆಟ್ ಪಣ್ಣ ಎಂಕೆ ಕೆಲವು ಮಸಾಲೆ ಮತ್ತು ತಿಕ್ಕೊಂಡು ಅಥವಾ ಆ ಎಂಚಿನ ಬಣ್ಣ ಆ ಏತು ಈ ವಿರೋಧಿನ ಕಡಿಮೆ ಅಲ್ಪನ ಆತ ನಿನ್ನ ನೆಮ್ಮದಿ ಹೆಚ್ಚಾಪುಣು ಮಣ್ಪಿನ ನೂತೆ ಕವ್ಯಾಭಿಪ್ರಾಯ ಎಂಕಲ ಉಂಡು ఆయన ದವರ ಮಾತ ಜನ ನಮ್ಮ ಬಂಧುಲು ಈ ಊರಡು ಉಲ್ಲರೆ ಎಂಕಲೆನ್ನ ನಿಗಲ್ನೇ ಒಂಜಿ ಬಂಧು ಪಣಪಿನ ಉದ್ದೇಶಡು ಸ್ವೀಕಾರ ಮಲ್ತೊಂದು ಉಲ್ಲರೆ ಈ ಊರುಡು ಯಾನೋ ಒರಿ ಪ್ರತಿನಿಧಿ ಆದ ಒರಿ ಸೇವೆಕೆ ಆದ ನನಲ ದೇವರ ಎಂಗೆ ಏತು ಐಸ ಕೊರ್ಪೇರಿದ ಎಂಗೆ 75 ವರ್ಷ ನನ್ನ ತಿಕ್ಕಿನ ಪುರ ಎಂಕೆಲ್ಲ ಬೋನಸ್ ಆನೆ ಹಿಡ್ದವರ ಆ ರೀತಿ ಎಂಕೆಲೆಗೆ ಒಂಜಿ ಅವಕಾಶ ಕೊರದು ಈ ಊರದ ಒಟ್ಟಿಗೂ ಎಂಕಲ್ನೆಲ್ಲ ಬೆಳವಣಿಗೆ ಆವಡೆ ನಮ್ಮ ಕುರ್ತಿನ ದಾಲಾಂಡಲ ಒಂಜಿ ಅವಕಾಶನ ನಮ್ಮ ಊರದ ಜನಕ್ಕುಲ್ಲ ಅವನು ಸದುಪಯೋಗ ಮಲ್ತೊಂಡೆಯನ್ನು ಪಣಂದು ಏನ ಪಾತ್ರನ ಉಂಟಾವೆ. ಜೈ ಹಿಂದ್. ಇತ್ತೆ ಸಭೆಲೇಸದ ಮುಗಿತಳದ ಹಂತಗೂ ಬರಂದುಲ್ಲ
ಸಭೆಲೆಸ್ದ ಸಂಪ್ರದಾಯದ ಸೊಲ್ಮೆ ಸಂದಾಯರೆ ಬಂದೊಂದುಲ್ಲೇರು ನಮ್ಮ ಸುವರ್ಣ ಮಹೋತ್ಸವ ಸಮಿತಿದ ಪ್ರಮುಖರು ಶ್ರೀಯುತ ಮೋಹನ್ ದಾಸ್ ಶಾರದಾ ವಿದ್ಯಾಲಯದ ಪ್ರಾಂಶುಪಾಲರಾದ್ಲ ಸೇವೆ ಸಂದ ಒಂದುಲ್ಲೇರು ಇತ್ತೆ ಶ್ರೀಯುತ ಮೋಹನ್ ದಾಸ್ ಉಪ್ಪುನ ಗೌರವಾನ್ವಿತರೆ ಸೇರ್ನ ಸಜ್ಜನ ಬಂಧುಲೆ 21 ತಾರೀಖದನಿ ಪ್ರಾರಂಭ ಆಯ್ನ ಈ ಸುವರ್ಣ ಮಹೋತ್ಸವ ಸಮಾರಂಭದ ಕಾರ್ಯಕ್ರಮ ಇನಿ ಸಮಾರೋಪ ಸಮಾರಂಭ. ಈ ಸಮಾರೋಪ ಸಮಾರಂಭದ ಗುರುಕಾರ್ಮೆನ್ ವಹಿಸಿನಾರು, ಸಮಾಜ ಸೇವಕರು, ಧಾರ್ಮಿಕ ಮುಖಂಡರು, ಶಿಕ್ಷಣ ತಜ್ಞರು ಅಂಚನೆ ಬೇತೆ ಬೇತೆ ವಿದ್ಯಾಸಂಸ್ಥೆನ ಸ್ಥಾಪನೆ ಮಲ್ತದು. ಸಂಸ್ಕಾರಯುಕ್ತ ಶಿಕ್ಷಣವನ್ನು ಜೋಕ್ಲಿಗೆ ಕೊರಡು ಇಲ್ಲ ಜೋಕಲಿರ್ದ ಯಾಕ್ಲಿಗೆ ಸರಿಯಾದ ಶಿಕ್ಷಣ ಕೊರಡು ಪನ್ಪಣ ಉದ್ದೇಶಡು ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಪಟ್ಟಣ ನಗರ ಕ್ಷೇತ್ರಡ್ಲ ಹಳ್ಳಿ ಕ್ಷೇತ್ರಡ್ಲ ಶಿಕ್ಷಣ ಸಂಸ್ಥೆಯನ್ನು ಸ್ಥಾಪನೆ ಮಲ್ತದು. ಶಾರದಾ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಾಗಿ ನಂಚಿನ ಶ್ರೀಯುತ ಪ್ರೊಫೆಸರ್ MB ಪುರಾಣಿಕ್ ಆರು ಪಂಡಿರರಿಗಿನಿ ಬ್ಯಾಂಗ್ಳೂರು ವಿಶ್ವ ಹಿಂದೂ ಪರಿಷತ್ತಿದ ಕಾರ್ಯಕ್ರಮ ಇತ್ತು ಆಂಡಲ ಎನ್ನ ವಿದ್ಯಾಸಂಸ್ಥೆ ಪುನಂಚಿನ ಊರುದ ಕಾರ್ಯಕ್ರಮಕ್ಕೆ ಏನು ಬರೋಡು ಆ ಕಾರ್ಯಕ್ರಮದ ಪ್ರತಿನಿಧಿಯಾದ ಏನು ಭಾಗವಹಿಸಿಟ್ಟು ಪನ್ಪಡಂಚಿನ ಒಂಜಿ ಧ್ಯೇಯನು ದಿಯೊಂದು ಈ ಕಾರ್ಯಕ್ರಮಡು ಅರು ಬೈದೇರು ಅರೆಗೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಸುವರ್ಣ ಮಹೋತ್ಸವ ಸಮಿತಿ ಅಂಚನೆ ಮೂಲು ಸೇರ್ನ ಸಮಸ್ತರ ಪರವಾದ ಭಕ್ತಿಪೂರ್ವಕವೈನ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದಲ್ಲೆ. ಅಂಚನೆ ನಮ್ಮ ಒಟ್ಟಿಗೆ ಉಪನಾರು ಶ್ರೀಯುತ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಲ್ಲಿ, ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘದ ಹಿರಿಯ ಸದಸ್ಯರು, ಬೇತೆ ಬೇತೆ ಕ್ಷೇತ್ರಡು ತನ್ನ ಪ್ರತಿಭೆಯನ್ನು ಪ್ರದರ್ಶನ ಮಲ್ತದು. ಪ್ರತಿಭೆ ಉಪ್ಪುನ ಜೋಕ್ಲಿಗೆ ತರಬೇತಿನ ಕೊರ್ದು ಬೇರೆ ಬೇರೆ ದೇಶ ವಿದೇಶಗಳು ಕಾರ್ಯಕ್ರಮವನ್ನು ಸಂಘಟನೆ ಮಲ್ತನಂಚಿನ ಒಂಜಿ ಸಂಘಟಕರು ಶ್ರೀ ಭಾಸ್ಕರ್ ರೈ ಕುಕ್ಕುವಲ್ಲಿ ಇನಿಯರು ಸನ್ಮಾನನು ಸ್ವೀಕಾರ ಮಲ್ತದೆ ಎಡ್ಡೆಪದ ಮುದಿಪನ್ನು ಕೊರ್ತೇರು. ಅರೆಗ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಅಂಚನೆ ಸುವರ್ಣ ಮಹೋತ್ಸವ ಸಮಿತಿ ಅಂಚೆ ಸೇರ್ನಂಚಿನ ಸಮಸ್ತರ ಪರವಾದ ಸೋಲ್ಮೇಲೆನ ಸಂಧಾವನಲ್ಲೇ ಶ್ರೀಯುತ ನವನೀತ್ ಶೆಟ್ಟಿ ಕದ್ರಿ ಮೇರ್ಲ ಈ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಸಂಘದ ಹಿರಿಯ ಸದಸ್ಯರು ಆರ್ನ ಅನುಭವ ಈ ಕಿನ್ಯ ಕ್ಷೇತ್ರದ ಅರೆಗುಪ್ಪನ ಅವಿನಾಭಾವ ಸಂಬಂಧ ಇಂಚಿನ ಪನ್ಪಣೆಯನ್ನು ಎಡ್ಡೆ ನುಟಿಟ್ಟು ಪಂಡೇರು ಆರ್ಲ ಬಹುಮುಖ ಪ್ರತಿಭೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಲ್ಪದ ಕಾರ್ಯಕ್ರಮ ಮುಗೀತದು ಕ್ವಾಡೆ ಬರೋಡಿತನು ಆಂಡಲ ಆರ್ನ ಅಲ್ಪದ ಕಾರ್ಯನಿಮಿತ್ತವಾದ ಇನಿ ಬತ್ತದ ಸನ್ಮಾನವನ್ನು ಸ್ವೀಕಾರ ಮಲ್ತದೇರು ಅರೆಗ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಅಂಚನೆ ಸುವರ್ಣ ಮಹೋತ್ಸವ ಸಮಿತಿ ಮುಲ್ಪ ಸೇರ್ನ ಸಮಸ್ತರ ಪರವಾದ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದಲ್ಲ. ಅಂಚನೆ ಕಿನ್ಯ ಗ್ರಾಮ ಪಂಚಾಯತಿದ ಉಪಾಧ್ಯಕ್ಷರಾಗಿ ನಂಚಿನ ಸಿರಾಜುದ್ದೀನ್ ಕಿನ್ಯ ಈ ಸಂಘಕ್ಕೂ ಸರಕಾರದ ವರ್ಪಣಂಚಿನ ಅನುದಾನ ಇಂಚಿನ ಉಂಡ ಐನು ಕೊರ್ಪುನೆಟ್ಟು ಬಹುಮುಖ್ಯವಾದ ಪಾತ್ರ ವಹಿಸಿನವರು ಸಿರಾಜುದ್ದೀನ್ ಕಿನ್ಯ ಅರೆಗ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಸುವರ್ಣ ಮಹೋತ್ಸವ ಸಮಿತಿ ಸೇರ್ನ ಮಹರ್ನಿಯರ ಪರವಾದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದಲ್ಲೆ. ಸುವರ್ಣ ಮಹೋತ್ಸವ ಸಮಿತಿ 5 ವರ್ಷದ ಈ ಕಾರ್ಯಕ್ರಮ ಕರಿನ ಫೆಬ್ರವರಿ 1ನೇ ತಾರೀಕು 2019 ಪ್ರಾರಂಭ ಆತನು 5 ಬಕ್ಕ ವಿವಿಧ ಕ್ಷೇತ್ರಗಳು ಸೇವೆಯನ್ನು ಮಲ್ತದು ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತದು. ಇನಿ ಈ ಸಮಾರಂಭಡು ನಮ್ಮಲ್ಲ ನೇತ ಯಶಸ್ವಿಗೆ ಕಾರಣಕರ್ತರು ಈ ಸುವರ್ಣ ಮಹೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರಾಗಿ ನಂತರ ಶ್ರೀಯುತ KT ಸುವರ್ಣರು ಆರ್ನ ಮುತುವರ್ಜಿಡು ಪ್ರತಿ ತಿಂಗಳು ಆಪಣಂಚಿನ ಕಾರ್ಯಕ್ರಮ ಒಂದು ಸಭೆಗೆ ಬತ್ತದು. ಸದಸ್ಯರಿಗೆ ಅಂಚನೆ ಪ್ರತಿ ಒಂಜಿ ಜನಕ್ಲ ಮಾರ್ಗದರ್ಶನ ಮಲ್ತದು. ಐನು ಎಂಚ ಮಲ್ಪೊಡು ಈ ಸುವರ್ಣ ಮಹೋತ್ಸವ ಸಮಾರಂಭವನ್ನು ಎಂಚ ಮಲ್ಪೊಲಿ ಐನು ಯಶಸ್ವಿಯಾದ ಎಂಚ ಮಲ್ಪೊಲಿ ಮಲ್ಪಣಂಚಿನ ಸಲಹೆ ಸೂಚನೆ ಕೊರ್ನಾರು ಶ್ರೀಯುತ KT ಸುವರ್ಣರು ಆರ್ಲ ಇನಿ ಉಪಸ್ಥಿತಿ ಉಳ್ಳೇರು ಅರೆಗ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಸಂಘ ಅಂಚನೆ ಸುವರ್ಣ ಮಹೋತ್ಸವ ಸಮಿತಿ ಸೇರ್ನ ಸಮಸ್ತರ ಪರವಾದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತದಲ್ಲೇ. ಸುವರ್ಣ ಮಹೋತ್ಸವ ಸಮಿತಿದ ನೇತೃತ್ವದ ವಹಿಸಿನವರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು 2014 ಪಂಡ ಶ್ರೀನಿವಾಸ ಕಲ್ಯಾಣೋತ್ಸವದ ಅಧ್ಯಕ್ಷತೆಯನ್ನು ಆರ್ವಹಿಸಿದ್ದೇರು. ಈ ಸುವರ್ಣ ಮಹೋತ್ಸವ ಸಮಿತಿದ ಸುವರ್ಣ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷನೂ ಕೂಡ ಆರ್ವಹಿಸಿದರು.
ಪ್ರತಿ ಒಂಜಿ ತನ್ನ ಬಿಡುವಿಂಜನ ಕಾರ್ಯಕ್ರಮದ ಮಧ್ಯೆ ಬತ್ತದು ಪ್ರತಿ ಒಂಜಿ ಕಾರ್ಯಕ್ರಮ ಇಂಚ ಮಲ್ಪಡು ಮನತ್ತಿನ ಸೂಚನೆ ಎಂಕ್ಲೆ ಕೊರೊಂದಿತ್ತಿನಾರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಅರೆಗ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಅಂಚೆನೆ ಸುವರ್ಣ ಮಹೋತ್ಸವ ಸಮಿತಿ ಸೇರಿನ ಸಮಸ್ತೆಯ ಪರವಾದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದಲ್ಲ. ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ 5 ವರ್ಷ ನಡತ ಬತ್ತುಂಡು. ನೇತ ಗೌರವ ಅಧ್ಯಕ್ಷರಾದ ಉಪ್ಪುನಾರು ಶ್ರೀ ಟಿ ರಾಮಯ್ಯ ಕಿಲ್ಲೆ ಪಂಜಾಲದಾರು ಪ್ರತಿ ತನ್ನ ವಯೋವೃದ್ಧ ಸಹಜವೈನ ಸಮಸ್ಯೆ ಇತ್ತನಲ್ಲ ಐನು ಬದಿಗದಿದ್ದು ನಮ್ಮ ಈ ಪ್ರತಿ ಒಂಜಿ ಕಾರ್ಯಕ್ರಮ ಜವನರಿಗೆ ಹುರಿದುಂಬಿಸಿನವರು ಶ್ರೀಯುತ ರಾಮಯ್ಯ ಕೆಲ್ಲೆ ಆರ್ಲ ನಮ್ಮೊಟ್ಟಿಗೆಲ್ಲೇರು ಅರೆಗಲ ಮುಲ್ ಸೇರಿನ ಸಮಸ್ತರ ಪರವಾದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದಲ್ಲ. ಓವೇ ಒಂಜಿ ಸಂಘ ಸಂಸ್ಥೆ ನಿರಂತರವಾದ ಸಮಾಜಮುಖಿ ಕಾರ್ಯವನ್ನು ಮಲ್ಪಡ್ನಾಂಡ ಐನ ನೇತೃತ್ವವನ್ನು ವಹಿಸಿನಕ್ಲು ಒಂಜಿ ಅಕಲ್ನ ವ್ಯಕ್ತಿತ್ವ ಮುಖ್ಯವಾಪಂಡು. ಅಂಚಿನ ಒಂಜಿ ವ್ಯಕ್ತಿತ್ವದ ವ್ಯಕ್ತಿ ಶ್ರೀಯುತ ಬಾಬು ಶಾಸ್ತಕಿನ್ಯ. ಪ್ರತಿ ಒಂಜಿ ಜನಕ್ಲೆಲ್ನ ಒಟ್ಟು ಮಲ್ತಂದು ಈ ಸಂಘದ್ದು ಸಮಾಜಕ್ಕೂ ಉಪಕಾರ ಆವಡು ಸ್ವಾರ್ಥ ಇಜ್ಜಂದೆ ನಿಸ್ವಾರ್ಥ ಸೇವೆಯನ್ನು ಮಲ್ಪಡು. ಈ ಸಂಘ ಇಡೀ ಈ ಕಿನ್ಯ ಗ್ರಾಮದ ತಂದೆ ದಕ್ಷಿಣ ಕನ್ನಡ ಅಂಚನೆ ಇಡೀ ಕರ್ನಾಟಕದ ಒಂಜಿ ಮಾದರಿ ಸಂಘ ಅವಡು ಪನ್ಪಣಂಜಿನ ಒಂಜಿ ಕನಸನ್ನು ಕಂಡು ಪತ್ತೊಂದು ಐತಟ್ಟಿಗೆ ಜೋಕ್ಲೆರ್ದು ಹಿರಿಯಕ್ಲೆ ಪ್ರತಿ ಒಂಜರಿನ ಒಂಜೇ ಮುಸ್ಟಿಡ್ ಮಲ್ತೊಂದು ಒಗ್ಗಟ್ಟು ಮಲ್ತೊಂದು ಸಂಘಟನೆ ಮಲ್ತೊಂದು ಈ ಸಂಘನ ಮುನ್ನಡೆಸುವುದಲ್ಲೇರು ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಸಂಘದ ಅಧ್ಯಕ್ಷರಾದ ನಂತರ ಶ್ರೀಯುತ ಬಾಬು ಶಾಸ್ತಕಿನ್ಯ ಆರ್ಲ ನಮ್ಮ ಜೊತೆಯಲ್ಲೇರು ಅರೆಗಲ ಮೂಲು ಸೇರಿನ ಸಮಸ್ತರ ಪರವಾದ ಹೃತ್ಪೂರ್ವಕ ಧನ್ಯವಾದವನ್ನು ಅರ್ಪಣೆ ಮಲ್ತೊಂದಲ್ಲ. ಈ ಕಾರ್ಯಕ್ರಮ 21ನೇ ತಾರೀಕು ಹಿಡಿದು ಇನಿಮುಟ್ಟ ನಡಪರೆ ಕಾರ್ಯಕ್ರಮ ಯಶಸ್ವಿ ಆಯರೆ ಶಾಮಿಯಾನದ ವ್ಯವಸ್ಥೆಯನ್ನು ಮಲ್ತುಕೊರ್ನಾರು ಶ್ರೀ ಸುಕೇಶ್ ಜಾಕ್ತಿರಿಯೋಡು ಈ ಕಾರ್ಯಕ್ರಮನ ಒಂಜಿ ಯಶಸ್ವಿ ಮಲ್ತುಕೊಳ್ತಾರೆ. ಇರೆಗೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದ ಪರವಾದ ಇಂಕ್ಲು ಸುಲ್ಮೆಲಿನ ಸಂದ ಒಂದಲ್ಲ ಏರ್ನಾಂಡಲ ಪುದರ್ ಬಾಕಿ ಆದಿತ್ತಂದಂಡ ಕ್ಷಮೆ ಕೊರೋಡು ದಯಪಂಡ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡ್ದಂಡ ಪ್ರತಿ ಒಂಜಿ ಕಡೆ ಹಿಡ್ದಲ್ಲ